ಕುಹು ಕುಹೂ ಕೋಗಿಲೆ ಕೂಗಿದೆ ಯಾಕಂತೀಯ? ನಿನ್ನ ಕೇಳಿದೆ ಏನಂತೀಯ? ಪ್ರೀತಿ ಬಂತು ಅದಕ್ಕೀಗ, ಅದರಿಂದ ಹೊಸರಾಗ. ಕೇಳಿದೆ ಏನಂತೀಯ? ಸುಖವಾಗಿದೆ ಹೂ ಅಂತೀಯ? ಗಂಗೆಯೇ ಕೇಳು, ಗಾಳಿಯೇ ಕೇಳು, ಇವಳಿಗೆ ನನ್ನ ಮನಸ್ಸಿಡುವೆ. ಹೃದಯವ ತೆರೆದು ಮನಸ್ಸನ್ನು ಪಡೆದು ಜನುಮದ ಪ್ರೀತಿಯ ನಾನೆರೆವೆ. ಪ್ರೀತಿಯ ಊರ ನಾಯಕಿಯೇ, ಮುತ್ತಿನ ತೇರ ದೇವತೆಯೇ, ನನ್ನ ಉಸಿರಿನಲ್ಲಿ ನಿನ್ನ ಬಿಗಿದಿಡುವೆ. ಉಸಿರು ಇರುವರೆಗೂ ನಿನ್ನ ಪೂಜಿಸುವೆ. ಈ ಆಸೆಗೆ ಏನಂತೀಯ? ನನ್ನ ಭಾಷೆಗೆ ಹೂ ಅಂತೀಯ? ಸಾವಿರ ಜನುಮ ಇದ್ದರು ನನಗೆ ನಿನ್ನವಳಾಗಿ ಉಳಿದಿರುವೆ. ಪ್ರೇಮದ ಕನಸ ಕಾಣುವ ಕಣ್ಣಿ ರೆಪ್ಪೆಗಳಾಗಿ ನಾನಿರುವೆ. ನಿನ್ನಂತರಂಗ ನಾನಲ್ಲವೇ? ನಿನ್ನಂತರಂಗ ನಾನಲ್ಲವೇ? ನಿನ್ನಾಸೆಯೆಲ್ಲ ನನಗಲ್ಲವೇ? ಆ ಸಾಗರದಿ ನಾ ಸಿಲುಕಿದರು ನಿನ್ನ ಕೂಡುವೆ. ಏನಂತೀಯ? ಜೊತೆ ಬಾಳುವೆ, ಹೂ ಅಂತೀಯ? ಕುಹು ಕುಹು ಕೋಗಿಲೆ ಕೂಗಿದೆ ಯಾಕಂತೀಯ? ನಿನ್ನ ಕೇಳಿದೆ ಏನಂತೀಯ? ಎಲ್ಲರಿಗೂ ಶುಭೋದಯ, ಗುಡ್ ಮಾರ್ನಿಂಗ್ ಎಲ್ಲರಿಗೂ. ಹಯ, ಈ ಸಾಂಗ್ ನಿಮಗೋಸ್ಕರ. ನೀವು ನಿನ್ನೆ ಕೇಳಿದಿರಲ್ಲ ಹಯ ಅವರೇ, ಕೂಕು ಸಾಂಗ್ ಹಾಡಿ ಅಂತ. ಅದಕ್ಕೋಸ್ಕರ ಈ ಹಾಡು ನಿಮಗೋಸ್ಕರ. ಹಾಯ್ ಶಾಂತ sis, welcome. Hi sis, good morning ಅಂತ ಹೇಳ್ತಾ ಇದ್ದಾರೆ ಶಾಂತ ಸಿಸ್. ಚಾ ಆಂಡಿ ಸಿಸ್ ಅಂತ ಕೇಳ್ತಾ ಇದ್ದಾರೆ. ಚಾ ಆಂಡಿ ಎಂಕಿನಿ. ಪೋವ ಪೋವ, ದಾದೆ ತಿಂಡಿ ಸಿಸ್? ಪೋವ ಪೋವ. ತುಳುನಾಡು ಆಚಾರ್ಯ ಬಾಲೆಯವರು ಬಂದರು. ಹಾಯ್ ಸಂಗು ಗೆಳತಿ ಅಂತ ಹೇಳ್ತಾ ಇದ್ದಾರೆ. ಹಾಯ್ ಆಚಾರ್ಯ ಅವರೇ. ಆಚಾರ್ಯರು ಭಾರಿ ಅಪರೂಪ ಆಗಿದ್ದೀನಿ ಮಾರ್ರೆ. ಶಾಂತ ಸಿಸ್ ಸೂಪರ್ ಸಿಸ್ ಅಂತ ಹೇಳ್ತಾ ಇದ್ದಾರೆ. Thank you Shanta sis, thank you. Shanta sis super ಅಂತ ಹೇಳ್ತಾ ಇದ್ದಾರೆ. ಲೈಕ್ ಡನ್ ಅಂತ ಹೇಳ್ತಾ ಇದ್ದಾರೆ. Thank you so much. Mute support, okay ದೊಡ್ಡಪ್ಪ ಅವರೇ. Thank you, thank you. Tulunadu first like, thank you, thank you. Shanta hi ಅಂತ ಹೇಳ್ತಾ ಇದ್ದಾರೆ ದೊಡ್ಡಪ್ಪ ಅವರು. ಕೆಬಿತ ಸೂಪರ್, thank you Shanta sis, thank you. Hi ನಾಯಕಿ ಅಂತೆ ಜಗ್ಗಣ್ಣೆ ಬರ್ತೀರಾ. ಹಾಯ್ ಜಗ್ಗಣ್ಣ, welcome Jagganna. ಚಾಪರಿಯರ ತಿಂಡಿ ತಿಂಡರ? ದಾದ ತಿಂಡಿ? ಹಾಯ್ ನಾಯಕಿ ಅಂತ ನಮಸ್ತೆ ಮಾಡ್ತಾ ಇದ್ದಾರೆ. Thank you, thank you. Hi ದೊಡ್ಡಪ್ಪ, ಗುಡ್ ಮಾರ್ನಿಂಗ್ ಅಂತ ಹೇಳ್ತಾ ಇದ್ದಾರೆ ನಮ್ಮ ಶಾಂತ ಸಿಸ್. ಹ್ಞೂ ಅಂತೀಯಾ? ಅವು ಪದ್ಯ ಮಸ್ತ್ ಉದ್ದ ಅಂಡ್ ಶಾಂತ ಗೆಳತಿ. ಅವು ಓಯೇ ಪದ್ಯನಾ? ಪದ್ಯನಾ? ಅವು ಮಲ್ಲ ಪದ್ಯತೆ ಮಾರ್ರೆ. ದೊಡ್ಡಪ್ಪ ಅವರು ಸಪೋರ್ಟಲ್ಲಿದ್ದಾರೆ. ಉಪ್ಪಡಿ ಇರೇಗದ ಅದೇ ಪ್ರಾಬ್ಲಮ್. ಓಯೇ, ನಾನು ಅಲ್ಲ ಎಂತ ಜಗ್ಗಣ್ಣ? ಹಾ, ನನ್ನ ಪದ್ಯಕ್ಕೆ ನೀವಲ್ಲ, ನೀವಲ್ಲ ಅದು. ದೊಡ್ಡಪ್ಪ ಅವರು ಸಪೋರ್ಟಲ್ಲಿದ್ದಾರೆ. ಶಾಂತಿ ಸೂಪರ್ ಅಂತ ಹೇಳ್ದೆ. ಯಾ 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 ಅಂತ ಹೇಳ್ತಾ ಇದ್ದಾರೆ ಜಗ್ಗಣ್ಣ. ದೊಡ್ಡಪ್ಪ ಅವರು ಸಪೋರ್ಟು. Thank you ದೊಡ್ಡಪ್ಪ, thank you. ಅನ್ನು ಅಮೀನ್ ಅವರು ಬಂದರು. ಪರಿಯರ ಅಂತ ಕೇಳ್ತಾ ಇದ್ದಾರೆ. ಆ ಪರಿಯ ಪರಿಯ, ಚಾಪರ್ದು ಬತ್ತೆ. ಭಾರಿ ಅಪರೂಪದ ಅಣ್ಣು ಅಮೀನ್ ಬತ್ತೀರು. ಪರಿಯ ಪರಿಯ ಪರಿಯ. ಶಾಂತಿ ಸಪೋರ್ಟಲ್ಲಿದ್ದಾರೆ. ತುಳುನಾಡು ಆಚಾರ್ಯ ಏನು ಅಂದರೆ ನೀವು ಅಂತೀಯ ಅಲ್ಲ, ಅದು ಪದ್ಯ ಮಾರ್ರೆ. ಒಡೆ ಪೋವ, ಒಡೇಲ ಬಾರಜ್ಜಿ ಖಾಲಿ ಲೈವ್ಗೆ ಬರ್ತೀನಿ ನಾನು. ದೂರ ಪೋವ, ಒಂದು ದಾದ ಊರೆಲ್ಲ ಪೋವ ಪೋವಕ್ಕೇನ್ವಾ? ತಿಂಡಿಯಾ? ಅವು ತಿಂಡ್ರೆ ಮಾರ್ರೆ ಬಜಿಲು. ಅವು ದಪ್ಪ ಬಜಿಲಿ ಜೈಕ್ ಪೋವ ಪನ್ಪಿನ್ ತಿಂಡ್ರೆ. ಓ ದೇವ, ಎನ್ನ ಪೋವ ಅಂದು ಶಾಂತ ದಿಸ್ನ ಪೋವ. ಇನ್ನು ಯಾನ್ ಮಲ್ತೀನಿ? I mean good morning ಮನದಲ್ಲಿ ಶಾಂತ ಸಿಸ್. ಓಂ ನಮ ಶಿವಾಯ ಅಂತ ಹೇಳ್ತಾ ಇದ್ದಾರೆ ದೊಡ್ಡಪ್ಪ ಅವರು. ಶಾಂತ ಮ್ಯಾಮ್ ಗುಡ್ ಮಾರ್ನಿಂಗ್, ಪರಿಯರ ಅಂತ ಕೇಳ್ತಾ ಇದ್ದಾರೆ. ಸ್ಪೆಷಲ್ ಪೋದು ಮೊಬೈಲ್ ಯೂಸ್ ತಿಕ್ಕು ಬೊಕ್ಕ ಒಡೆಗು ಬರ್ಪುನು. ಡಿಸ್ಪ್ಲೇ ಪೋಯಿ ನಾವು ಡಿಸ್ಪ್ಲೇ ಪೋತುಂಡಿ. ಓ ಅಂಚ ಶಾಂತಿ ಸಪೋರ್ಟಲ್ಲಿದ್ದಾರೆ. Z1M5 G Ganesh ಅಂತ ಹೇಳ್ತಾರೆ. ಹಾಯ್ ಗಣೇಶ್ ಅವರೇ, welcome. ಲೈವ್ಗೆ ಒಂದು ಲೈಕ್ ಕೊಡಿ. ಹೊಸಬರಾಗಿ ನಮ್ಮ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆಗಿ, ಆಯಿತಾ? ಚೇತನ್ ಚೇತವ್ರು ಹಾಯ್ ಮುದ್ದು ಅಕ್ಕ ಅಂತ ಹೇಳ್ತಾರೆ. ಹಾಯ್ ಚೇತನ್ ಬ್ರೋ, welcome. Chetan ಅವರೇ, ಕಾಫಿ ಆಯ್ತಾ, ಟೀ ಆಯ್ತಾ, ತಿಂಡಿ ಆಯ್ತಾ, ಪರಿಯರ ಅಂತ ಕೇಳ್ತಾ ಇದ್ದಾರೆ. ಅಮ್ಮಿ ನೀರು ಪಜೆಟೆ ಉಲ್ಲರ ಅಂದ್ ಕೇನೊಂದು Shanta sis. Are you did hair cut ಅಂತ ಕೇಳ್ತಾ ಇದ್ದಾರೆ. ಎಂತ did hair cut ನನಗೆ ಗೊತ್ತಿಲ್ಲ ಮಾರೆ, ಇಂಗ್ಲೀಷ್ ಬರೋದಿಲ್ಲ, ಓನ್ಲಿ ಕನ್ನಡ, ಕನ್ನಡ ತುಳು. ಕಾಫಿ ಆಯ್ತಾ ಅಕ್ಕ? ಆಗಿದೆ ಆಗಿದೆ, ಕಾಫಿ ಆಯ್ತು. ಇವತ್ತು ಅವಲಕ್ಕಿ ಆಯ್ತಾ ತಿಂಡಿ? ಪೋವ ಪೋವ ಅಂತ ಹೇಳಿದ್ರೆ ದಪ್ಪ ಅವಲಕ್ಕಿ ಬರ್ತಲ್ಲ ಅದು. ಪೋವಡು ಆಯ್ಜು ಅಂದಿಯೇ, ಪೋವಡು ಆಯ್ಜಿದ್ದಿ. ದೊಡ್ಡಪ್ಪ ಶಾಂತಿ ಸಪೋರ್ಟು, ದೊಡ್ಡಪ್ಪ ಸಪೋರ್ಟು, thank you. ಯಾನ್ ಮೀದು ಬರ್ಪೆ ಪ್ರಸಾದನ್ನೇ ಬತ್ತೇಡ ಪಲ್ ಆವಾವ್ ನನ್ನ ಒರಿಯರಿ ಮೀದು ಬರ್ರೆ ಪೋಪೇರು ಆವಾವ್ ಪೋದು ಬಲೆ ಮೀದು ಬಲೆ. ಓಕೆ ಜಗಣ್ಣ, ಪ್ರಸಾದನ್ನ ಬತ್ತೇಡ ಪನ್ಪೆ ಇರ್ ಮೀಯರೆ ಪೋತಾರ. ಐದಕ್ಕ ನೆಕ್ಸ್ಟ್ ಪ್ರಸಾದನ್ನೇ ಬರ್ಪೇರು, ಮೀಯರೆ ಪೋಪೇರು. ಐದಕ್ಕ ನೆಕ್ಸ್ಟ್ ಕೇಶವ್ರು ಬರ್ಪೇರು, ಮೀಯರೆ ಪೋಪೇರು. ಮಾತ ಮೀಪಿನ ಲೈನ್ ಉಂತು ಇರುತ್ತೆ, ಕ್ಯೂಡ್ ಉಂತುವೇರು ಪೂರ ಮೀಯರೆ. ಆವಾವ್ ಶಾಂತಿ support on. Okay Jaganna, okay, thank you so much. Shanti support, ಲೈವ್ಗೆ ಜಾಯ್ನ್ ಆಗಿ ಸಪೋರ್ಟ್ ಮಾಡಿ. ಹೌದು, ಯಾರೆಲ್ಲ ಹೊಸಬರಾಗಿದ್ದರೆ ಎಲ್ಲರೂ ಸಬ್ಸ್ಕ್ರೈಬ್ ಆಗಿ ಆಯಿತಾ ಚಾನಲ್ಗೆ. ಹಾಗೆ ಲೈವ್ಗೆ ಒಂದು ಲೈಕ್ ಕೊಡಿ, ಸ್ಕ್ರೀನ್ಗೆ ಡಬಲ್ ಟ್ಯಾಪ್ ಮಾಡಿ ಆಯಿತಾ. ದೊಡ್ಡಪ್ಪ ಅವರು ಸಪೋರ್ಟು, ಚೇತನ್ ಅವರು ಏನಾಯಿತು ಚೇತನ್ ಅವರೇ? ಶಾಂತಿ ಸಪೋರ್ಟು. ಸದಾಶಿವ ಅವರು ಬಂದರು, ಗುಡ್ ಮಾರ್ನಿಂಗ್, ಓಂ ನಮ ಶಿವಾಯ ಅಂತ ಹೇಳ್ತಾ ಇದ್ದಾರೆ. ಸದಾಶಿವ ಅವರೇ welcome. ಲೈವ್ಗೆ ಒಂದು ಲೈಕ್ ಕೊಡಿ, ಹಾಗೆ ಹೊಸಬರಾಗಿದ್ದು ನಮ್ಮ ಚಾನಲನ್ನು ಸಬ್ಸ್ಕ್ರೈಬ್ ಮಾಡಿ ಆಯಿತಾ. ಪಜೆಟ್ ಇಜ್ಜಿ ನೇಲೊಂದು ನೆಲಟ್ ಬೂರ್ದಿನಿ ಶಾ ಈತ ಬಜೆಟ್ ನೆಲಟ್ ಆತನ ಶಿಫ್ಟ್ ಆತನ. ಓಕೆ ಓಕೆ, ದೊಡ್ಡಪ್ಪ ಅವರು ಸಪೋರ್ಟಲ್ಲಿದ್ದಾರೆ. ಆಯಿತು, ನಂದು ಕಪ್ ಕಾಫಿ. ನೀವು ಕಾಫಿ ಮಾತ್ರ ಕುಡಿಯುವುದಾ? ಕೆಲವರು ಬೆಳಿಗ್ಗೆ ಹಾಗೆ ಕಾಫಿ ಮಾತ್ರ ಕುಡಿತಾರೆ, ಮತ್ತೆ ಒಂದು 10 ಗಂಟೆ ಆಗುವಾಗ ಬ್ರೇಕ್ಫಾಸ್ಟ್ ಮಾಡ್ತಾರೆ. ಆವಾಗೆಲ್ಲ ನಾವು ಚಹಾ ತಿಂಡಿ ಒಟ್ಟಿಗೆ ತಿನ್ನೋದು ಕುಡಿಯುವುದು ಹಾಗೆ. ಶಾಂತಿ ಸಪೋರ್ಟ್. ಯಾನ್ ಮೀದು ಬರ್ರೆ ಗತ್ತು, ಯಾನ್ ಟಾಯ್ಲೆಟ್ ಡುಲ್ಲೆ, ಐಕ್ ಮ್ಯೂಟ್ the sound ಬರ್ರೆ. ಈ ಆಚಾರ್ಯರು ದಾದಿ ಆಚಾರ್ಯರು ಟಾಯ್ಲೆಟ್ಗಳ ಮೊಬೈಲ್ ಬತ್ತೊಂದು ಗುಪ್ಪಿನ ದೇವ. ದೊಡ್ಡಪ್ಪ ಅವರು ಸಪೋರ್ಟಲ್ಲಿದ್ದಾರೆ. ಕೋಡೆದ ಒಂತೆ ಜಾಸ್ತಿ ಉಂಡು, ಅವೇ ಜಾಸ್ತಿ ಆತನ ಕೋಡೆದ ಅವೇ ಇನಿ ಬಿರಿದಿಜಿ ತೋಜೋಡು ಪಿರಿದಿಜಿ ಮಿಸ್ ಆಯ್ತು ಟೆಕ್ಸ್ಟ್. ಓಕೆ ಓಕೆ, ಪರವಾಗಿಲ್ಲ ಚೇತನ್ ಅವರು, ಪರವಾಗಿಲ್ಲ. ಓಕೆ, ಶಾನ್ಸಿ ಸಪೋರ್ಟಲ್ಲಿದ್ದಾರೆ. ಶಾನ್ಸಿ ಸಪೋರ್ಟು ಎಲ್ಲಿ? ಮೆಸೇಜಲ್ಲಿ ಎಲ್ಲಿ ಹೋಯ್ತು? ಲೈವ್ಗೆ ಬಂದವರು ಲೈಕ್ ಕೊಡಿ. ಸಪೋರ್ಟಲ್ಲಿರುವ ಎಲ್ಲರಿಗೂ ಕೂಡ thank you so much. Like ಕೊಡಿ ಮತ್ತು ಚಾನಲನ್ನು ಸಬ್ಸ್ಕ್ರೈಬ್ ಮಾಡಿ ಆಯಿತಾ. ಸೂರ್ಯನ ಕಿರಣ ಚುಂಬಿಸಿ ತಾನೆ ತಾವರೆ ಅರಳಿತು, ನಿನ್ನ ಈ ಪ್ರೀತಿ ಸ್ಪರ್ಶಕ್ಕೆ ತಾನೆ ಹೃದಯವು ಅರಳಿತು. ಕಾಂಚನ ಗಂಗಾ ಏರಲಿ ಪ್ರೀತಿ, ಚಂದ್ರಮಂಡಲ ಸುತ್ತಲಿ ಪ್ರೀತಿ. ನಿನಗಾಗಿ ನಿನಗಾಗಿ ಪ್ರಾಣ ನೀಡುವೆ, ಕೊನೆವರೆಗೂ ಪ್ರೀತಿನ ಉಳಿಸಿಕೊಳ್ಳುವೆ. ಸೂರ್ಯನ ಕಿರಣ ತುಂಬಿಸಿ ತಾನೆ ತಾವರೆ ಅರಳಿತು, ನಿನ್ನ ಈ ಪ್ರೇಮ ಸ್ಪರ್ಶಕ್ಕೆ ತಾನೆ ಹೃದಯವು ಅರಳಿತು. ಯಾರಿಗೂ ಕಾಣದ ಪ್ರೀತಿ ಇದು, ಜೋಗದ ಜೋರಿನ ರೀತಿ ಇದು, ಎದೆಯೊಳಗೆ ಜುಲ್ ಜುಲು ಅಂತ ಪುಳಕ ತುಂಬಿದೆ. ನಿನ್ನೆಯವರೆಗೂ ನೀನ್ಯಾರೋ, ಮೊನ್ನೆಯವರೆಗೂ ನಾನ್ಯಾರೋ, ಕಣ್ಣಲ್ಲಿ ಕಟ್ಟಿ ಬಿಟ್ಟೆ ಪ್ರೀತಿ ಸೇತುವೆ. ಕಲ್ಲಂತ ಮನಸ್ಸು ಕರಗೋಯ್ತು ಇಂದು, ಕನಸಲ್ಲಿ ಕೂಡ ಹೊಸದು ಇದು. ಕನಸಲ್ಲೂ ನಾನಿನ್ನ ಮರೆಯಲಾರೆ, ನಮ್ಮಿಬ್ಬರೆದೆಯು ಬೀರಾಗದು. ಜನುಮಕ್ಕೂ ಜನುಮಕ್ಕೂ ನಮ್ಮ ಜೀವನ ಅರಳುವುದು ಬೆಳಗುವುದು ಎಂತ ಬಂಧನ. ಸೂರ್ಯನ ಕಿರಣ ಚುಂಬಿಸಿ ತಾನೆ ತಾವರೆ ಅರಳಿತು, ನಿನ್ನಯವು ಅರಳಿತು. ಇವತ್ತು ಚಳಿ ಕಡಿಮೆ ಉಂಟು ಮಾರ್ರೆ, ಬೆವರ್ತದೆ. ಶಾಂತಿ ಸಪೋರ್ಟಲ್ಲಿದ್ದಾರೆ. ವಿಲಾಸಿನಿ ಸಿಸ್ ಬಂದರು, ಹಾಯ್ ಅಂತ ಹೇಳಿದೆ. ಹಾಯ್ ವಿಲಾಸಿನಿ ಸಿಸ್, ಗುಡ್ ಮಾರ್ನಿಂಗ್. ವಿಲಾಸಿನಿ ಸಿಸ್ ಸಪೋರ್ಟಲ್ಲಿದ್ದಾರೆ, thank you. ವಾ, ಸೂಪರ್ ಸಾಂಗ್ ಅಂತ ಹೇಳ್ತಾ ಇದ್ದಾರೆ. Thank you, thank you ವಿಲಾಸಿನಿ ಸಿಸ್. ಶಾಂತಿ ಸಿಸ್ ಸಪೋರ್ಟಲ್ಲಿದ್ದಾರೆ, thank you Shanti sis. ಒಡೆ ಪೋಯಿರು ಮಾತ, ಎಲ್ಲಿಗೆ ಹೋದ್ರು ಮಾರ್ರೆ? ನಾನೇ ನೀನಂತೆ ನೀನಂತೆ ನೀನೇ ನಾನಂತೆ ನಾನಂತೆ, ಜೀವ ಒಂದೇ ಹೃದಯ ಎರಡು. ನಮ್ಮ ನಡುವೆ ಬರಲಿ ನೂರು ಮುನಿಸು ಜಗಳ, ಹಾಗೆ ಇರಲಿ ಪ್ರೀತಿ ಸೊಗಡು. ಜೊತೆಯಲ್ಲಿ ನೀನಿದ್ದರೆ ಎದೆಯಲ್ಲಿ ಸಡಗರ, ನಿನ್ನ ನಗು ಎಲ್ಲದಕ್ಕೂ ಪರಿಹಾರ. ನನ್ನಯ ಲಾಳೆ, ನಿನ್ನಯ ಪಾಲೆ, ನನ್ನಯ ಬದುಕೆ ನಿನ್ನದು ಗೆಳತಿ. ಕಾಯುವೆ ನಾನು ರೆಪ್ಪೆಯ ಹಾಗೆ ಜನ್ಮ ಪೂರ ನಿನ್ನನ್ನೇ, ಕೋರುವೆ ನಿನ್ನ ಗಾಳಿಯ ಹಾಗೆ ಉಸಿರು ಇರುವ ತನಕಾಲೇ. ನಾನೇ ನೀನಂತೆ, ನೀನಂತೆ ನೀನೇ, ನಾನಂತೆ ನಾನಂತೆ, ಜೀವ ಒಂದೇ, ಹೃದಯ ಎರಡು. ಯಾನು ಕೋಡೆ ತಿಂತಿನ ಖಾಲಿ ಮಲ್ತೊಂದುಲ್ಲೆ ಮುಲ್ಪ ಕುಲ್ದು. ಆ ಕುಲ್ಲೆ ಕುಲ್ಲೆ, ಖಾಲಿ ಮಲ್ಪೆ ಖಾಲಿ ಆವಡ್. ಎದೆಳೆ ಪುಳಕ ಅಲ್ಲ, ಹೊಟ್ಟೆಯೊಳಗೆ ಗುಳುಗುಳು. ಓ, ಗುಳುಗುಳು ಶುರುವಾಗಿದೆ. ನಿನ್ನೆ ತಿಂದದ್ದು ಜಾಸ್ತಿ ಆಗಿದೆಯಾ ತುಳುನಾಡು ಅವರೇ? ವಿಲಾಸಿನಿ ಸಿಸ್ ಸಪೋರ್ಟಲ್ಲಿದ್ದಾರೆ ಮತ್ತೆ ಶಾಂತ್ ಸಿಸ್ ಸಪೋರ್ಟಲ್ಲಿದ್ದಾರೆ. Thank you, thank you. Hi sis, good morning ಪನದಲೇಟ್ Preeth sis. Hi Preeth sis, good morning. ಚಾಪರ್ಯರಾ ತಿಂಡ ತಿಂಡರಾ? ದಾದ ತಿಂಡಿ? ಪೊರ್ಲು ತೋಜುವರ್ ಸಿಸ್, thank you. ಎಣ್ಣೆ ಪೂರ ಪಾರ್ದೀನಿ ಅಂಚೆ ಚೂರು ಉಂದು ತೋಜುವೆನ್, ಮಸ್ಕ್ ತೋಜುವೆನ್. ಎಣ್ಣೆ ಕಾಣೆನೆ, ಎಣ್ಣೆ ಪೂರ ಪಾರ್ದೀತೆ. ಗುಡ್ ನೈಟ್. ಆ ಜೆಪ್ಪುನಿ ಅನ್ನೋಮಿ ನಾವ ಗುಡ್ ನೈಟ್, ಗುಡ್ ಗುಡ್ ನೈಟ್. ಎನ್ನಡೆ ಲೈವ್ ಬತ್ತಿನಕ ಮಾತೆಲ್ಲ ಕಾಣೆ ಕಾಣೆ ಬಂದ್ಬಿನ್ ಮಾರೆ. ಗುಡ್ ನೈಟ್, ಗುಡ್ ನೈಟ್ ಅಂದ್ ಯಾನ್ ಮಾತಿನ. Good morning, good morning ಪನೊಂದು ಬರ್ಪಿನಿ. ಮೊಗಲ್ ಪೂರ good night, good night, good night ಪನ್ಪಿನಿ. ಜೆಪ್ಪು ನಾಮಿನ್ಕೇನೊಂದು ಲೇರು. ಶಾಂತಿ ಸಿಸ್ ಈರ್ದಾನೆ ಮೂಲು. ಏಯ್, ಶಾಂತಿ ಸಿಸ್ ಬರ್ತ್ಡೇ ಗೌಜಿ ಕೋಡೆ. ನಿದ್ರೆ ಬರ್ಪುಣ ಆವಿ ಆವಿ. ಜೆಪ್ಪುಲೆ ಜೆಪ್ಪು ಜೆಪ್ಪುಲೆ ಅನ್ನ ಆಮೀನ್ ಜೆಪ್ಪುಲೆ ಅವೇ. ತಿಂಡಿ ಗಟ್ಟಿ. ಆ ಕೋಡೆ ಗಟ್ಟಿ ರಡ್ಡು ಸೇರು ಅರಿ ಪಾಡ್ದೇರು ಪಂತೇರು ಪ್ರೀತ್ ಸಿಸ್. ಅಂಚ ಇನಿ ಗಟ್ಟಿ, ಫುಲ್ ಗಟ್ಟಿ. ಅದೇ ಅವಳು ಬುಡಿಯ. ಪ್ರೀತಿ ಸಿಸ್ ಹ್ಯಾಪಿ ಪೊಂಗಲ್ ಅಂತ ಹೇಳ್ತಾ ಇದ್ದಾರೆ. ವಿಲಾಸಿನಿ ಸಿಸ್ ಅವರು ಹ್ಯಾಪಿ ಪೊಂಗಲ್ ಅಂತ ಹೇಳ್ತಾ ಇದ್ದಾರೆ. ಹ್ಯಾಪಿ ಪೊಂಗಲ್ ವಿಲಾಸಿನಿ ಸಿಸ್, ನಿಮಗೂ ಕೂಡ. ಶಾಂತ ಸಿಸ್, ಪ್ರೀತಿ ಸಿಸ್ ಅಂತ ಹೇಳ್ತಾ ಇದ್ದಾರೆ. ಹಾಯ್ ಪ್ರೀತಿ ಸಿಸ್ ಅಂತ ಹೇಳ್ತಾ ಇದ್ದಾರೆ ಶಾಂತ ಸಿಸ್. ವಿಲಾಸಿನಿ ಸಿಸ್ ಸಪೋರ್ಟಲ್ಲಿದ್ದಾರೆ. ಹ್ಯಾಪಿ ಸಂಕ್ರಾಂತಿ ಅಕ್ಕ. ಹ್ಯಾಪಿ ಸಂಕ್ರಾಂತಿ ಮೌನೇಶ್ ಅವರೇ. ನಿಮಗೆ ಎಲ್ಲ ತುಂಬ ಗೌಜಿ ಅಲ್ಲ ಸಂಕ್ರಾಂತಿ? ಅವು ಎನ್ ಎನ್ನ ಪಂಡಿನಿ? ಓ ಏ ಓ ಎಣ್ಣೆ ಪಂಡಿನಿ ತರಕಿಯೇ ತರಕಿ ತಾರದೆಣ್ಣೆ ಬಾರ್ದಿನಿ ಮಾರ. ಅಕ್ಕ ಅರೆಗುಳದ ಎಣ್ಣೆ ಮಣ್ಣ. ಎಣ್ಣೆ ನಮ್ದು, ಊಟ ನಿಮ್ದು. ಇಲ್ಲ, ಊಟ ನಿಮ್ದು, ಎಣ್ಣೆ ನಮ್ದು. ಹೋಗುಮ ಹೋಗುಮ ಲಾಂಗ್ ಡ್ರೈವ್. ಹೋಗುಮ ಹೋಗುಮ ಲಾಂಗ್ ಡ್ರೈವ್ ಹೋಗುಮ, ಮಾಡುಮ ಮಾಡುಮ ಎಣ್ಣೆ ಪಾರ್ಟಿ ಮಾಡುಮ, ಎಲ್ಲಿಗೋಗುಮ ಎಲ್ಲಿಗೋಗುಮ. ಕಾಣೆ ಕಾಣೆನೆ ಎಣ್ಣೆ ನಾವು ತರಕು ಪಾರ್ದಿನಿ ಅಚ್ಚು ಸಿಸ್ಸು. ದೇವ, ಒಂದು ಎಣ್ಣೆದ ಭಯಂಕರ. ಶಾಂತ ಸಿಸ್ ಯಾಲ್ಲ ಮನೊಂದುಲ್ಲೇರು. ಪ್ರೀತ್ ಸಿಸ್ ಗುಡ್ ಮಾರ್ನಿಂಗ್. ದುರ್ಗಕ್ಕ ಗುಡ್ ಮಾರ್ನಿಂಗ್. ಅಚ್ಚು ಸಿಸ್ ಚಾ ಪರ್ಯರ? ತಿಂಡಿ ತಿಂಡರ? ದಾದ ತಿಂಡಿ? ಪ್ರೀತ್ ಸಿಸ್ ಬಂದು ತೆಲ್ತೊಂದುಲ್ಲೇರು. ಹಾಯ್ ಅಚ್ಚು ಸಿಸ್, ಗುಡ್ ಮಾರ್ನಿಂಗ್ ಬಂದುಲ್ಲೇರು ಶಾಂತ ಸಿಸ್. ಅಚ್ಚು ಸಿಸ್ ಹಾಯ್. ತಿಂಡಿ ಗಟ್ಟಿ ಇರೆಗದಾದೆ. ಮೇರ್ನ ಗಟ್ಟಿ ಫೇಮಸ್ ಆತನ ಪ್ರೀತ್ ಸಿಸ್ನ. ಕೆಂಪುದ ಎಣ್ಣೆ ಪಂಡಿನ ಹತ್ತು ಮಾರ. ಎಂಕುಲು ಅವು ಪನ್ಪುಜ. ಎಂಕುಲು ಓನ್ಲಿ ಪ್ಯಾರಾಚೂಟ್ ತೆಂಗಿನ ಎಣ್ಣೆ. ಗಮ್ಮತ್ ಸಿಸ್. ಗೋಡೆ ರಡ್ಡು ಪೋರ್ತು ಔಟ್ ಸೈಡ್ ಬೋಡ ಸಂದೇಶ ಅಂತ ಸಿಸ್. ಮಲ್ಲೆ ಜಡ್ಡೆ ಅವಡಿರಿ ಅವೇ ಖುಷಿಟಿತ್ತರತೆ ಕೋಡೆ. ಇರ ಬರ್ತದೆ ಅವೇ ಬರ್ತದೆ ಮಾತ್ರ ಖುಷಿಟುಪ್ಪಡು ಅದು. ಬಕ್ಕದ ದಿನ ಪೂರ ಖುಷಿಟುಪ್ಪಡು ಖುಷಿಟಿತ್ತರತೆ. ಹ್ಯಾಪಿ ಹ್ಯಾಪಿ ಶಾಂತ ಸಿಸ್ ಕೋಡೆ. ವೆರಿ ಗುಡ್ ಮಾರ್ನಿಂಗ್ ಅಚ್ಚು ಸಿಸ್ ಪನೊಂದುಲ್ಲೇರು. ನೋ ಅಡಿಗೆ ಇಲ್ಲಾಡು. ಚೆಕ್ಕ ಪ್ರೀತಿ ಸಿಸ್ ಈರುದಾನೆ ಕಪ್ಪ ರೊಟ್ಟಿ ಬುಡಿಯರ? ಅವು ಕೋಡೆಂಜಿ ಗಟ್ಟಿ ಚೇಂಜ್ ಒಂತೆ ಚೇಂಜ್. ಕಪ್ಪ ರೊಟ್ಟಿ ಬರಿಕ್ ದೀತೇರು, ಬಂದಪುರ ಗಡೆ ದೀತೇರು. ಬೋಡ ಮಲ್ಪುಡು ಅಂಚ ಫುಲ್ಲುದು ಕಾರ್ ಪಿಜಿನ್ ಬರ್ತದೆ. ನಾನ ಲಕ್ಕದು ಬ್ರಷ್ ಮಲ್ಪ. ಆವು ಅವು ಯಾ ಲಕ್ಲೆ ಯಾವು ಕೋಡೆದ ಖಾಲಿ ಮಲ್ತಿನಿ. ಅವು ಲಕ್ಲೆ ಲಕ್ಲೆ. ಆಮೀನ್ ಬಂಜಿಗೆ ಪಾಡ್ದೀನಿ ಸಿಸ್ ಅಂದಂದು ಆರು ಬಂಜಿಗೆ ಪಾಡ್ನು. ಅವು ಅವು ಎಣ್ಣೆ, ಅವು ಕೆಂಪು ಎಣ್ಣೆ ಪಾಡ್ನಕುಲು. ನಮ್ಮ ಅವತ್ತಪ್ಪ ನಮ್ಮ ಪ್ಯಾರಾಚೂಟ್ ಪ್ಯೂರ್ ತಾರದ ಎಣ್ಣೆ. ಎಣ್ಣೆ ನಮ್ಮದು ಊಟ ಕೋರಿ ಏನ ಲೆಕ್ಕಡು. ಅವು ನಿಕ್ಕುಲೆ ನಿಕ್ಕುಲೆ, ಅವು ನಿಕ್ಕುಲೆ. ಊರು ಬತ್ತ ನಮ್ಮ ಎಂತ ಮಲ್ಪೋ ಬನ್ಕ ಇಜಿನ ನಿಕ್ಕಲ್ ಲೆಕ್ಕೊಡೆ ಪೂರ ಪೊರ್ಲ ತಿನ್ನಿ ದುರ್ಗಕ್ಕ. ಓಲ್ ಪೊರ್ಲ ಅದೇ ಅರ್ಪಣೆ ಎಣ್ಣೆ ಬಾರ್ದು ಪೂರ ಎಣ್ಣೆ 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 ಆಯ್ತು ಹೇಳಿದೆ. ಚೂರು ಮೇಕಪ್ ಮಾಡ್ತಾರೆ ಬೇಕಾದ್ರು ತುಳಿ ಬೇಕಾದ್ರೆ ಒತ್ತಿದ್ದು ಒತ್ತಿದ್ದು ಸಾಕಾತನ್ ಮಾರ್ರೆ. ನಾನು ಬಂತು ಬರಲ್ಲ. ಕೇರಳ ಸಿಸ್, ಬರ್ತೇನೆ ಬರ್ತೇನೆ ಲೈವ್ಗೆ, ಆಯಿತಾ? I mean, Kerala sis, welcome. ನಿಮಗೆ ಮಕರ ಸಂಕ್ರಾಂತಿಯ ಶುಭಾಶಯಗಳು. ನಿನ್ನೆ ಹೇಳಿಲ್ಲಲ್ಲ. ಶಾಂತಿ ಸಪೋರ್ಟಲ್ಲಿದ್ದಾರೆ. ಆಯ್ ಪ್ರೀತಿಗಳದೆ ಅಂತ ಹೇಳ್ತಾರೆ ತುಳುನಾಡು. ಹಾ, ಅಚ್ಚು ಪನೊಂದು ಹೇಳ್ತಿರ್ತದೆ. ಹ್ಯಾಪಿ ಸಂಕ್ರಾಂತಿ ನಿಮಗೆ ಕೂಡ ಕೇರಳ ಸಿಸ್. ಹ್ಯಾಪಿ ಸಂಕ್ರಾಂತಿ. ಹಾಯ್ ಕೇರಳ ಸಿಸ್, ಗುಡ್ ಮಾರ್ನಿಂಗ್. ಹಾಯ್ ಅಚ್ಚು ಗೆಳತಿ ಅಂತ ಹೇಳ್ತಾ ಇದ್ದಾರೆ ತುಳುನಾಡು. ನಾನು ಇರುತ್ತೇನೆ, ತಿಂತಾ ಇದ್ದೇನೆ. ಓಕೆ ಓಕೆ, ತಿನ್ನಿ ತಿನ್ನಿ. ಎಂತ ಸ್ಪೆಷಲ್? ಪೊಂಗಲ? ಎಂತದು? ಪಲಾವ? ಎಂತ ನಿಮಗೆ ಸ್ಪೆಷಲ್ ಇವತ್ತು? ಹಾಯ್ ಅಶೋಕ್, ಗುಡ್ ಮಾರ್ನಿಂಗ್ ಅಂತ ಹೇಳ್ತಾ ಇದ್ದಾರೆ. ಹಾಯ್ ಶಾಂತ ಸಿಸ್ಟರ್ ಸಿಸ್ಟರ್ ಅಂತ ಹೇಳ್ತಾ ಇದ್ದಾರೆ ಕೇರಳ ಸಿಸ್. ಗಟ್ಟಿಗೆ ಜಯವಾಗಲಿ. ಹೌದು, ಇವತ್ತು ಗಟ್ಟಿಗೆ ಜಯವಾಗಲಿ. ಮೇರಿ ಎನ್ನ ಪದ್ದು ಇನಿ ಬಂಗಾಳ ಎಣ್ಣೆ ಪಾಡ್ದಿನಿ ಪರ್ತಿಜಿ. ಅಕ್ಕ, ಮಾಮ ಡ್ಯೂಟಿಗೆ ಹೋದ್ರೆ? ಇಲ್ಲಪ್ಪ, ಮಾಮ ಇದ್ದಾರೆ ಇಲ್ಲಿ. ಅವರಿಗೆ ಒಂದು ಸೆಕೆಂಡ್ ಸೆಕೆಂಡ್. ಹಾಯ್ ಕೇರಳ ಗೆಳತಿ ಅಂತ ಹೇಳ್ತಾ ಇದ್ದಾರೆ. ಎಲ್ಲರಿಗೂ ಸಂಕ್ರಾಂತಿ ಹಬ್ಬದ ಶುಭಾಶಯಗಳು ಅಂತ ಹೇಳಿದೆ. ತಿಂಡಿ ಆಯ್ತಾ ಕೇರಳ ಸಿಸ್? ಏನು ತಿಂಡಿ ಅಂತ ಕೇಳ್ತಾ ಇದ್ದಾರೆ ಶಾಂತ ಸಿಸ್. ಮೇಲೆ ನೋಡಿ ಸಿಸ್. ದಾದೆ ಆಯ್ ತುಳುನಾಡು ದಾದುಂಡಿ ದಾದು. ಈಗ ಮೇಲೆ ನೋಡಿ ಬಣ್ಣ ಪೋಡಿಗೆ ಹಾಕೊಂಡು ದಾದಲ್ ಬತ್ತು ಕುಲ್ದು ನಾಂದು ಯಾರು ಬೇಗ ಬಲಿಪೆರೆ ತೂಪಿನಿ ಸತ್ಯ. ಲೈಕ್ ಡನ್ ಜನನಾ. ನಮಸ್ತೆ ಅಚ್ಚು ಪನೊಂದುಲ್ಲೇರು ತುಳುನಾಡು. ಆಚಾರ್ಯ ಬಾಲೆ ಅವಳು ಸೋಲೋ ಸಿಕ್ಕಿಂಡ್ ಕೇರಳ ಸಿ ಸಿಕ್ಕಿದಾನ, ಸೋಲೋ ಸಿಕ್ಕಿದಾನ ಕೇರಳ ಸಿಸ್ ಅಂತ ಕೇಳ್ತಾ ಇದ್ದಾರೆ ಶಾಂತ್ ಸಿಸ್. ಅನೀಶ್ ಪತೇರ್, ಗುಡ್ ಮಾರ್ನಿಂಗ್ ಅನೀಶ್. ಚಾಪರ್ಯರ ತಿಂಡಿ ತಿಂಡರ ದಾದ ತಿಂಡಿ. ಶಿವಿ, ಗುಡ್ ಮಾರ್ನಿಂಗ್ ಅಕ್ಕ ಪನೊಂದುಲ್ಲೆ. ಹಾಯ್ ಕೇಶವ್ರು, ಗುಡ್ ಮಾರ್ನಿಂಗ್. ಚಾಂಡೆ ಆಂಡಾಣ್ ಎಂಕಿನಿ ಪೋವ ಬಜಿಲ್ ಬಜಿಲ್ ಪೋವ ದಪ್ಪ ಬಜಿಲ್ ಪೋವ ಪಂಡೆ ಕಡೆ ಬಾರಿ ಮಲ್ಲ ಪೋವ ಪೋವ ಆಂಡ ಇಕ್ಕಿತ್ತೆ ಬಜಿಲ್ ಬಜಿಲ್ ಬನ್ನಿ. ಒಡೆಗೆ ಪಿದಾಡ್ನಿ, ಒಡೆಗೆ ಲೆಜ್ಜಿ ಪಿದಾಡ್ನಿ, ಲೈವ್ಗೆ ಪಿದಾಡ್ನಿ ಅನ್. ಹಾಯ್ ಅನೀಶ್, ಗುಡ್ ಮಾರ್ನಿಂಗ್. ಚಾಪರ್ಯರಿಗೆ ಒಂದು ಲೆರ್ಪ್ರಿತ್ ಸಿಸ್. ಜೋಕ್ಲಿಗೆ ರಜೆನೆ ಸಿಸ್? ನಂದಿ ಇನಿ ರಜೆ ಜೋಕ್ಲಿಗೆ. ಜೋಕುಲ ಕೇಂಡತೆ ಬೊಬ್ಬೆ, ಜೋಕುಲ ಬೊಬ್ಬೆ ಕೇಂಡು ತುಲಿ. ಪ್ರೀತಿ ಚಾಂಡ್ ಶೇಮಿಗೆ ಪನೊಂದುಲ್ಲೇರು, ಸೇಮಿಗೆ ಪನೊಂದುಲ್ಲೇರು ನಮ್ಮ ಅನೀಶ್. ರೆಡ್ ಐಸ್ ಸಂಗು, ಹಾಯ್ ಗುಡ್ ಮಾರ್ನಿಂಗ್ ಅಂತ ಹೇಳಿದೆ. Hi, good morning red ice. ಹೇಗಿದ್ದೀರಾ? ಕಾಫಿ ಆಯ್ತಾ? ಟೀ ಆಯ್ತಾ? ತಿಂಡಿ ಆಯ್ತಾ ನಿಮ್ಮದು? ಕೇಶವ್ರು, ಗುಡ್ ಮಾರ್ನಿಂಗ್. ಈರು ನಾನು ವರ ಮೀದು ಬಲೆ ಸರಿ ಆಪುಂಡು. ನನ ಒಡೆ ಮೀಪಿನಿ ವರ ಮೀಪಿನೆ ಬಾರಿ ಬಂಗುಡಿ. ನೀರು ಪೂರ ಎಂಗ್ಲಿ ನಾಲ್ ದಿನ ಕೊರ ನೀರು ಬರ್ಪಿ. ಎಂಕುಲು ವರನೇ ಮೀಪಿ. ಇತ್ತೆ ಎಕಡೆ ಜಗ್ಗಣೆ ಮೀಯರೆ ಪೋಯೆನು ನಾನು. ಇತ್ತೆ ಕೇಶವಬ್ರು ಪೋಪೆರ್ ಮೀಯರೆ. ಗಟ್ಟಿ ಇತ್ತೆ ಜಸ್ಟ್ ಡೌನ್ಲೋಡ್ ಮಲ್ತೆ. ಆ ವಾ ವಾ ವಾ, ಡೌನ್ಲೋಡ್ ಮಲ್ಪುಲೆ, ಪಾಡು ಲೈಕ್ ಬಕ್ಕವಿನ ಅನ್ಲೋಡ್ ಮಲ್ಪುಲೆ. ಅಚ್ಚು ಜಂಪ್ ಮನದಲ್ಲಿ ರೆಡ್ ಐಸ್. ಅಚ್ಚು ಇದ್ದೀರಾ? ಎಣ್ಣೆ ಒರಿದಂಡಿ ಅವು ಉಂದಿ ತಾರದಿನ್ನಿ. ಪ್ರೀತಿ, ಗುಡ್ ಮಾರ್ನಿಂಗ್ ಪನೊಂದುಲ್ಲೇರು ರೆಡ್ ಐಸ್. ಶಾಂತಕ್ಕ ನಮಸ್ತೆ ಮನೊಂದು. ಚಾ ಪರೊಂದುಲ್ಲೆ ಮಾರ ರೆಡ್. ಆ ಪರ್ಲೆ ಪರ್ಲೆ ಚಾ ಪರ್ಲೆ. ಲೈಕ್ ಕೊಡಿ ಅಂತ ಹೇಳ್ತಾ ಇದ್ದಾರೆ ರೆಡ್. ವೆರಿ ಗುಡ್ ಮಾರ್ನಿಂಗ್ ಅಂತ ಹೇಳ್ದೆ. ಸೋಕಾತ್ ಪಿದಾಡ್ದು ನಾಂದಿಯೇ ಪೋಪಿನೆ ಬಕಂಜಿನೆ ಇಲ್ಲಡು ಕುಲ್ದು ದಾದ ಅಲ್ಪುಂಡು ಪಿದಾಡ್ನು ಪೋದು ಬರ್ಪಿನ. ಒಂಜಿ ರೌಂಡ್ ಒಂಜಿ ರೌಂಡ್ ಪಾಡ್ರೆ ಪನ್ಪೆ ಹಸ್ಬೆಂಡ್ ಪೋದು ಬರ್ಕಂದು. ಪ್ರೀತಿ ಅಕ್ಕ ನಮಸ್ತೆ ಮನದುಲ್ಲೇರು. ಅಚ್ಚು ಕಾಫಿ ಮನದುಲ್ಲೇರು ರೆಡ್ ಐಸ್. ಶಾಂತ ಸಿಸ್ ಸಿಸ್ ಮನದುಲ್ಲೇರು ಅಂದಿ ಶಾಂತ ಸಿಸ್. ಪ್ರೀತಿ ಅಂತ ಹೇಳ್ತಾ ಇದ್ದಾರೆ ರೆಡ್ ಐಸ್. ತುಲ ಬೆಗೋರ್ನೆಟ್ ಒಡೆಲ ಬೋಯರುಂಡ ಮೇಕಪ್ ಮಲ್ಪೆರುಂಡ ಬೆಗೋರ್ನೆಟ್. ವಿಲಾಸಿನಿ ಸೂಪರ್ ಅಂತ ಹೇಳ್ತಾ ಇದ್ದಾರೆ. ಕಾಫಿ ಮತ್ತೆ ದೋಸೆ, ವಾವ್ ಸೂಪರ್. ವಿಲಾಸಿನಿ ಸಪೋರ್ಟಲ್ಲಿದ್ದಾರೆ. ಎನ್ನಕ್ ದಾದ ಇತ್ತು ಎನ್ ಎಣ್ಣೆಗೆ ದಾದ ಇತ್ತು ಎಣ್ಣೆಗ ಎಣ್ಣೆಗೆ ದಾದ ಉಪ್ಪು ಚಾಕ್ ತಿಂಡ್ರೆ ಉಪ್ಪು. ಸಂತೋಷ್ ಅವ್ರು ಬಂದರು, ಹಾಯ್ ಅಂತ ಹೇಳಿದೆ. ಹಾಯ್ ಸಂತೋಷ್ ಅವರು, welcome. ಯಾರೆಲ್ಲ ಲೈಕ್ ಕೊಡ್ರಿ, ಎಲ್ಲರೂ ಒಂದೊಂದು ಲೈಕ್ ಕೊಡಿ ಮಾರ್ರೆ. ಲೈಕ್ ಕಡಿಮೆ ಉಂಟು. ನಿನ್ನೆ ಬಂದಿದ್ರು ಸೋಲು ನನ್ನ ಲೈವ್ಗೆ. ಹೌದಾ, ಬಂದಿದ್ರಾ? ಶಾಂತ ಡಿಲೀಟ್ ಮಾಡಿದ್ದಾರೆ ಮೆಸೇಜ್. ಶಾಂತಕ್ಕ ದಾದಿ ತಿಂಡಿ? ಗುಡ್ ಮಾರ್ನಿಂಗ್ ಅಂತ ಹೇಳ್ತಾ ಇದ್ದಾರೆ. ಒಂದು ಏರು ಕಾಂಡೆ ಕಾಂಡೆನೆ ಪೋಯಿನಿ, ಒಂದು ಕಾಂಡೆ ಕಾಂಡೆ ನೀರು ಔಟ್ ಆಯ್ನಿ. ಹೌದಾ ಕೇರಳ ಸಿಸಿ, ಎಲ್ಲಿಗೆ ಹೋದದ್ದು ಅಂತೆ ಸೋಲೋ? ಅಂದ್ರೆ ಸೋಲು ಮಸ್ತ್ ದಿನಾಣತೆ ಬರದೆ. ನಿಮ್ಮ ಕಿವಿಯೊಲೆ ಹುಷಾರ, ಆಚಾರ್ಯಗೆ ಒಂದು ಕಣ್ಣಿಟ್ಟಿದ್ದಾರೆ. ಹೌದೌದು, ಇದು ಅದೇನಾಗುದಿಲ್ಲ, ಸೇಫ್ ಉಂಟು, ಸೇಫ್ ಆಗಿ ಉಂಟು. ಈಗ ನೀರು ದೋಸೆ, ನೀರು ದೋಸೆ ಹಚ್ಚು ಸಿಸ್. ಇರೆಗ್ ದಾದಕ್ಕೆ ಶಾಂತ ಸಿಸ್. ಕೇರಳ ಅಂತ ಹಾರ್ಟ್ ಕೊಡ್ತಾ ಇದ್ದಾರೆ ನಮ್ಮ ವಿಲಾಸಿನಿ ಸಿಸ್. ನೀರು ದೋಸೆ ಅಮೀನ್ ಅಂತ ಹೇಳ್ದೆ. ಒನಸುಗ ಅಂತ ಹೇಳ್ತಾ ಇದ್ರ. ಯಪ್ಪ, ಕಾಣೆ ಕಾಣೆ ಒನಸಿಗೆ ಏರ್ಲೆಪ್ಪೇರು. ಮಧ್ಯಾಹ್ನ ಕಾಣೆ ಒನಸು ಪೋಲಿ, ಕಾಣೆ ಕಾಣೆ ಒನಸಿಗೆ ಏರ್ಲೆಪ್ಪುನು. ಚಟ್ನಿ ಅಮೀನ್ ಪನೊಂದುಲ್ಲೇರು. ಹಾಯ್ ಗುಡ್ ಮಾರ್ನಿಂಗ್ ಕನ್ನ ಚಾ ಪನೊಂದುಲ್ಲೇರು. ನಮ್ಮ ಮನೆಯಲ್ಲಿ ದೋಸೆ ಮಾಡಿದೆ ಬನ್ನಿ ಅಂತ ಹೇಳ್ತಾ ಇದ್ದಾರೆ. ಆಯಿತು, ಬರುವ ಬರುವ, ಖಂಡಿತ ಬರುವ. ಗುಡ್ ಮಾರ್ನಿಂಗ್ ಕೇಶವಣ್ಣ ಅಂತ ಹೇಳ್ತಾ ಇದ್ದಾರೆ ಅನ್ನು ಅಮೀನ್. ಪುಲಿ ಮುಂಚಿ ಇಜ್ಜ ಶಾಂತ ಕೇಳಿ ಕೇಳಿ ಶಾಂತ ಅನ್ನು ಯಾನ ಮೀದು ಬರ್ಪ್ಯಾವೆ ಆವ್ ಆವ್ ಮೀದು ಬಲೆ ಪೂರ ಮೀದು ಬರ್ಪಿನಕ್ಲೆ ಎರೆಲ್ಲ ಉಂತಾವು ಜೆಗುಲ್ಪೋದು ಮೀದು ಬಲೆ ಮಲ್ದು ಜಾಮೀನ್ ಪನೊಂದುಲ್ಲೇರು. ಗುಡ್ ಮಾರ್ನಿಂಗ್ ಪನೊಂದುಲ್ಲೇರು ದೇವದಾಸ್ ಅವರು. ದೇವದಾಸ್ ಅವರೇ, ಗುಡ್ ಮಾರ್ನಿಂಗ್. ಸೂಪರ್ ಸಪೋರ್ಟ್ ಅಲ್ಲಿ ಇದ್ದಾರೆ ನಮ್ಮ ವಿಲಾಸಿನಿ ಸಿಸ್. Thank you Vilasini ಸಿಸ್. ಮೀನಗ ಮೆಲ್ಲ ಮಾರ್ರೆ ಪನೊಂದುಲ್ಲೆ ನಂದಂದು ಅಕುಲುಳ್ಳದೆ ಮೀಯರೆ ಪೋಯಡ ಒಂಜೊಂಜಿ ಗಂಟೆ ಬರ್ಪುಜೆರು ಬೆಂದಡೆ ಕುಲ್ಲು ನಕುಲ್ ಪೂರ ಕಾಂಡೆ ಮೀಯೊಚ್ಚಿ ಕೇಶವ ಬ್ರೋ ಪನೊಂದುಲ್ಲೇರು. ಹಾಯ್ ಸಿಸ್ಟರ್ ಅಂತ ಹೇಳ್ತಾ ಇದ್ದಾರೆ ಕೇರಳ ಸಿಸ್. ಲೈವ್ಗೆ ಬಂದವರು ಒಂದೊಂದು ಲೈಕ್ ಕೊಡಿ. ಕೇರಳ ಸಿಸ್ ಸಪೋರ್ಟಲ್ಲಿದ್ದಾರೆ. ಗಂಗೆಯ ಕೇಳು, ಗಾಳಿಯ ಕೇಳು, ಈ ಬಳಿಗೆ ನನ್ನ ಮನಸ್ಸಿಡುವೆ. ಹೃದಯವ ತೆರೆದು ಮನಸ್ಸನ್ನು ಪಡೆದು ಜನುಮದ ಪ್ರೀತಿಯ ನಾನೆರೆವೆ. ಪ್ರೀತಿಯ ಊರ ನಾಯಕಿ, ನುತ್ತಿನ ತೇರ ದೇವತೆಯೇ, ನನ್ನ ಉಸಿರಿನಲ್ಲಿ ನಿನ್ನ ಬಿಗಿದಿಡುವೆ. ಉಸಿರಿರುವರೆಗೂ ನಾ ಪೂಜಿಸುವೆ. ಈ ಆಸೆಗೆ ಏನಂತೀಯ, ನನ್ನ ಭಾಷೆಗೆ ಹೂ ಅಂತೀಯ. ಮೊಬೈಲ್ ಗುರ್ಕೆಗೆ ಪೂರ ಅಂದು ಬೆಂದಿಗೆ ಪೂರ ಮೊಬೈಲ್ ಕೊನೊಚಿಯಲ್ಲ ಗುರ್ಕೆಗೆ ಪೂರ ಇಜಿನಲ್ಲ ಅಮೀನ್ ಬಂದು ಎಂತಂದ್ರೆ ಕಾಣೆ ಮೀಯರೆ ಬಲ್ಲಿ ಎಣ್ಣೆ ಬರೋಡು. ವಿಲಾಸಿನಿ ಸಪೋರ್ಟಲ್ಲಿದ್ದಾರೆ. ಮತ್ತೆ ಮುಟ್ಟವ್ವ ಅವರು ಬಂದರು. ಹಾಯ್ ಮುಟ್ಟವ್ವ ಅವರೇ, welcome. Live ಒಂದು ಲೈಕ್ ಕೊಡಿ, ಹೊಸಬರಾಗಿದ್ದೆ ಚಾನಲನ್ನು ಸಬ್ಸ್ಕ್ರೈಬ್ ಮಾಡಿ ಆಯಿತಾ ಮುಟ್ಟವ್ವ ಅವರೇ. ವನಸ್ ವನಸ್ಸಿಗೆ ದೂರ ಇನಿಯಾ ಇನಿ ಇಲ್ಲಡಿ ವನಸ್ಸು ವನಸ್ಸಿಗೆ ಏರ್ಲಲ್ಲ ಇಜ್ಜಿರಿ ನೀ. ಹಾಂ, ಬೈಯಡ್ ಪೋರುಂಡು, ಏ ಬೈಯಡ್ ಅಜ್ಜಿಲ್ಲಗ್ ಪೋರುಂಡು. ಇನಿ ಬೈಯಡ್ ಒಂಜಿ ವನಸ್ಸು ಪೋರುಂಡು ಅಜ್ಜಿಲ್ಲಡ್ ಗಡಿಯಾರ. ಇನಿ ಅಜ್ಜಿಲ್ಲಡೆ ಪೋರುಂಡು, ಇನಿ ಗಡಿಯಾರ ಅಜ್ಜಿಲ್ಲಡ್ ಪೋರುಂಡು, ವನಸ್ಸು ಪೋರುಂಡು. ಬಕ್ಕ ಏನೇ ಮಲ್ತಿನ ಎಡ್ಡೆ ಉಂಡು ಮಧ್ಯಾಹ್ನ ಆಗಿತ್ತೆ ಇಲ್ಲಡೆ ಅಟಿಲ್. ಶಾಂತಕ ಕೋಡೆ ಬರ್ತ್ಡೇ ಕೇಕ್ ತಿಂದಿನ ಮೋನ್ ಮೋನೆಡ್ ಪೂರ ಪತ್ತೊಂದೇರಿ ಎನ್ನ ಅಂಚೆ ಇತ್ತೆ ಮೀದು ಬರ್ಪೆ. ಆ ವಾ ವಾವ್, ಶಾಂತಕ್ಕನ ಬರ್ತ್ಡೇ ಮೇರ್ ತಿಂತೀನಿ, ಮೋನೆಡ್ ಪೂರ ಪತ್ತದಿನಿ ಮೀಯರ ಬೋಪಿನಾ. ಓಕೆ ಓಕೆ, ವಿಲಾಸಿನಿ ಸಪೋರ್ಟಲ್ಲಿದ್ದಾರೆ. ಕೇಶವ್ ಬ್ರೋ ಅಂತ ನಗ್ತಾ ಇದ್ದಾರೆ ಶಾಂತಿಸ್. ಸಂತೋಷ್ ಅವರು ಸೂಪರ್ ಅಂತ ಹೇಳ್ತಾ ಇದ್ದಾರೆ, ಹಾಡು ಕೊಡ್ತಾ ಇದ್ದಾರೆ. Thank you. ಎನ್ನ ಒಂಜಿ ಮೊಬೈಲ್ ಗುರ್ಕೆಗ್ ಬೂರ್ದುಂಡು ಅಂದ ಆತಲ ಮೊಬೈಲ್ ಮೀನಗಲ ಪತ್ತೊಂದೇ ಪೋಪಿನ ಬಂಡ ಬಕ್ಕ ಎಂಚಿನ ಪನೋಡು ನಿಕ್ಲೆ ಪೂರ ಆ ಗುರ್ಕೆದ ಚಾನ್ಸ್ ಬನೋಡು. ಈರ್ ಪನ್ಪರ್ ಎನ್ನ ಒಂಜಿ ವಾಷಿಂಗ್ ಮಿಷಿನ್ಗೆ ಪಾರ್ದೆ ಮೊಬೈಲ್. ಸೂಪರ್ ಸಪೋರ್ಟಲ್ಲಿದ್ದಾರೆ ನಮ್ಮ ಸಂತೋಷ್ ಅವರು. ಎಡ್ಡೆ ಆತಂಡ ಮೀನು ಪನೊಂದುಲ್ಲೆ. ನಾನು ನೀನು ಬಂದರು. ಹಾಯ್ ನಾನು ನೀನು ಅವರು, welcome. ಲೈವ್ಗೆ ಒಂದು ಲೈಕ್ ಕೊಡಿ, ಹಾಗೆ ಹೊಸಬರಾಗಿದ್ದರೆ ನಮ್ಮ ಚಾನಲನ್ನು ಸಬ್ಸ್ಕ್ರೈಬ್ ಮಾಡಿ ಆಯಿತಾ. ಬರ್ತ್ಡೇಗೆ ಮಾಲಿತ್ತಂಡ ಪನೊಂದುಲ್ಲೇರು. ಓ ಮಾಲಿಯೇ, ಈ ಅಮ್ಮಿನಿಗೆ ಮಾಲೇ ಎನ್ನುವುದು. ಹ್ಯಾಪಿ ಮಕರ ಸಂಕ್ರಾಂತಿ ಹಬ್ಬದ ಶುಭಾಶಯಗಳು ನೆಲೆಡು ಕುಟುಂಬದವರಿಗೆ ಅಂತ ಹೇಳ್ತಾ ಇದ್ದಾರೆ ಶ್ರೀಧರ್ ಅವರು. ಶ್ರೀಧರ್ ಅವರೇ, ನಿಮಗೆ ಕೂಡ ಹ್ಯಾಪಿ ಸಂಕ್ರಮಣ ಸಂಕ್ರಾಂತಿ, ಮಕರ ಸಂಕ್ರಾಂತಿ. ಲೈಕ್ ಡನ್ ಅಂತ ಹೇಳ್ತಾ ಇದ್ದಾರೆ ಶ್ರೀಧರ್ ಅವರು. ಹ್ಯಾಪಿ ಬರ್ತ್ಡೇ ಶಾಂತ ಮ್ಯಾಮ್ ಅಂತ ಹೇಳ್ತಾ ಇದ್ದಾರೆ ಅನ್ನು ಅಮೀನ್. ಸಂತೋಷ್ ಅವರು ನಗ್ತಾ ಇದ್ದಾರೆ. ಅಂದಿ ಸಂತೋಷ್, ಈ ನೆನೆ ಮಾಡ್ತೀನಿ ಅಡ್ಡ ನೀನು ಬಯ್ಯ ಪೋರಂಡು ಅಂದ ಅಮೀನ್ ಪನೊಂದುಲ್ಲೇರು. Thank you Ameen ಪನೊಂದುಲ್ಲೇರು. Shanti sis, Vilasini sis, Shri hi good morning ಅಂತ ಹೇಳ್ತಾ ಇದ್ದಾರೆ ವಿಲಾಸಿನಿ ಸಿಸ್. ಮೆಸೇಜ್ ಪೂರ ಖಾಲಿ ಅಣ್ಣ, ನನ್ನ ಮೆಸೇಜ್ ಬರೋಡು. ಯಾರೆಲ್ಲ ಹೊಸಬರಿದ್ರೆ ಎಲ್ಲರೂ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಾಡಿ, ಹಾಗೆ ಲೈವ್ಗೊಂದು ಸ್ಕ್ರೀನ್ಗೆ ಡಬಲ್ ಟ್ಯಾಪ್ ಮಾಡಿ ಲೈಕ್ ಕೊಡಿ ಆಯ್ತಾ. ಎಂಕು ಒಂಜಿ ಕುಪ್ಪಿ ಬರಿಕ್ ಗೆತ್ತದಿ ಓಡು ಆವ ಇದೇ ಒಂಜಿ ಬರಿಕ್ ದೆತ್ತಿದೀಗ ಕುಪ್ಪಿನತೆ ಖಾಲಿ ಕುಪ್ಪಿ ಲಾಪುಣತ. ನೀನು ನಗುತ್ತಲಿದ್ದರೆ ಲೋಕ ನೆಮ್ಮದಿ, ನಿನ್ನ ನಗಿಸೋ ಗೌರಿಯೇ ನಮಗೆ ಶ್ರೀನಿಧಿ. ಹೊಸ ಸುಗ್ಗಿ ಬಂದಿದೆ, ನವಧಾನ್ಯ ತಂದಿದೆ, ಸೋಮಾಲೆ ಹಾಡಿದೆ, ಬಾಗಿನ ಕಾದಿದೆ. ದಯಮಾಡಿ ಕಲಿಸಿಕೊಡೋ ಗಂಗೆಯ, ಅವಳೊಮ್ಮೆ ನೋಡಳವಳ ತಂಗಿಯ. ನಮ್ಮ ಬೆಳೆ ಮುಳಿಸುವ ಕಾವೇರಿ ನಿಜ ಗಂಗೆ ಅವಳ ಸೋದರಿ, ಅವಳ ಮಡಿಲ ತುಂಬಬೇಕು ಶಂಕರ. ದಿನ ತಿರುಗೋ ಲೋಕಕ್ಕೆ ನೀ ದೊರೆ, ನೀನೇ ಆದಿಶಕ್ತಿ. ಭಕ್ತಿಯ ಕೈ ಸೆರೆ. ದಿನವಿಡೀ ನೀ ಧ್ಯಾನಕ್ಕೆ ಕುಳಿತರೆ, ತಾಯಿ ಗೌರಿ ತಾನೆ ನಮಗೆ ಆಸರೆ. ಕರೆದರೆ ಕರುಣಿಸಿ ಕೋಟಿ ಕಷ್ಟ ಕಳೆವಳು, ಊರಿಗೆ ಗಣಪನ ಕಾವಲಿರುವಳು. ನೀನು ನಗುತ್ತಲಿದ್ದರೆ ಲೋಕ ನೆಮ್ಮದಿ, ನಿನ್ನ ನಗಿಸೋ ಗೌರಿಯೇ ನಮಗೆ ಶ್ರೀನಿಧಿ. ಹೊಸ ಸುಗ್ಗಿ ಬಂದಿದೆ, ನವಧಾನ್ಯ ತಂದಿದೆ, ಸೋಮಾಲೆ ಹಾಡಿದೆ, ಬಾಗಿನ ಕಾಲಿದೆ. ಅನ್ನು ಅಮೀನ್ ನಗ್ತಾ ಇದ್ದಾರೆ. ಶ್ರೀ ಮೊದಲು ಶ್ರೀಧರ್ ಆಗಿದ್ರು, ಈಗ ಶ್ರೀಧರ್ ಆಗಿದ್ದಾರೆ. ಹೌದೌದು, ಈಗ ಶ್ರೀಧರ್ ಆಗಿದ್ದಾರೆ. ಶ್ರೀಧರ ಅಂತ ಇದ್ದಲ್ಲ, ಈಗ ಶ್ರೀಧರ್ ಆಗಿದ್ದಾರೆ. ಒಟ್ಟಿಗೆ ಓದುದು ನಾವೀಗ. ಅನ್ನು ಅಮೀನ್ ನಗ್ತಾ ಇದ್ದಾರೆ. ಶಾನ್ಸಿಸ್ ಗುಡ್ ಮಾರ್ನಿಂಗ್ ಪನೋ, ಗುಡ್ ಪನೊಂದುಲ್ಲೇರು. ಸಂತೋಷ್ ಓಕೆ ಬಾಯ್ ಪನೊಂದುಲ್ಲೆ. Okay okay, bye Santosh bro, thank you so much ಲೈವ್ಗೆ ಬಂದು ಸಪೋರ್ಟ್ ಕೊಟ್ಟದಕ್ಕೆ. ಸೂಪರ್ ಸಪೋರ್ಟಲ್ಲಿದ್ದಾರೆ. ಹೌದು ವಿಲಾಸಿನಿ ಸಿಸ್ಟರ್ ಅಂತ ಹೇಳಿದೆ. ಪ್ರೀತಿಸ್ ಒಡೆಗು ಬಲ್ತೆ ಪ್ರೀತಿ. ಪ್ರೀತಿ ಸಿಸ್ ಓಲ್ ಪೋಯರು, ಕಪ್ಪ ರೊಟ್ಟಿ ಮಲ್ಪೆರ ಪೋಯರ. ಸಂಗೀತ, wish you happy married life. ಓ, ಇವತ್ತು ನನ್ನದು ಮ್ಯಾರಿಡ್ ಲೈಫಾ? ಹೌದಾ ಕಿರಣ್ ಬ್ರೋ? ನನಗೆ ಗೊತ್ತಿಲ್ಲ. ನಂದು ಮೇಗೆಯಾ? ಮೇ ಮೇ ಮೇ. ಆ ಮ್ಯಾರಿಡ್ ಲೈಫ್ ಎಲ್ಲಿಗೆ ಮದುವೆ ಆದದ್ದು? ಈಗ ಮದುವೆ ಆಗಿಲ್ಲ, 16 ವರ್ಷ ಮುಂಚೆ ಮದುವೆ ಆಗಿದೆ ನನಗೆ. ಬಂಗಾರ ಜೀವ ಉಂಡು ಪಂದು ಅರ್ಥ ಸಂಗು ಗೆಳತಿ. ಓವಿಯೇ ಬಂಗಾರದ ಬಂಗಾರದ ಜೀವ, ಬಂಗಾರದ ಜೀವ ಉಂಡಾ? Roll number 18 present teacher. Thank you Kiran, thank you so much. ಪರಿಯರೆ ದಾಲ ಉಂಡ ಮುಲ್ಪ? ದಾಲಿಜ್ಜೆ, ನೀರು ಮಾತ್ರ. ನಮ್ಮಲ್ಲಿ ನೀರು ಕೊಡ್ತೇವೆ ನಾವು ಪರಿಯರೆ. ಮತ್ತೆ ಸ್ವಲ್ಪ ಹೊತ್ತಿದ್ರೆ ಚಾ ಮಾಡಿ ಕೊಡ್ತೇವೆ ನಾವು. ಭತ್ತ ಸಿಸ್ ಹೊರಗಡೆ ಅಂದಿಯೇ. ಪ್ರೀತಿ ಸಿಸ್ ಕಪ್ಪ ರೊಟ್ಟಿ ಮಲ್ಬರ್ ಪೋಯಿನಾ? ಶಾಂತಿ ಸೂಪರ್ ಮೇಡಮ್, ಗುಡ್ ಮಾರ್ನಿಂಗ್ ಅಂತ ಹೇಳ್ತಾ ಇದ್ದಾರೆ ಸತೀಶ್ ಅವರು. ಹಾಯ್ ಸತೀಶ್ ಅವರೇ, welcome. ಲೈವ್ಗೆ ಒಂದು ಲೈಕ್ ಕೊಡಿ ಆಯ್ತಾ? ಶ್ರೀ ಬ್ರೋ ಹಾಯ್ ಅಂತ ಹೇಳ್ತಿದ್ದಾರೆ. ಪ್ರೀತಿ ಸಿಸ್ ಅಕ್ಕ, ಲತಾ ಮಂಗೇಶ್ಕರ್ ಕೂಡ ಹೀಗೆ ಹಾಡಲ್ಲ. ಹೌದವ? ಇದು ಯಾವ ಮೇಕಿಯಾ, ಮ್ಯಾಚಿಯಾ, ಮ್ಯಾಕಿಯಾ ಎಂತಂದು ಗೊತ್ತಿಲ್ಲ. ಸತ್ಯವಾ? ಅವರು ಚಂದ ಮಾಡಿ ಆಡ್ತಾರ ಲತಾ ಮಂಗೇಶ್ಕರ್. ನಂದು ಫೇವ್ರೆಟ್ ಸಿಂಗರ್ ಲತಾ ಮಂಗೇಶ್ಕರ್. ಹೌದು ದುರ್ಗಾ ಸಿಸ್ ಅಂತ ನಗ್ತಾ ಇದ್ದಾರೆ ಶ್ರೀಧರ್ ಬ್ರೋ. ಗಡಿ ಗಡಿ ಒಡೆಗು ಪೋಪುನು ಪ್ರೀತಿ ಸಿಸ್ ಅನ್ನೋದಿಲ್ಲ. ಪ್ರೀತಿ ಸಿಸ್ ಗುಡ್ ಮಾರ್ನಿಂಗ್ ಪನೊಂದುಲ್ಲೆರ್. ಸಂಪತ್ತು ಬತ್ತೀರ ಆನ್. ಸಂಪತ್ತು ದಾನೆ ಆನ್, ಖಾಲಿ ಆನ್. ಸಾಂಗ್ ಸೂಪರ್ ಅಂತ ಹೇಳ್ತೇವೆ ಸತೀಶ್ ಅವರು. Thank you, thank you. ಅಯ್ಯ ಓಲಿರು ಇನ್ನ ಸಾಂಗ್ ಕೇನರ ಬರ್ಪಿನಾರು. ಅಯ್ಯ ಹೈಡ್ ಉಪ್ಪೆ ಬಂತೀರಿ. ಆನ ಅರ್ರ ಸಾಂಗ್ ಪಂಡಿ, ಅರ್ರ ಸಾಂಗ್ ಪಂತೆರ್ ಅಡ್ರೆಡ್ ಸಲ ಪಂಡೆ. ಪ್ರೀತಿ ಶಾಂತ ಸಿಸ್ ಕಾಲ್ ಪನೊಂದುಲ್ಲೇರು. ಶ್ರೀಧರ್ ಬ್ರೋ ಸಪೋರ್ಟಲ್ಲಿದ್ದಾರೆ. ಸಂಪು ಗುಡ್ ಮಾರ್ನಿಂಗ್ ಪನೊಂದುಲ್ಲೆ. ಸಂಪು ಎಲ್ಲಿ ಹೋದ್ರ ಸಂಪು? ಶಾಂತ ಸಿಸ್ ಸಪೋರ್ಟಲ್ಲಿದ್ದಾರೆ. ನೀರು ನೀರು ಪರ್ಲಿ. ಹಾ, ಯಾನ್ ಪರಿಯೆ ಪರಿಯೆ, ಯಾನ್ ಪರಿಯೆ ಪಕ್ಕ ಇರೇಗು ಬೋಡ ಮೂಲು ಇಜ್ಜಿ ಅಣ್ಣೋ ಮೀನು ಈರು ಅಲ್ಪರ್ದೆ ಒಂದು ಪರ್ಲಿ. ಸಂಗೀತ ಸಾಯ್ ಹಲೋ, ನಮಸ್ತೆ, ಹೇಗಿದ್ದೀರಿ ನೀವು? Good morning and sweet days, all days of your life. Tiffin ಆಯ್ತಾ ನಿಮ್ದು? ಎಲ್ಲ ಆಯ್ತು ಕಿರಣ್ ಬ್ರೋ, ನೀವು ಹೇಗಿದ್ದೀರಾ? ನಿಮ್ದು ಆಯ್ತಾ ಟಿಫಿನ್? ಸುಜಾತ ಸುವರ್ಣ ಅವ್ರು ಬಂದರು. ಹಾಯ್ ಸುಜಾತ ಸುವರ್ಣ ಅವರು. ಹೊಸಬರ ಆಗಿದ್ರೆ ನಮ್ಮ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿ, ಹಾಗೆ ಲೈವ್ಗೊಂದು ಲೈಕ್ ಕೊಡಿ ಆಯ್ತಾ? ಲಯನ್ ಶಿವಕುಮಾರ್ ಬಂದರು. ಹಾಯ್ ಕುಮಾರ್ ಅವರೇ, welcome. ಲೈವಿಗೆ ಒಂದು ಲೈಕ್ ಕೊಡಿ. ನಿಮಗೆ welcome ಲೈವಿಗೆ. ಕಿರಣ್ ಬ್ರೋ ಹಾಯ್, ಗುಡ್ ಮಾರ್ನಿಂಗ್ ಪನದಿಲೇರು. ಪುಲ್ಯ ಕಾಂಡೆದ ಎಡ್ಡೆಪ್ಪುಲು. ಸೇಮ್ ಟು you Sujata ಅವರೇ, ನಿಮಗೆ ಕೂಡ ಪುಲ್ಯ ಕಾಂಡೆದ ಎಡ್ಡೆಪ್ಪುಲು. ಸೊ ಸಂಪತ್ ಅವರು ಸೂಪರ್ ಸಪೋರ್ಟಲ್ಲಿದ್ದಾರೆ. ಹಾಯ್ ಸಂಪು, ಗುಡ್ ಮಾರ್ನಿಂಗ್ ಅಂತ ಹೇಳ್ತಾ ಇದ್ದಾರೆ. ಶಾಂತ ಸಿಸ್, ಶ್ರೀಧರ್ ಬ್ರೋ ಸೂಪರ್ ಸಪೋರ್ಟಲ್ಲಿದ್ದಾರೆ. ಶಾಂತ ಸಿಸ್ ಹಾಯ್, ಹೆಲೋ, ನಮಸ್ತೆ, ಹೇಗಿದ್ದೀರಾ ಅಂತ ಕೇಳ್ತಾ ಇದ್ದಾರೆ ಕಿರಣ್ ಬ್ರೋ. ಶ್ರೀಧರ್ ಬ್ರೋ ಸಪೋರ್ಟಲ್ಲಿದ್ದಾರೆ. ಶ್ರೀಧರ್ bro, thank you, thank you. Sis bye, ಎಂಕ್ ಚೂರು ಪೋವೆರೆ ಉಂಡು, ಮೇರು ಬರೋದಿಲ್ಲ, ಅಪ್ಪ ರೆಡಿ ಆವು. ಯಾವ ಈ ಪ್ರೀಸ್ ಪೋದು ಬಲೆ, ಪೋದು ಬಲೆ. ಇನ್ನು ಲೈವ್ ಉಂಡೆ, ಇನ್ನು ಲೈವ್ ಉಂಡಾ? ಶಾಂತಿ ಸೂಪರ್ ಸಪೋರ್ಟ್ ಅಲ್ಲಿದೆ. ಸಿಸ್ ಬೇಜಾರು ಮಾಡಿ ಇಜ್ಜಪ್ಪ, ಎಂಕ್ ನಾಳೆ ಬೇಜಾರು ಇಚ್ಚಿ. ಬರ್ತಾರತ್ತ, ಸಪೋರ್ಟ್ ಮಾಡ್ತಾರ. Thank you so much. ಇನ್ನು ಲೈವ್ ಉಂಡೆ ನಾಗ ಮಧ್ಯಾಹ್ನ. ಬೇಜಾರ್ದಾಲೆ ಇಜ್ಜಿ ಸೈಟ್ ದಾದೆ ಬೇಜಾರು ಬರ್ಪರತ್ತೆ ಅಣ್ಣಂಗಳಂತೆ ಪಾತಿರೋಳತ್ತೆ ಅವೇ ಖುಷಿ ಮಾತಿರು ಅವೇ ಬೇಜಾರ್ದಾಲೆ ಇಜ್ಜಿ. ಮುಲ್ಪ ತಿಕ್ಕುಜಿ ಅಂಚನ ಮಲ್ಲೆ ಜಡ್ಡಾಂಡ ಅವಳು ತಿಕ್ಕಂದಿನ ನೆಡ್ಡಾಂಡ ಅಂಚನ ಸರಿ ಉಪ್ಪು ಅರಿ ತಿಕ್ಕಂಡ ಮಗ ಪಿರಿಗುಜಿ ನಿಕ್ಲೆ. ಬಾಯ್ ಆಲ್ ಪನೊಂದುಲ್ಲೆ. ಪ್ರೀತ್ ಸಿಸ್, ಪ್ರೀತ್ ಸಿಸ್ಟರ್ ಹಾಯ್, ಹಲೋ, ನಮಸ್ತೆ ಅಂತ ಹೇಳ್ತಾ ಇದ್ದಾರೆ ಕಿರಣ್ ಬ್ರೋ. ಶ್ರೀಧರ್ ಬ್ರೋ ನೀ ಕಿರಣ್ ಬ್ರೋ ಚಾಪರಿಯರ ಅದಾದ ತಿಂಡಿಯೇ? ಶ್ರೀಧರ್ ಬ್ರೋ, ಎಂತ ತಿಂಡಿ ನಿಮಗೆ? ಕಾಫಿ ಆಯ್ತಾ ನಿಮ್ಮದು? ದುರ್ಗಾ ಸಿಸ್, ನಿಮ್ಮ ಕಡೆ ಹಾಗೆ ಆಚರಿಸಿ ಆಚರಿಸ್ತೀರಾ ಸಂಕ್ರಾಂತಿ? ಇಲ್ಲ ಶ್ರೀಧರ್ ಬ್ರೋ, ನಮ್ಮದು ಮನೆಯಲ್ಲಿ ದೈವ ದೇವರಿದ್ದರೆ ಆದರೆ ಸಂಕ್ರಮಣ ಮಾಡ್ತೇವೆ. ಆ ಆ ಮನೆಯಲ್ಲಿ ಸಂಕ್ರಮಣ ತಿಂಗಳು ತಿಂಗಳು ಮಾಡ್ತಾರಲ್ಲ, ಹಾಗೆ ಸಂಕ್ರಮಣ ಮಾಡ್ತೇವೆ. ಮತ್ತು ಸಂಘ ಸಂಸ್ಥೆಗಳಲ್ಲೆಲ್ಲ ಬೇವು ಬೆಲ್ಲವನ್ನು ಕೊಡ್ತಾರೆ. ಒಂದು ಏನಾದರೂ ಪ್ರೋಗ್ರಾಮ್ ಮಾಡಿ ಸಂಜೆ ಹೊತ್ತಲ್ಲಿ ಅದೊಂದು ಎಲ್ಲರೂ ಒಟ್ಟು ಸೇರಿ ಆಗ ಎಳ್ಳು ಬೆಲ್ಲ ಅಂತ ಕೊಡ್ತಾರೆ ಅಷ್ಟೇ. ಮತ್ತೆ ಏನಿಲ್ಲ ನಮ್ಮ ಕಡೆ. ಮತ್ತು ಇಲ್ಲೆಲ್ಲ ಗುಜರಾತಲ್ಲೆಲ್ಲ ಕೂಡ ತುಂಬ ವಿಶೇಷ ಉಂಟು. ಗುಜರಾತಲ್ಲೆಲ್ಲ ಗಾಳಿಪಟ ಎಲ್ಲ ಬಿಡ್ತಾರೆ. ಎಲ್ಲರೂ ಸೇರಿ ಮನೆ ಮನೆಯಲ್ಲೇ ಗಾಳಿಪಟ ಎಲ್ಲ ಬಿಡ್ತಾರೆ, ಎಲ್ಲ ಇದು ಮಾಡ್ತಾರೆ ತುಂಬ. ಅಂದರೆ ಅಲ್ಲಿ ತುಂಬ ಗೌಜಿ ಗುಜರಾತಲ್ಲೆಲ್ಲ, ಇಲ್ಲಿ ಅಷ್ಟಿಲ್ಲ. ದುರ್ಗಾ ಸಿಸ್ನ ಆಯ್ತಲ್ಲ. ಏ ಅಯ್ಯೋ, ಎಂಕ್ ಎಕ್ಕಡದ ಪಾತೆರ ಕೇನುಂಡು. ಮೊಬೈಲ್ ಮಲ್ತಿತ್ತೆ. ಸೊ ಏ ಎಂಜಿನ ಪಾತೆರ ಕೇನ್ವಿ? ಎಡ್ಡೆ ಆಂಡ ಮೀನು ಪನೊಂದುಲ್ಲೇರು. ಶಾಂತ ಸಿಸ್ ಐಕ್ ಇತ್ತೆ ಬ್ಯಾಕ್ ಹೋದು ಬತ್ತೆ. ಕೂಡ ಬ್ಯಾಕ್ ಪೋಯರ ಮಲ್ಲೆ ಜಡ್ಡನ್ ಕೂಡ ಬಲಿ ಪಿರ ಬಲಿ. ಸೂಪರ್ ಸಪೋರ್ಟಲ್ಲಿದ್ದಾರೆ ನಮ್ಮ ಸಂಪು. ಸಂಪು ಏನು ಖಾಲಿ ಸಪೋರ್ಟಲ್ಲಿದ್ದಾರೆ. ಸಂಪು ಎಲ್ಲಿದ್ದೀರಿ ಮಾರ್ರೆ? ದಾನೆ ಸಂಪು ಸಭೆಟ್ ಇಜ್ಜರ? ಕೋಪನ ಸಂಪು ಅಂದು. ಸಂಪು ದಾನೆ ಸಭೆಟ್ ಇಜ್ಜೇರು? ಸಂಪು ಸಭೆಗೆ ಬನ್ನಿ ಮಾರ್ರೆ. ಕನ್ನಡದಲ್ಲಿದ್ದಾರೆ ವಿಲಾಸಿನಿ ಸಿಸ್. Thank you Vilasini sis, thank you so much. ಬಾರಿ ಬಂಗ ಅಂಡ್ ಶಾಂತ ಮ್ಯಾಮ್ ಪನೊಂದಿಲ್ಲ. ಸೂಪರ್ ಸಪೋರ್ಟ್ ಅಲ್ಲಿದ್ದಾರೆ ವಿಲಾಸಿನಿ ಸಿಸ್. ಹಾಗೆ ನಮ್ಮ ಶ್ರೀಧರ್ ಬ್ರೋ ಸಪೋರ್ಟ್ ಅಲ್ಲಿ ಇದ್ದಾರೆ. ತುಳು ಪೋಪಿನ ಪ್ರೀತಿ ಗೆಳತಿ ಅಂದ್ಯಾರೆಗ್ ಪೋರೆ ಉಂಡಿಗೆ ಒಡೆಗೆ ಪೋದು ಬರಡಾರ್. ಸಪೋರ್ಟ್ ಅಲ್ಲಿದ್ದಾರೆ. ಮಕ್ಕಾನ ಲೈವ್ ಉಂಡತೆ ಅಪ್ಪ ಕೌಲ್ ತಿಕ್ಕ. ಅವು ಪೂರ ಎಡ್ಡೆ ಅತ್ತ ಮೀನು ಅಂದಂದ ಅವು ಎಡ್ಡೆ ಅತ್ತ. Bye bye Kerala sis, thank you so much. ಲೈವಿಗೆ ಬಂದು ಸಪೋರ್ಟ್ ಕೊಟ್ಟಿದ್ದೀರಲ್ಲ, thank you. ಮತ್ತೆ ಬರ್ತೇನೆ ನಿಮ್ಮ ಲೈವಿಗೆ, ಆಯ್ತಾ? ಒಂಜಿ ಬೊಟ್ಟ ಪರಿಯರಲೆ ಎಡ್ಡೆ ಅಂಡ್ ಅವು ಎಡ್ಡೆ ಅಂಡ್ ಅಂಚ ಮಲ್ತಿನ ಪರಿಯ ಪರ್ ಪರ್ ಎತ್ತಣಿಕುಲ್ ಪಕ್ಕ ಬೇಲೆ ಪೋಪರ ಪರ್ ಪರ್ಜೆಪ್ಪೋರ್ ಪರ್ ಪರ್ಜೆಪ್ಪೋರ್. ಆಯ್ ಬಾಲೆ ಬ್ರೋ ಅಂತ ಹೇಳ್ತಾ ಇದ್ದಾರೆ ಶ್ರೀಧರ್ ಬ್ರೋ. ಅಂದು ಸಿಸ್ ಬನ್ನೊಂದಿಲ್ಲ ಅತಿ. ಬಾಯ್ ಶ್ರೀ ಅಂತ ಹೇಳ್ತಾ ಇದ್ದಾರೆ. ಹಾಯ್ ಕೇರಳ ಸಿಸ್ ಅಂತ ಹೇಳ್ತಾರೆ. ಎಂಕ್ ಬೇಜಾರು ಪ್ರೀತಿ ಗೆಳತಿ. ದಾಯ್ ಬೇಜಾರು? ದಾದ ಬೇಜಾರು? ಬರ್ಪಿರಿ ಎಲ್ಲ ಬರ್ಪಿರ ಅರಿತಾರೆ ಪೋಯರುಂಡಿಗೆತೆ ನನೆ ತೆನ್ನ ಒಲೈ ಉಪ್ಪುನಂತೆ ಪೊಟ್ಟು ಒಬ್ಬ ಅಮೀನ್ ಪನೊಂದುಲ್ಲೇರು. ಹಾಯ್ ಶ್ರೀಧರ್ ಬ್ರೋ ಅಂತ ಹೇಳ್ತಾ ಇದ್ದಾರೆ ನಮ್ಮ ತುಳುನಾಡು ಆಚಾರ್ಯ ಬಲೆ ಅವರು. ಗುಡ್ ಮಾರ್ನಿಂಗ್ ದುರ್ಗಕ್ಕ, ಶಾಂತಕ್ಕ, ಪ್ರೀತಿ ಸಿಸ್ ಪನೊಂದುಲ್ಲೇರು. ನವೀನ್ ಬ್ರೋ ಮಾತ ಒಂಜಿ ಮೆಸೇಜ್ ಮುಗಿತಿರಾರು ಅತಿ. ಬಾಯ್ ಕೇರಳ ಸಿಸ್ ಅಂತ ಹೇಳ್ತಾ ಇದ್ದಾರೆ. ದಾದೆ ಎಡ್ಡೆ ಅವು ಎಜ್ಜಿಂಡಲ ಕಾಂಡೆ ಕೈಕಾರು ಕುಂಬಾರ್ನು ಶಾಂತ ಬಾ ಆತು ಪಾಡೊಂದಿತ್ತಾರೆ. ಕೈಕಾರು ಕುಂಬಾರ್ನಾತು ಐಕ್ ಎಡಿಕ್ಟ್ ಆದಿತ್ತಾರ ದೇವ ಅಣ್ಣು ಅಮೀನು ಅಂಚಪುರ ಮಲ್ಪೆರ್ ಬಲ್ಲಿ. ಅವು ಎಡ್ಡೆ ನಿಕ್ಲಿಗೆ ಅವ್ಳು ಕೊರಂದಿನ ರಡ್ಡು ದಿನ ಕೈಕಾರು ಕುಂಬಾರುಂಡು. ಬಕ ದಾಲಾಪುಜಿ ಬಕ ಸರಿ ಇಪ್ಪುಂಡು. ಎಂಕ್ ನೆರ್ತಿರು? ಏರ್ ನೆರ್ನಿ? ಯಾನ್ ನೆರ್ತೇನಾ? ಯಾನ್ ಏಪ ನೆರ್ತೀನಿ? ಎಂಕ್ ನೆನಪಿಜ್ಜಿ ಯಾನ್ ಸಂಪುಗು ನೆರ್ತೀನ. ನಮ್ಮ ಕಡೆ ಸೇಮ್ ದುರ್ಗಾ ಸಿಸ್, ಹೌದೌದು, ಅಷ್ಟೇ ನಮಗೆ. ಮತ್ತು ಯುಗಾದಿ ಅಂದರೆ ಯುಗಾದಿಗೆ ಪಾಯಸ ಮಾಡ್ತಾರೆ, ಮತ್ತು ಹೋಳಿಗೆ ಮಾಡ್ತಾರೆ, ಅದೆಲ್ಲ ಮಾಡ್ತಾರೆ ಯುಗಾದಿಗೆ. ಲೈಕ್ ನನ್ನ ಅಕ್ಕ. ಅಕ್ಕ, ನನಗೆ ಬೆಲ್ಲ ಸಿಗಲಿಲ್ಲ. ಮಲ್ಲೇಜಿ 1 ಕೆಜಿ ಗಣಪತಿ ಕೊಟ್ಟ ಬೆಲ್ಲ ಮನೆ ಬೆಚ್ಚ ಮಲ್ಪೊಚ್ಚಿ. ಅಂಗಲ್ಲ ಅಂಗಡಿ ಉಂಡು ಎಂಗಲ್ಲ ಅಲ್ಪ ಅಂಗಡಿ ಬೆಲ್ಲ ತಿಕ್ಕುನು 1 ಕೆಜಿ ಕನ್ಪಗೆರೆ. ಲೈಕ್ ನನ್ನ ಪನೊಂದಿಲ್ಲ ನಮ್ಮ ತುಳು ಗೈಡ್ ನವೀನ್ ಬ್ರೋ. ಚಾಪರಿಯರ ತಿಂಡಿ ತಿಂಡರ ದಾದ ತಿಂಡಿ? ನೀ ರಜೆನೆ ನವೀನ್ ಬ್ರೋ ಇರೇಗ? ಅವಳು ರಜೆ ಉಪ್ಪಂದತೆ. ಸಂಪತ್ತೆರೆ ನಮಸ್ತೆ, ಎಂಚ ಉಲ್ಲರಿ? ಸಂಪತ್ತು ದಾದನೆ ಪಾತಿರು ಜಿರಿಗೆ? ಸಂಪತ್ತು ಪಾತಿರು ಜಿರಿ, ಖಾಲಿ ಸಪೋಟು ಉಲ್ಲೇರು. ಪಾತಿರು ಪಲ್ಲೆ ಏರು ಸಂಪು ನೆರ್ನಿ? ಸಂಪು ಅವು ಏರ್ ನೆರ್ನಿ? ಪಿರಿದಿ ಜಿನಲ ನಾಲೈಲ ಮಗುರುಜಿ ಇತ್ತೇರು ನಾಲೈ ಬಡ್ಚಿ ಇತ್ತೇ ಟೈಪ್ ಮಲ್ಪಲಿ ಮೆಸೇಜ್ ಯಾವ. ಲೈಕ್ ಡನ್ ಪನೊಂದುಲ್ಲೇರು ನಮ್ಮ ನವೀನ್ ಬ್ರೋ. Thank you Naveen bro. Shanta sis hi. Naveen ಅಣ್ಣ ಗುಡ್ ಮಾರ್ನಿಂಗ್ ಪನೊಂದುಲ್ಲೆ. ತಿಂಡಿ ಆಂಡೆ ನವೀನ್ ಅಣ್ಣ ಕೆನೊಂದುಲ್ಲೆ. ಅಂದಿ ದಾದ ತಿಂಡಿ ನವೀನ್ ಬ್ರೋ? ಇರಡೊಂಜಿ ತಿಂಡಿ ಕೇಳೋಣ ಆಪುಂಡು ದಾದ ಅಂದ್. ಇರು ಸಜ್ಜಿಗೆ ರೊಟ್ಟಿ ಪೂರ ಪತ್ತ ದೀಪರ ಅವಳು ಕಾವಲಿಡು ಕಾವಲಿ ಖರ್ಚಿನಲ ಮಲ್ಲೆಜ್ಜಿ. ವಿಲಾಸಿನಿ ಸಿಸ್ ಸಪೋರ್ಟ್ ಅಲ್ಲಿದ್ದಾರೆ. ಶ್ರೀಧರ್ ಬ್ರೋ ನಮಸ್ತೆ, ಎಂಚ ಉಲ್ಲಾರಿ ಏಕೆನೊಂದು ಗುರು bro. Vilasini sis thank you. Sridhar bro thank you. Srini ಅವರು ಬಂದರು. ಯಾವ ಊರು? ನಮ್ಮದು ಮಂಗಳೂರು ಶ್ರೀನಿ ಅವರೇ, ನಿಮ್ದು ಯಾವ ಊರು? Thank you so much. ಲೈವಿಗೆ ಬಂದಿದ್ದೀರಲ್ಲ, ಒಂದು ಲೈಕ್ ಕೊಡಿ, ಸ್ಕ್ರೀನ್ಗೆ ಡಬಲ್ ಟ್ಯಾಪ್ ಮಾಡಿ. ಹಾಗೆ ಲೈವಿಗೆ ಒಂದು ಜೊ ಇದು ನಮ್ಮ ಚಾನಲ್ ಅನ್ನು ಸಬ್ಸ್ಕ್ರೈಬ್ ಮಾಡಿ, ಆಯ್ತಾ? ಬಾಯ್ ಸಂಗೀತ sis, thank you, thank you. Vilasini sis, thank you so much. ಲೈವಿಗೆ ಬಂದು ಸಪೋರ್ಟ್ ಕೊಡೋದಕ್ಕೆ thank you, thank you. Vilasini ಗೆಳತಿ ಅಂತ ಹೇಳ್ತಾ ಇದ್ದಾರೆ ತುಳುನಾಡು ಆಚಾರ್ಯ ಬಾಲೆ ಅವರು. ಶಾಂತಕ್ಕ ನಮಸ್ತೆ ಅಂತ ಹೇಳ್ತಾ ಇದ್ದಾರೆ. ನಮ್ಮ ಎಂಚ ಬನೊಂದುಲೇರು ಎಂಚ? ನಾನು ಸೂಪರ್, ನೀವು ಹೇಗಿದ್ದೀರಾ ಗುರುಪ್ರದಿ? ವಿಲಾಸಿನಿ ಸಿಸ್ ನಮಸ್ತೆ ರೀ, ಆರಾಮ್ ತಾನೇ ರೀ ಅಂತ ಕೇಳ್ತಾ ಇದ್ದಾರೆ ನವೀನ್ ಬ್ರೋ. ಕಾಂದ ಪೋವ ಸೇಮ್ ಎಂಗ್ಲಿಗೆ ಬಟೋಟೆ ಪೋವ. ನವೀನ್ ಬ್ರೋ, ಈ ಕಾಂದ ಪೋವ ಮಲ್ತಾರೆ, ಎಂಕ್ಲೆ ಕೊಂಚ ಹೆಚ್ಚು ಆ್ಯಡ್ ಆ್ಯಡ್ ಮಲ್ತೆ, ಬಟೋಟೆ ಆ್ಯಡ್ ಮಲ್ದೆ ಅನ್ ಅಂಚನೆ ಬಟೋಟೆ ಪೋವ ಎಂಕ್ಲಿ. ಮೊಕುಲು ಪೋವ ಪೋವ ಅನ್ನಾಗ ಅವು ಬೇಕಡೆ ಬೇತೇನೆ ಆಂಡ್ ಪೋವ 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 ಅಂತ. ಮೊಕುಲು ಕೇನ್ನಿ ನವೀನ್ ಬ್ರೋ ಪೋವ ಪಂಡಗ ಒಡೆಗ್ ಪೋವ ಅಂಚ ಪೂರ ಕೇನ್. ಬರ್ಪುಜಿ ನಾ ಲೈವ್ಗು. ಬಾಯ್, ಲೈಕ್ ಕೊರಿಯ. ದಾದಾಂಡ್ ಸಂಪು? ಯಾನ್ ಓಲ್ ನೆರ್ತೆ? ಯಾನ್ ಏಪ ನೆರ್ನಿ ಮೇರೆಗ್? ಕನೋಟು ಮಿನಿ ನೆರ್ತೇನೆ ಮಾರ್ರೆ. ಕನೋಟು ದಾಲ ಸಂಪು ಬೈಜೇರು ನೆರ್ರೆ. ಅಕ್ಕ, ಇರೆನ ಕೂಲಿ ಬಾರಿ ಶೋಕುಂಡು ಅಂದೇ. ಎಲ್ಲೋ ಎಲ್ಲೋ ಉಂಡ? ಅಯ್ಯೋ ದೇವರೇ. Thank you, thank you Srini ಅವರೇ. Thank you so much. Sridhar bro, ನಾನು ಆರಾಮರಿ ಅಂತ ಹೇಳ್ತಾ ಇದ್ದಾರೆ ಗುರು ಅವರು. ಆಂಡ ಮೀನ್ ಛೇಪ್ ಅಂದ ಮೀನ್ ಛೇಪ್ ಪನೊಂದುಲ್ಲೆ. ಬರ್ತ್ಡೇ ಬೇಬಿ ಹಾಯ್ ಪನೊಂದುಲ್ಲೆರ್ ಮಿಂಚು. ಹೌದೌದು, ನಿನ್ನೆ ಬರ್ತ್ಡೇ ಇತ್ತು ನಿನ್ನೆ. ಮಿಂಚು, ನೀವು ವಿಶ್ ಮಾಡಲಿಲ್ವಾ ಇವರಿಗೆ? ಹಾಂ, ಓಕೆ ಓಕೆ ಪ್ರದೀಪ್ ಬ್ರೋ ಅಂತ ಹೇಳಿದೆ. ಅನ್ನು ಮೀನ್ ನಗ್ತಾ ಇದ್ದಾರೆ. ಮಿಂಚು, ಏನಾಯಿತು? Message delete. Super ಸಪೋರ್ಟಲ್ಲಿದ್ದಾರೆ ಶ್ರೀಧರ್ ಬ್ರೋ. ಶಾಂತ ಅಕ್ಕ, ಈರ್ನ ಡಿಪಿ ಚೇಂಜ್ ಮಲ್ತಾರ ಅಂದಿ. ಚೇಂಜ್ ಮಲ್ತೇರಿ. ಇತ್ತೆ ಶೋಕ್ ತೋಜುವೆರ್, ಮಸ್ತ್ ಪೊರ್ಲು ತೋಜುವೆರ್. ಪೊರ್ಲತ್ತಿರಾರು. ಕೋಡೆ ಬರ್ತಿರತ್ತೆ. ಕೋಡೆ ಪಿದೈ ವನಸಿಗೆ ಇಲ್ಲಡ ಅಟಿಲ್ ಮಲ್ದಿಜೇರಿಗೆ ಕೋಡೆ. ಮಿಂಚು ಯಾರು? ದುರ್ಗಾ ಸಿಸ್. ಮಿಂಚು ಬಂದ್ರಲ್ಲ ಇವರು. ಮಿಂಚು ಮಿಂಚೇವಾ? ಮಿಂಚು ಮಿಂಚೆ ಅವ್ರು ಬರ್ತಾ ಇದ್ರಲ್ಲ ನಮ್ಮ ಲೈವಿಗೆ ಕೋಡೆ ಬೈಯಾಗ. ಒರಿಯನೆ ಫ್ರೆಂಡ್ ಗಾಳಿಪಟದ ರೆಡ್ ತಿರ್ಕೋ ನೈಟ್ ಪನೊಂದಿತ್ತೆ. ಸಂಗೀತ ಸಿಸ್ಟರ್ ಅಂದ್ ಅಂದ್ ಅವು ಗಾಳಿಪಟದ ಥ್ರೆಡ್ ಉಂಡತೆ, ನೂಲುಂಡತೆ, ಮಸ್ತ್ ದಪ್ಪತೆ. ಐಟ್ ನೆಟ್ ನಾಲೆ ತಿಕ್ಕೊಂಡ ಉಂದಾಪುಂಡವು. ಅವು ಮಸ್ತ್ ಶಾರ್ಪ್ ಉಂಡು ನೂಲವು. ಐಕ್ ಜಾಗ್ರತೆ ಉಪ್ಪುಡವು. ಗಾಳಿಪಟ ಮಸ್ತ್ ಅಂಚ ಅದು ಆಪುಂಡು. ಹಾಯ್ ಮಿಂಚು, ಗುಡ್ ಮಾರ್ನಿಂಗ್ ಪನೊಂದುಲ್ಲೇರು. ಮಿಂಚು ಸಪೋರ್ಟಲ್ಲಿದ್ದಾರೆ. ತುಳುನಾಡವರು ಸಪ್ ಕರಿತಾ ಇದ್ದಾರೆ ಮಿಂಚು ಅಂತ. ಮಿಂಚು ತುಳುನಾಡು ಅಂತ ಕರಿತಾ ಇದ್ದಾರೆ. ಏರ್ನ ಬರ್ತೀರಿ ಮಿಂಚು? ಕೋಡೆ ಶಾಂತಿ ಬರ್ತೀರಿ. ಇರಿ ಪಂತಿಜರತ ಈರ್ ಎಂಗಲ ಲೈವ್ಗೆ ಬೈಜಾರ್. ಈರ್ ವಿಶ್ ಮಲ್ದಾರ ಶಾಂತಿ ಸಿಸ್ಗ ಅಂದ್. ಪ್ರದೀಪ್ ಬ್ರೋ, ಬೊಕ್ಕ ಜುವನೆ ಕುಂಬಾರುಂಡು. ಅವು ಅರೆಗೆ ಅಮೀನ್ಗ್ ಅರೆ ಜುವನೆ ಕುಂಬಾರುಂಡುಗೆ. ಮಾಲ್ ಇಜ್ಜಿಡ. ಮಾಲ್ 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 ಸೋರಾಂಗನಿಕಾ ಮಾಲ್, ಸೋರಾಂಗನಿಕಾ ಮಾಲ್ ಕಣಯ್ಯ. माल पियेंगे हम तो, माल पियेंगे. ಅವ ಅಮೀನ್ಗಾವೆ ಅಮೀನ್ ಅರೆ ಪದ್ಯ ಅನ್ನ ಅಮೀನ್ ಪದ್ಯ. माल पियेंगे हम तो, माल पियेंगे. ಬಾಲನ ರಾತ್ರಿ ಕುಲ ಲೈವ್ ಇತ್ತು. ಲೈವ್ ಇತ್ತಿನ ಬಾಲನ ಅಂದೇ. ಅಶೋಕ್ ಬ್ರೋ ಲೈವ್ ಬಂದಿತ್ತಾರ? ಸೂಪರ್ ಸಪೋರ್ಟ್ ಅಲ್ಲಿದ್ದಾರೆ ನಮ್ಮ ಶ್ರೀಧರ್ ಬ್ರೋ. ಗುರುಪ್ರ ದುರ್ಗಕ್ಕ, ಅನ್ನಡ ಪನ್ಲಿ. ವಿಶ್ ಹ್ಯಾಪಿ ಮಕರ ಸಂಕ್ರಾಂತಿ. ಆವ ಪನ್ಪೆ ಪನ್ಪೆ. ಅವು ಪನ್ಪೆ ಅವೇ ಅವು ಪನ್ಪೆ. ಅನ್ನಡ ಪನ್ಪೆ ಅವು. ಅನ್ನಡ ಪನಂದೆ ಬಕ್ಕೆ ಎರಡ ಪನ್ಪಿನಿ. ಕುಲೆನಾ? ಹೌದಾ? ಲೈವ್ ಇತ್ತ ಕುಲೆ? ಸೂಪರ್ ಸಪೋರ್ಟ್ ಅಲ್ಲಿದ್ದಾರೆ ಶ್ರೀಧರ್ ಬ್ರೋ. ಟೈಪ್ ಮಲ್ಪೆರ ಆಪುಜಿ, ಕೈ ಕುಂಬರುಂಡು. ಇತ್ತೆ ದಾದ ಮಲ್ಪೋಡು ಪಲ್ನೆ? ನೀರು ಒಂಜಿ ಗ್ಲಾಸ್ ಬೆಚ್ಚ ಬೆಚ್ಚ ನೀರು ಪರ್ಲೆ. ಅಪ್ಪ ಸರಿ ಆಪುಂಡು. ಅವೇ ನೆನ್ನದು ಪರ್ಲೆ. ನೀರು ಓ ಪರ್ಪಡ್ತುಲೆ. ಅವೇ ನೆನ್ನದು ಪರ್ಲೆ ಬೆಚ್ಚ ಬೆಚ್ಚ ನೀರು. ಅಪ್ಪ ಸರಿ ಆಪುಂಡು. ನವೀನ್ ಅಣ್ಣ ಬಕ್ಕ ದಾದ ಗೊತ್ತನೆ? ಕಾಣೆಲಕ್ಕ ಚಾಲ ತಿಂಡಲ ಬಂಜಿ ಗಟ್ಟಿ ತಿನ್ನೋಡಿಯೇ. ಅಪ್ಪಗ ದಾಲ ಕೈಕಾರ್ ಕುಂಬರುಜಿ. ಬಂಜಿ ಗಟ್ಟಿ ತಿನ್ನೋಡು, ದಾಲ ಆಪುಜಿ. ಮಧ್ಯಾಹ್ನ ಟೈಮ್ ಟು ಟೈಮ್ ಒನಸ್ ಮಲ್ಪೊಡು. ಪೂರ ಮಲ್ತನದ ಕೈ ಕೈಲ ಕುಂಬರುಜಿ, ಕಾರ್ಲ ಕುಂಬರುಜಿ. ನವೀನ್ ಅಣ್ಣ ಅಂತ ನಗ್ತಾ ಇದ್ದಾರೆ. ಶಾಂತ ಸಿಸ್ ಸೂಪರ್ ಸಪೋರ್ಟಲ್ಲಿದ್ದಾರೆ ಶ್ರೀಧರ್ ಬ್ರೋ. ಯಾನ್ ಚೆಕ್ ಮಲ್ತೀನಿ ಲೈವ್ ಆಪುಂಡ ಇಜ್ಜ ಪಂದ್. ಓ, ಈರ್ ಚೆಕ್ ಮಲ್ತಿನ ಕುಲೇತಲಕ? ಏತ್ 12 ಗಂಟೆ ರಾತ್ರಿಗ ಕಾಂಡೆ ಚೆಕ್ ಮಲ್ದು ಎಂಕುಲ್ ಪೂರ ಬೈದು ಅತ್ತ. ಶ್ರೀಧರ್ ಬ್ರೋ ಸಪೋರ್ಟ್ ಅಲ್ಲಿದ್ದಾರೆ. ಶಾಂತ ಸಿಸ್, ಅನ್ನಡ ಪಲ್ನೆ. ವಿಶ್ you happy ಮಕರ ಸಂಕ್ರಮಣ. ವಾವ್. ಅಪ್ಪಗ ಮಣಿಪಂದೆ ಜೆಪ್ಪುಲೆ ಅಮ್ಮಿ ನಂದು ನನ್ನ ಇರ್ ಮಣಿಪಂದೆ ಜೆಪ್ಪುಡಿ. ಕುಂಬಾರನ ಜಾಸ್ತಿ ಆಡಬೇಕ. ಮಣಿಪಂದೆ ಜೆಪ್ಪುಡು. ಅವು ದಾಯಿ ಅಂಚ ಪೂರ ಅವು ಒಂಜ ವೀಕ್ನೆಸ್. ಈಗ ವೀಕ್ನೆಸ್ ಲಾಪುಂಡು ಅವು. ಕೈಕಾರ್ ಕುಂಬಾರನ ಪೂರ ಗೊತ್ತುಂಡೆ. ಎನ್ನ ಇಲ್ಲು ಒಕ್ಕೆಲ್ಗ್ ಫಸ್ಟ್ ಎಂಟ್ರಿ ಮಿಂಚು ಅಂದ. ಫಸ್ಟ್ ಮಿಂಚು ಬೈದಿನ. ಮಿಂಚು ಪೋಪೇರಿ ಮಾತೆರ್ನ ಲೈವ್ ಪೋಪೇರಿ, ಸಪೋರ್ಟ್ ಮಲ್ಪೇರು. ಮಿಂಚು ಎಡ್ಡೆ ಸಪೋರ್ಟರ್ ಮಿಂಚು. ಸೋಲೋ ಬರ್ತಾ ಇದ್ರು. ಸೋಲೋ ಇಲ್ಲ ಈಗ. ಜೆಪ್ಪು ನೋಡೆ ನನ್ನ. ಜೆಪ್ಪುಲಿ ಜೆಪ್ಪುಲಿ. ಕಾಂಡೆ ಆಯ್ನ ಮಾತ್ರ ಇತ್ತೆ ನಲ್ಲ. ರಾತ್ರಿ ಮುಟ ಏತೋ ಟೈಮ್ ಉಂಡು, ಜೆಪ್ಪೊಲಿ. ನೀತಾಕ್ಕ ಲೈವ್ ಆವೊಂದುಂಡಿ. ಓಕೆ ಓಕೆ ಗುರು ಬ್ರೋ, ಗುರು ಪ್ರದೀಪ್. ಪೋದುವಲೆ ಪೋದುವಲೆ. ನೀತಕ್ಕನ ಲೈವ್ ಆವೆ, ಪೋದುವಲೆ. ರಾತ್ರಿ ಒರಿ ಸಹಿತ ಏನಾರ ಗಲಾಟೆ ಮಲ್ತೆ ಕೂಡ. ಏರ್ ಗಲಾಟೆ? ಈ ಮಿಂಚುಡು ಉಂಡತ ಗಲಾಟೆನೆ ಮಲ್ಪುಂಡು ಮಾತೆರ್ಲ. ದಾಯ ಪಂದ್ ನಿಂಗೆ ಗೊತ್ತಾಪುಜಿ. ಏರಿಯ ಮಿಂಚು. ಕಿರಣ್ ಬ್ರೋ ಸಪೋರ್ಟಲ್ಲಿದ್ದಾರೆ. ಕಿರಣ್ ಬ್ರೋ, ಚಾಪರಿಯರೇ ದಾದ ತಿಂಡಿ ಕಿರಣ್ ಬ್ರೋ? ಪಕ್ಕೇನ ಹೆಲ್ತ್ ಎಂಚೋಳು ತೂರೇ. ಏರ್ ಮಿಂಚು ಗಲಾಟೆ ತುಳುನಾಡು ಪನೊಂದುಲ್ಲೆ. ನನ ಬಂಜಿಗ್ ಪಾಡೊಡಿ ಅವ್ವೇ ಬಂಜಿಗ್ ಪಾಡಂದೇನೆ ಅವು ವೀಕ್ನೆಸ್ ಆಪಿನಿ ಇರೆಗ್. ಈ ಟೈಮ್ ಟು ಟೈಮ್ ತಿನ್ಲೆಗ್. ಇತ್ತೆ ಎನ್ನ ಲೈವ್ ಉಪ್ಪುನಗ ಒಂಜಿ ದಾಲ ತಿನ್ಲೆಗೆ, ತಿಂಡಿನನೆ ಗೊತ್ತಾಪುಜಿ ಇರೆಗ್. ಬಂಜಿ ಜಿಂಜುಂಡು. ಈರ್ ನೆರ್ತಿನಿ ಅತ್ತು, ಯಾನ್ ನೆರ್ತಿನ ಅತ್ತ ಬಕ ಯಾನ್ ಎರೆಗ್ ನೆರ್ಪೆ ಪಲ್ನೆ? ಯಾನ್ ಎರೆಗ್ಲ ನೆರ್ಪುಜಿ. ಈ ಮಿಂಚು ಲಡಾಯಿ ಮಲ್ಪೆರೆ ಪೋಪುನ ನಂದು ಮಿಂಚುಕು ಮಾತೆರ್ಲ ನೆರ್ಪಿನಿಗೆ. ದಾಯ ನೆರ್ಪಿನಿ? ಶಶಿಕಾಂತಿಯೇ ಪಿಡ್ಕ ಮಲ್ಲ ಶಶಿಕಾಂತ್ ಬ್ರೋನಾ? ಅವನಿಕಲ್ಲ ಗಲಾಟೆ ಅಪ್ಪಲ ಅವು ಬೊಕ್ಕ ಸರಿ ಆಪುಣಿಯೇ. ಶ್ರೀಧರ್ ಬ್ರೋ ಸಪೋರ್ಟಲ್ಲಿದ್ದಾರೆ, ಸೂಪರ್ ಸಪೋರ್ಟ್. ನವೀನ್ ಲೈವ್ ಬಿಡ್ತು ಏರ್ನ ಲೈವ್ಗ್ಲ ಪೋಪುಜಿ. ಲೈವ್ ನವೀನ ಲೈವ್ ಬಿಡ್ತು ಏರ್ನ ಲೈವ್ಗ್ಲ ಪೋಪುಜಿ. ಬೊಕ ಇರೆಗ್ ನೆರ್ಪಿನಿ ಏರಿಯೇ? ನವೀನ್ ಬ್ರೋನ ಲೈವ್ ಏರ್ಲ ನೆರ್ಪುಜೆರ್. ಈರ್ ಸಿ ಉಲ್ಲರ್ ಅಲ್ತ. ಬೊಕ ಎನ್ನ ಲೈವ್ ಯಾನ್ ನೆರ್ಪುಜಿ ಪನ್ಕ. ಬಕೀರಿ ನೆರ್ನಕುಲೇರು. ವಿಶ್ ಹ್ಯಾಪಿ ಶಾಂತಕ್ಕ, ಹ್ಯಾಪಿ ಬರ್ತ್ಡೇ ಶಾಂತಕ್ಕ ಪನೊಂದುಲ್ಲೆರ್ ಗುರು. ಆಂಡ ಮಿಂಚು ಪನೊಂದುಲ್ಲೆರ್. ಆಯೆ ಸುಮಕ್ಕನ ಲೈವ್ ಉಡಿಯಾ ಪಂಡಿನಿ ಕುಡ ಕುಡ ಇನಿಲ ಅಂಚನೆ ಪಂಡೇರಾ? ಓ ದೇವಾ. ಮೀದ್ ನೈಟ್ ಮಿಡ್ ನೈಟ್ ಉಲ್ಲ ಇಲ್ಲು ಒಕ್ಕೆಲ್ಗ್ ಬತ್ತದ ದಾಲ ಗಿಫ್ಟ್ ಕೊರ್ನೆ ಇಜ್ಜಿ ಮಿಂಚು. ಅತ್ತು ಮಾರ್ರೆ, ಮಿಡ್ ನೈಟ್ ಗೇರ್ಲ ಇಲ್ಲೊಕ್ಕೆಲ್ ಮಲ್ಪುವೆರಾ? ಕಾಂಡೆ ಪುಲ್ಲೆ ಪುಲ್ಲೆ ಕಾಂಡೆ ದಂಚಿ ಮಲ್ಪುವೆರು ಇಲ್ಲೊಕ್ಕೆಲ್. ಈರ್ ಬಕ ಮಿಡ್ ನೈಟ್ ಮಲ್ತಡ ಏರ್ಲ ಗಿಫ್ಟ್ ಮಾತ ಮರ್ಪೆರೆ? ವಾ ಅಂಗಡಿ ಓಪನ್ ಉಂಡು ಗಿಫ್ಟ್ ಕಂಡ್ರೆ? ಪೋಲೆ ಅಮೀನ್ ಪನೊಂದುಲ್ಲೆ. ಶ್ರೀಧರ್ ಬ್ರೋ ಸಪೋರ್ಟಲ್ಲಿದ್ದಾರೆ. ಕಿರಣ್ bro support, thank you Kiran bro. ಓಲು ಮಿಂಚು ಕೆನೊಂದುಲ್ಲೇರು? ಏಳು ಐನು ಗಂಟೆ ಅಂದ್ ಎಂಕ್ಲೆಗ್ ಒರ್ಂಬ ಆಂಡ್ ಮೂಲು. ಇರೆಗ್ ಏಳಾಂಡ್, ಎಂಕ್ಲೆಗ್ ಒರ್ಂಬ ಅಂದ್. ಕಾಲ್ ಕಂತ್ ಪತ್ತ ಒಂದ್ ಬರ್ತನ. ದಾಯೆ ಅಂಚ ಪಂಡಿನ ಮಿಂಚು? ಏರ್ ಪಂಡಿನ ಅಂಚ ಅಂದಿ? ಅವು ಅಕುಲು ಆ ಮುರಲ್ನ ಪಂತೆರತೆ, ಈ ಮುರಲ್ನ ಪಂಡರ ತೀರಾರ್ ಪಂತೆರಂದು. ಬೊಕ ಮುರನ್ ಎರಡು ಜನ ಗಲಾಟೆ ಮಲ್ತೆರ್, ಬೊಕ ಸರಿ ಆಂಡ್. ಶಾಂತ sis, sorry, wish happy birthday ಪನೊಂದುಲ್ಲೇರು. ಕೋಡೆ ಪಂತುಜರಾ ಎಂಕ್? ಇರೆನ ಬರ್ತ್ಡೇ ಆಯ್ನ ಗೊತ್ತುಜ್ಜಿಯೇ. ಅವು ಬರ್ತ್ಡೇ ಕೋಡೆ ಗೌಜರಿಗ್ ಎಂಕ್ಲೆ ಪೂರ ಪಂದಿತ್ತೀರಿ. ಈರೆ ಒರಿಯ ಬೈಜಾರ್ ಪ್ರದಿ. ಎಂಕುಲು ಪೂರ ಪೋದ್ ಬತ್ತೀನಿ, ಕೇಕ್ ಕಟ್ ಮಲ್ತ್ ಬತ್ತೀನಿ. ಲೈವ್ the gift ಮಾ ಎಪಿಸೋಡ್ ಯಾವ ಆ ಅವ್ವಡ ಫ್ರೀ ಅವಳು ಇಲ್ಲಡೆ ಎಪ್ಪುಡು ಅವ್ವ. Thank you Pradeep bro. ಅಂದ್ ಮಧ್ಯರಾತ್ರಿಡ್ ಇಲ್ಲೊಕ್ಕೆಲ್ ಮಲ್ತನೆ ಏರ್ ಗಿಫ್ಟ್ ಕಾಣ್ಪೇರು? ವಾ ಅಂಗಡಿ ಓಪನ್ ಉಂಟು? ಗಿಫ್ಟ್ ಸೆಂಟರ್ದಲ್ಲ ಓಪನ್ ಉಪ್ಪುಜಿ. ಶ್ರೀಧರ್ ಬ್ರೋ ಸಪೋರ್ಟಲ್ಲಿದ್ದಾರೆ. ಮಾಲ್ ಪಿಯೆಂಗೆ ಅಂದಂದು. ಮಾಲ್ ಪಿಯೆಂಗೆ ಅಂತ ಮಾಲ್ ಪಿಯೆಂಗೆ. ಈರ್ ಮಾಲ್ ಪಿಯೋಡು, ಎಂಕುಲು ಅತ್ತಿ, ಎಂಕುಲು ಚಾಪರಿಯ. ಆಂಡ ಮಿಂಚು ಪನೊಂದುಲ್ಲೆರ್. ಶ್ರೀಧರ್ ಬ್ರೋ ಸಪೋರ್ಟಲ್ಲಿದ್ದಾರೆ. ಪನೊಚ್ಚಿ ಪ್ಲೀಸ್. ಸಂಗೀತ ಸಿಸ್, ದಾದ ಪನೊಚ್ಚಿ? ಏನ ಪನೊಚ್ಚಿ? ಸಪೋರ್ಟ್ ಮೆಸೇಜಾ? ಯಾನ್ ರಾತ್ರೆ ಡಬ್ಬೆ ಬೊಟ್ಟುದು ವಿಶ್ ಮಲ್ತಿದೆ ಅಂದಂದು. ಆರು ಡಬ್ಬೆ ಬೊಟ್ಟುದು ವಿಶ್ ಮಲ್ದೇರೆ. ಎಂಕುಲು ಪೂರ ತಾಟಿ ಬೊಟ್ಟುದು ಅಪ್ಪಗ ಅದೇ. ನವೀನ್ ಬ್ರೋ, ಅಪ್ಪಗ ಶಾಂತಿ ಸಿಸ್ ಇತ್ತುಜೇರು ಅದೇ. ಅಪ್ಪಗ ವಿಶ್ ಮಲ್ದೆ ಎಂಕುಲು, ಗ್ರ್ಯಾಂಡ್ ವಿಶ್ ಮಲ್ಲ, ಗ್ರ್ಯಾಂಡ್ ವಿಶ್. ಶಾಂತ ಮ್ಯಾಮ್, ಒಂಜಿ ರಪ್ಪ 500 ತಿರ್ಗಲೆ. ಪಾಪ, ದಿನಾಲ ವಾರ ವಾರ ಬತ್ತದ. ಆಡ 500 ತಿರ್ಗಲೆ ಪಂಡ ಆರು ಓಲುಂಡು 500? ಸೂಪರ್ ಸಪೋರ್ಟಲ್ಲಿದ್ದಾರೆ ನಮ್ಮ ಶ್ರೀಧರ್ ಬ್ರೋ, thank you. Live ಆಪುಣ ಪಂದು ಚೆಕ್ ಮಲ್ತೀನಿ. ಪೂರ ಲೈವ್ ತೂದು ಪೋಯಿ ಬಕ್ಕ ಸಂಗು ಗೆಳತಿ ಯಾನ್ ಬೈಜ್ಜಿಯೇ. ಆಂಡ ಈ ರವಿನ್ ರಿಮೂವ್ ಮಲ್ತಾರತೆ. ಕಾಣೆನಗೆ ಯಾನ್ ನೋಟಿಫಿಕೇಶನ್ ಒಂದು ಮಲ್ತೆ. ಅಪ್ಲೋಡರ್ ರಿಮೂವ್ ರಿಮೂವ್ಡ್ ಪಂದುಂಡು. ದಾಯಿ ರಿಮೂವ್ ಮಲ್ತೀನಿ? ಎಂಕಲ ದಾಲ ಗಮ್ಮತ್ ಇಜ್ಜಿ ಪನೊಂದುಲ್ಲೆರ್ ಗುರು. ಶಾಂತ ಸಿಸ್ ಮಿಂಚು ಅಂತ ನಗ್ತಾ ಇದ್ದಾರೆ. ಬಾಯ್ ದುರ್ಗಾ ಸಿಸ್, ಬಾಯ್ ಶ್ರೀಧರ್ bro, thank you so much. ಲೈವಿಗೆ ಬಂದು ಸಪೋರ್ಟ್ ಕೊಡುತ್ತೆ, thank you. ನೋಡಿ, ಲೈವಿಗೆ ಬಂದವರು ಯಾರೆಲ್ಲ ಹೈಡಲ್ಲಿ ಇದ್ದೀರಾ, ಒಂದು ನನ್ನ ಚಾನಲನ್ನು ಸಬ್ಸ್ಕ್ರೈಬ್ ಮಾಡಿ, ಆಯಿತಾ? ಹಾಗೆ ಲೈವಿಗೆ ಒಂದು ಸ್ಕ್ರೀನ್ಗೆ ಡಬಲ್ ಟ್ಯಾಪ್ ಮಾಡಿ, ಲೈಕ್ ಕೊಡಿ. ಮೇರೆಗೆ ಪೂರ ಗೊತ್ತುಂಟು. ಹೌದು, ನನಗೆಲ್ಲ ಗೊತ್ತುಂಟು ಮಾರ್ರೆ. ಇತ್ತೆ ಮಲ್ಪೆ ಬಲ್ಲೆ ಅಪ್ಪನ ಸಂಗು ಕೇಳತ್ತೆ. ಇತ್ತೆನಾ ಎನ್ನ ಲೈವ್ ಎಂಡ ಕೊಂತೆ ಬೇಲೆ ಉಂಡಿಯೇ, ಅಡಿಗೆ ಅವಳು. ಹಸ್ಬೆಂಡ್ಗೆ ಮಧ್ಯಾಹ್ನ ಇತ್ತೆನ ಸೆಕೆಂಡ್ ಟ್ರಿಪ್ಗೊಂದು ಸೆಕೆಂಡ್ ಶಿಫ್ಟ್ ಪೋಯರುಂಡು. ಅಪ್ಪಗ ಅಡಿಗೆ ಅವಳು. ಅಡಿಗೆ ಪಂಡ ದಾಲ್ ರೈಸ್ ಬೊಕ ಮೀನ್ ಫ್ರೈ ಅವಳು. ಮೀನಿತ್ತ ಫ್ರಿಜ್ ಎತ್ತಿಗೆ ಬಂಗುಡೆ ಅಂಜನ ಬಯ್ಯಗ್ ಅಟಿಲ್ ಮಲ್ಪೆರೆಜ್ಜಿ. ಬಯ್ಯಗ್ ಒಂಜಿ ಪಿದೈ ಒನಸ್ ಪೋಯರೆ ಉಂಡು. ಶುಗರ್ ಕಮ್ಮಿ ಆನಗಲ ಕುಂಬರುಂಡು. ಓ ಅಲೆ, ಶುಗರ್ ಕಮ್ಮಿ ಆನಗಲ ಕುಂಬರ್ನುಗಿ ಅನ್ನು ಮೀನ್. ಅಂಚನೆ ಚಾಕ್ಲೇಟ್ ಬೈ ಪಡ್ಲೆ ಇಜ್ಜಿ ಮಾರ್ರೆ. ಆನ ಸಮ ಉಲ್ಲೆ ಬಾ, ಆ ಸಮ ಉಲ್ಲೆರ್ಗೆ. ಅರೆ, ಶುಗರ್ ಪಣ್ಣಾಗ ಜಾಸ್ತಿ ಕುಂಬಾರ್ದು. ಸರಿ ಆಂಡ್. ಶುಗರ್ ಪಣ್ಣರತೆ ನವೀನ್ ಬ್ರೋ, ಸರಿ ಆಂಡಿತ್ತಾರೆ ಅಂದ್ ನವೀನ್ ಅಣ್ಣ. Thank you so much. Night ಆತಂಡು ಬನ್ನಾಗ ನವೀನ್ ಅಣ್ಣ ಮನೋದಲ್ಲಿ. ಚಾ ಪರಿಯರ ಇರಿ ಆನ್ ಪರಿ ಏನೇ. ಚಾ ಪರ್ದು ಪರ್ದು ಎಂಕ್ ಬೆಗರ್ ಒಚ್ಚಿದ ಒಚ್ಚಿದ ಎಂಕ್ ಸಾಕಾವು. ಸಂಪು ಒಂಜಿ ಎಚ್ಚಕ್ರ ಮೇಕಪ್ ಕಂತ ಪಾಡ್ರಲ್ಲಿ ಇಜ್ಜಿ, ಬೆಗರುಂಡು. ನಿಮಗೆ ನಿಮ್ಮ ಕೂಡ ಸಂಕ್ರಾಂತಿ ಹಬ್ಬದ ಶುಭಾಶಯಗಳು. ಮನಶ್ರೀ, ನಿಮಗೆ ಕೂಡ ಸಂಕ್ರಾಂತಿ ಹಬ್ಬದ ಶುಭಾಶಯಗಳು. ಹಾಗೆಯೇ ಕಾಫಿ ಆಯ್ತಾ, ಟೀ ಆಯ್ತಾ, ತಿಂಡಿ ಆಯ್ತಾ ನಿಮ್ಮದು? ಶಾಂತ ಸಿಸ್, ದುರ್ಗಕ್ಕನ ಕೆಬಿತ ತೂಲೆಗೆ ಸಂತೆ ಪಾಡೊಲಿ. ಓ, ಒಲಿಡ್ ಒಂಜಿ ಕೆಬಿತಾಡು ಸಂತೆ ಪಾಡುವಾರ ಅಂಚ ಉಂಡೆಂಡ ಮಸ್ತ್ ನಿಕುಲು ಪಾಡುವಾಡ ಕೊರ್ಪೆ ಆನ್. ಆಂಡ ಪಿರ ಕೊರುಡು ಎಂಕ್. ಬಕ್ಕ ಸಂತೆಡ್ ಏರದೆ ತೊಂದ್ರೆ ಬಲ್ಲೆ ಅವೆನು ಅಪುರ ಆನ್ ಇಷ್ಟಪಡುತ್ತಿದ್ದೆ ತೊಂದಿನ ಬಾಯಿತೆ. ಆನ್ ಲೈವ್ ಮಲ್ತ್ ಪಾತೆರ್ಂಡ ಮಿಂಚು ಪನ್ನಿ ಲೆಕ್ಕ ಮೈಪು ಸೂಡಿ ಬರು ಅಂದ ಅಣ್ಣು ಅಮೀನ್ ನಗ್ತಾ ಇದ್ದಾರೆ. ಪೋಲೆ ಅಮೀನ್ ಬರ್ತ್ಡೇ ಆದ್ ಪೂರ ಖಾಲಿ ವನೊಂದುಲ್ಲೆರ್ ಅಂದನ್. ದೂರ ಪೋತೀನಿ ಶಾಂತಕ್ಕ ಕೋಡೆ. ಶಾಂತ ಸಿಸ್, ದೂರ ಪೋತೀನಿ ಗೌಜಿಗೆ. ಶಾಂತ ಸಿಸ್ ಪಿದಾಯಿ ವನಸ್ಗೆ. ಮಂಜುನಾಥ್ ಅವರು ಬಂದರು. ಗುಡ್ ಮಾರ್ನಿಂಗ್ ಮಂಜುನಾಥ್ ಅವರೇ. ಕಾಫಿ ಆಯ್ತಾ, ಟೀ ಆಯ್ತಾ, ತಿಂಡಿ ಆಯ್ತಾ? ಶಾಂತ ಮ್ಯಾಮ್, ರಪ್ಪ ತಿರ್ಗಲೆ ಆಡ ಇಜ್ಜಿಯೇ ಪಾಪ. ಬಲೆ ಇಡೆಗ್ ಪ್ರದೀಪ್ ರೋಪಣದಲ್ಲಿ. ದುರ್ಗಕ್ಕ, ಅಣ್ಣನ ತೋಜಪಾಲೆ. ಅನ್ನಡ ಏರು ಮಾತ್ರಡ, ಅನ್ನಡ ಏರು ಮಾತ್ರ ಪಾತೇರ್ನ ಅಗೇನ್. ಆರ್ ಪೋಯಿರಿ, ಆರ್ ಕುಡ್ಲಾ ಪೋಯಿರು, ಆರು ಕುಡ್ಲಾ ಪೋಯೆರ್ ಪಿದಾಡ್ದಿತ್ತೆ. ಈರ್ ಎಕಡೆ ಬಂತನ ಆರ್ ಬರ್ಪುಜೆರ್ ಅಂಚ ಅಂಚ. ಆಯ್ನ ವೀಡಿಯೋ ಉಲ್ಲೆರತ್ತೆ ಆರು. ನನಂಜಿ ಎಂಕುಲು ರೀಲ್ಸ್ ಮಲ್ಪ ಕುಡೊಂಜಿ ಗಾಡಿಡ್ ಪೋನಾಗ ಡ್ರೈವರ ನೀ ನನ್ನ ಲವ್ವರ ಪಂದೊಂಜಿ ರೀಲ್ಸ್ ಮಲ್ಪೆರೆ ಉಂಡು. ಐಕ್ ಒಂಜಿ ಪೋಪಿನ ತಿಕ್ಕೊಡು, ಗಾಡಿಡ್ ಪೋನಾಗ ಆವೊಡವು. ಪೊಕ್ಕಡೆ ಪನ್ಪುನು ಸಿಸ್ ಸಂಪು, ಪೊಕ್ಕಡೆ ಪನ್ಪುನು ಎಂಕ್ ಗೊತ್ತಾಂಡ್ ಸಂಪು ಅತೆ. ಪೊಕ್ಕಡೆ ಅರೆಗಿತ ಪುರ್ಸೊತಿಜ್ಜಿ. ಮಂದಿರಿ ಕೊಡ್ಕಪಾರ್ ಜೈದೇರ್ ತೋಜೋಡು. ಹ್ಯಾಪಿ ಬರ್ತ್ಡೇ ಟು you ಶಾಂತ ಗೆಳತಿ ಅಂತ ಹೇಳ್ತಾ ಇದ್ದಾರೆ ತುಳುನಾಡವರು. ಕಿರಣ್ ಬ್ರೋ ಸಪೋರ್ಟ್ ಉಲ್ಲೇರು. ಕಿರಣ್ bro, thank you so much. ಶಾಂತ್ ಪ್ರದೀಪ್ ಬ್ರೋ ಪನೊಂದುಲ್ಲೇರು ತಿರ್ಗ್ಯರೆ ಸಂಪು, ತಿರ್ಗಿಯರೆ ಸಂಪು ಕೇನೊಂದುಲ್ಲೇರು. ಮುಪ್ಪತ್ತೇವರೆ ಪಿಜಿನ್ ಪೂರ ಬರ್ಪುಂಡು ಎನ್ನ ಕೈತಾಲ್. ಮೇರಿ ಏತ್ ಮಿತ್ತು ಉಲ್ಲೇರಿ ಶಾಂತ ಸಿಸ್. ಶಾಂತ ಸಿಸ್ ಬಂತ ಹೇಳ್ತಾ, thank you. ಆಚೆ ಅಂದಿ ಮಿತ್ತುಲ್ಲೇನಾ? ಒಂಜಿ ನಿಮಿಷ ಬರ್ಪೆ. ದುರ್ಗಾ ಸಿಸ್, ದುರ್ಗಾ ಸಿಸ್, ಕೇಕ್ ಎಂಚಿನೇಟ್ ಕಟ್ ಮಲ್ತೀನಿ? ಎಂಕುಲ ಕೇಕ್ ಕೇಕ್ನೆ ಕಟ್ ಮಲ್ತೀನಿ ಅತ್ತೆ, ಬಿಸಾತಿಡ್ ಕಟ್ ಮಲ್ತೀನಿ. ಮಸ್ತ್ ಮಿತ್ತುಲ್ಲೇರ್ ಕಿರಣ್ಣ. ನಿಧಾನಡ್ ಬರ್ಪೇರು. ಒರಾನೆ ಬತ್ತನ ತಿರ್ತು ಬೋ ಅವ್ನು ಎಂಕ್ ದುಂಬಿ ಬಲೆ ಜೊತೆ. ಎಂ ಎಸ್ ಕೃಷ್ಣಮೂರ್ತಿ ಅವರು ಬಂದರು. ಹಾಯ್, ಗುಡ್ ಮಾರ್ನಿಂಗ್. ನಾಷ್ಟ ಆಯ್ತಾ? ನಾಷ್ಟ ಆಗಿದೆ, ನಾಷ್ಟ ಆಗಿದೆ. ನಿಮ್ದು ಆಯ್ತಾ? ಗುಡ್ ಮಾರ್ನಿಂಗ್ ನಿಮಗೆ. ಹಾಗೆ ಮಕರ ಸಂಕ್ರಾಂತಿಯ ಶುಭಾಶಯಗಳು ಎಂ ಎಸ್ ಅವರೇ. ಲೈವ್ಗೆ ಒಂದು ಲೈಕ್ ಕೊಡಿ. ಹಾಗೆ ನಮ್ಮ ಚಾನಲ್ಗೆ ಹೊಸಬರಾಗಿದ್ದರೆ ಚಾನಲನ್ನು ಸಬ್ಸ್ಕ್ರೈಬ್ ಮಾಡಿ, ಆಯಿತಾ? Welcome ಶಾಂತ ಗೆಳತಿ. ಹೆಂಗೆ ಕೇಕ್ ಬೋರ್ಡು. ಸುಗ್ಗಿ ಸಂಭ್ರಮ ಶುರುವಾಗಿದೆ. ನಮ್ಮ ಪ್ರಯತ್ನಗಳಿಗೆ ಫಲ ಕೊಡಲಿ. ನಿಮ್ಮ ಜೀವನ ಸಮೃದ್ಧವಾಗಲಿ. ಎಲ್ಲರಿಗೂ ಸಂಕ್ರಾಂತಿ ಹಬ್ಬದ ಶುಭಾಶಯಗಳಂತ ಹೇಳ್ತಾ ಇದ್ದಾರೆ ಅವಿನಾಶ್ ಅವರು. ಅವಿನಾಶ್ ಅವರೇ, ಸೇಮ್ ಟು you. ನಿಮಗೆ ಕೂಡ ಮಕರ ಸಂಕ್ರಾಂತಿ ಹಬ್ಬದ ಶುಭಾಶಯಗಳು. ಹಾಗೆ ಲೈವ್ಗೊಂದು ಲೈಕ್ ಕೊಡಿ, ಸ್ಕ್ರೀನ್ಗೆ ಡಬಲ್ ಟ್ಯಾಪ್. ಹಾಗಾದರೆ ನೀವು ಹೊಸಬರಾಗಿದ್ದರೆ ನಮ್ಮ ಚಾನಲ್ಗೊಂದು ಸಬ್ಸ್ಕ್ರೈಬ್ ಆಗಿ, ಆಯಿತಾ? ನಾನು ಹೋದರೆ ಆಪುಜಿ, ಸ್ಪೀಡ್ ಆಪುಜಿ, ಈತೆ ಸ್ಪೀಡ್. ಬಾಲೆ ಅವರೇ, ಬಾಲೆ ಅವರೇ ಅಂತ ಹೇಳ್ತಾ ಇದ್ದಾರೆ ಅವರು. ಸಂ ಸರಿ ಕಟ್ಟು ಲೈವ್ ಮಲ್ಪುರೆ ಗೊತ್ತಾಯ್ಜಿ, ಫಸ್ಟ್ ಟೈಮ್ ಅಂತ ಐಕ್ ರಿಮೂವ್ ಅಂತೀನಿ. ಓಕೆ ಓಕೆ ತುಳುನಾಡವ್ರೆ, ನಾನು ಸರಿ ಕಟ್ಟದು ಲೈವ್ ಮಲ್ಪ್ರೆ. ಹರೀಶ್ ಕುಮಾರ್ ಅವ್ರು ಬಂದರು. ಹಾಯ್ ಹರೀಶ್ ಕುಮಾರ್, ಹರೀಶ್ ಕುಮಾರ್ ಅವರು, welcome. ಲೈವ್ಗೊಂದು ಲೈಕ್ ಕೊಡಿ. ಹಾಗೆ ಸ್ಕ್ರೀನ್ಗೊಂದು ಡಬಲ್ ಟ್ಯಾಪ್ ಮಾಡಿ ಲೈಕ್ ಕೊಡಿ ಮತ್ತು ನಮ್ಮ ಚಾನಲನ್ನು ಸಬ್ಸ್ಕ್ರೈಬ್ ಮಾಡಿ, ಆಯಿತಾ? ಕಿರಣ್ ಅಂತ ಹೇಳ್ತಾ ಇದ್ದಾರೆ. ರಘು ಶೆಟ್ಟಿ ಬಂದರು. ಹಾಯ್, ಗುಡ್ ಮಾರ್ನಿಂಗ್ ರಘು ಶೆಟ್ಟಿ, ಗುಡ್ ಮಾರ್ನಿಂಗ್. ಲೈವ್ಗೊಂಜಿ ಲೈಕ್ ಕೊರ್ಲೆ, ಕೊರಿಯರ್ ತೋಜೋಡೀರ್. ಅಂಚೆನೆ ನಮ್ಮ ಮಕರ ಸಂಕ್ರಾಂತಿಯ ಶುಭಾಶಯಗಳು. ಚಾಪರಿಯರ ತಿಂಡಿ ತಿಂಡರ ದಾದ ತಿಂಡಿ? ಜ್ಯೋತಿಸಿಸ್ ಬತ್ತೀರ. ಆಯ್ ಸಿಸ್, ಗುಡ್ ಮಾರ್ನಿಂಗ್ ಪನೊಂದುಲ್ಲೇರು. ಗುಡ್ ಮಾರ್ನಿಂಗ್ ಜ್ಯೋತಿಸಿಸ್. ಜ್ಯೋತಿಸ್, ಚಾಪರಿಯರ ತಿಂಡಿ ತಿಂಡರ ದಾದ ತಿಂಡಿ? ಎಂಚ ಉಲ್ಲಾರ್ ಮಾತೆಲ್ಲ? ಎಂಗಲ್ ಪೂರ ಹುಷಾರುಲ್ಲ. ಏ ರಘು ಶೆಟ್ರೆ, ತಿಂಡಿ ಆಂಡೆ ಆಂಡ ನೀನು ಪೋವ ಪೋವ. ಲೈಕ್ ಡನ್ ಮೈಪು ಸೂಡಿ. ಜ್ಯೋತಿಸಿಸ್ ಲೈಕ್ ಡನ್ ಮನ್, thank you ಜ್ಯೋತಿಸ್. ಚಾಪರಿಯರ ಜ್ಯೋತಿಸ್, ದಾದ ತಿಂಡಿ? ಮೈಪು ಸೂಡಿ ಕುಳಗಿರ ಪೆರೆ. ಪ್ರೀತಿ ಎಂಚ ಉಲ್ಲಾರಿಯೇ ಪನೊಂದುಲ್ಲೇರು. ಪ್ರೀತಿ ಸಿಸ್ ಪೋಯಿರಿ. ಅರೆ ಗೊಡಿನ ಪಿದೈ ಪೋಯರುಂಡಿಗೆ ಅಂಚ ಪೋಯಿರಾರು ಬ ಪಂದು ಪೋಯಿರು. ಕಪ್ಪು ಓಡುಗು ಮೇಕಪ್ ಬೋಡ ಬೋಡಪ್ಪ ಬೋಡ. ಅವು ಚೂರು ನಮ್ಮ ಫಿಲ್ಟರ್ಲ ಪಾಡುಲಿ. ಆಂಡ ಲೈವ್ ಫಿಲ್ಟರ್ ಪಾಡ್ಲೆ ಆಪುಜತೆ. ಐಕ್ ಒಂಚೂರು ಮೇಕಪ್ ಮಲ್ಪೊಡೆ ಆಪುಂಡು ಸಂಪು. ಮೇಕಪ್ ಇಜ್ಜಿರ ಆಪುಜಿ. ಅನ್ ಮೇಕಪ್ ಇಜ್ಜಿರ ದಾಲ ತೋಜತ. ಒಂಜಿ ನಿಕಲ್ ಎದುರು ತೂವೊಡತ, ತೋಜುಡತ. ಹೀರೋ ಮಾಲಕರ ಜಾತ್ರೆಗೆ ಬಲೆ ಹೀರೋ ಹೆಡ್ಡ ದರ್ಶನ್ ಅಂದೆ. ಜಾತ್ರೆ ಉಂಡಾ? ಓಲವು ಹರೀಶ್ ಕುಮಾರ್, ಓಲ್ ಜಾತ್ರೆ? ಹಾಯ್ ಮಿಂಚು ಪನೊಂದುಲ್ಲೆರ್. ಹಾಯ್ ಜೋ ಗೆಳತಿ ಪನೊಂದುಲ್ಲೆರ್. ತುಳುನಾಡು ಚಾ ಅಂಡೆ ದಾದ ಸ್ಪೆಷಲ್? ಎನ್ನ ಚಾ ತಿಂಡಿ ಆಂಡ್. ಎಂಕ್ ಪೋವಯೇ, ಬಟೋಟೆ ಪೋವ ಮಲ್ದಿನಿ. ಹಾಯ್ ತುಳುನಾಡು ಬಾಲೆ, ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ. ಸೂಪರ್ ಸಪೋರ್ಟಲ್ಲಿ ಶಾಂತ ಸಿಸ್. ಜ್ಯೋತಿ ಮ್ಯಾಮ್, ಹಾಯ್, ಹಲೋ, welcome, ನಮಸ್ತೆ. ಹೇಗಿದ್ದೀರಿ ನೀವು ಅಂತ ಕೇಳ್ತಾ ಇದ್ದಾರೆ ಕಿರಣ್ ಬ್ರೋ. ನೀ ನೀ ಲವ್ವರ ರೀಲ್ಸ್ ಅಂದಿ ಮಲ್ಪೊಡವು ಮಸ್ತ್ ದಿನೊಳಿ ಚೆನ್ನು ಮಲ್ಪೊಡ. ನಾನು ಅಕ್ ಆರು ಗಾಡಿ ಬಿಡೋಡತಿ ಡ್ರೈವರ್ ಲಕ್ಕ ತೋಜುಡತ್ತ. ಬೊಕ ನಮ್ಮ ಒಂಜಿ ಬರಿತ ಸೀಟ್ ಕುಲ್ದು ಒಂಜಿ ರೀಲ್ಸ್. ನಮ್ಮ ಕಿರಣ್ ಬ್ರೋ ಹಾಯ್ ಪನೊಂದು. ಆರ್ನ ರೀಲ್ಸ್ ಈರ್ ಕನಿಕ್ ಬೋರುವಾರ್ ಕ್ರಾಸ್ ಕೊಡ್. ಸಂಪು ಸಂಪು ಸಂಪು. ಆರು ಗಾಡಿ ಬಿಡೋದು ಎಪ್ಪುಂಡು, ರೀಲ್ಸ್ ನಮ ಮಲ್ಪುಂಡು ಪತ್ತೊಂದು. ಆರು ದಾಲ್ ತೂಪುಜಿ ರೀಲ್ಸ್, ಆರ್ ತೂಯೆಡಾವು. ಶಾಂತ ಸಿಸಿ ಈ ಪೊಂಜೋಗು ಏಜ್ ಏತಿ? ಅರೆನ ಸಾಂಗ್ ತೂಲಿ. ದಾದಿ ಗುರು ಗೊರ ತಿರ್ತು ಬಲೆಯ ಪ್ರಭು. ಬರೋದಿಲ್ಲ, ಬರೋದಿಲ್ಲ ಗುರು ಬ್ರೋ ಪನೊಂದಿಲ್ಲ. ಯಾನ್ ಪಿದಾಡ್ವೆ ಸಂಪು. ಓ thank you ಸಂಪು, ಲೈವ್ ಬತ್ತ ಸಪೋರ್ಟ್ ಕೊರ್ನಿಕ್ thank you. Jyothi super ಪನೊಂದುಲ್ಲೆರ್. ಜ್ಯೋತಿ ಅಕ್ಕ ವಿಶ್ವ ಹ್ಯಾಪಿ ಮಕರ ಸಂಕ್ರಾಂತಿ ಪನೊಂದುಲ್ಲೆರ್ ಗುರು. ಜ್ಯೋತಿಸ್ ಗೊಡ್ಡು ಪನೊಂದುಲ್ಲೆರ್. ಸಂಗು ಗೆಳತಿ ತಿರ್ತು ಬನ್ನಗ ಬಂಜಿದ ಪೊರಿ ಸೈಯುವತಿ. ಕಿರಣ್ ಬ್ರೋ ಒಂಜಿ ಬತ್ತೆ ಬತ್ತೆ. ಅಣ್ಣ ಮೀನ್ ಗುಡ್ ನೈಟ್ ಪನೊಂದುಲ್ಲೆರ್. ಆ good night, good night, good night. ನನಯೇಪ ಅನ್ನು ಅಮ್ಮಿ ನೀರು ಬರ್ಪಿನಿ ಗುರುವಾರನ ಕುಡೊಂಜಿ. ಸೂಪರ್ ಸಪೋರ್ಟ್ ಉಲ್ಲೇರು. ಎಲ್ಲರೂ ಕೂಡ ಸಪೋರ್ಟ್, thank you. ಸಂಪತ್ತೆರೆ ಅಂತ ನಗ್ತಾ ಇದ್ದಾರೆ. ದಿನೇಶ್ ಅವರು ಬಂದರು. ಹಾಯ್, ಗುಡ್ ಮಾರ್ನಿಂಗ್ ಅಂತ ಹೇಳಿದೆ. ದಿನೇಶ್ ಅವರೇ, ಗುಡ್ ಮಾರ್ನಿಂಗ್. ನಿಮ್ಮದು ಕಾಫಿ ಆಯ್ತಾ, ಟೀ ಆಯ್ತಾ, ತಿಂಡಿ ಆಯ್ತಾ ಮತ್ತು ಮಕರ ಸಂಕ್ರಾಂತಿ ಶುಭಾಶಯಗಳು. ಶಿವಿ ಅವರು ಬಂದರು. ಹೋಮ್ ಅಂತ ಹೇಳ್ತಾ ಇದ್ದಾರೆ. ಗುರು ಬ್ರೋ ಅಂತ ಹೇಳ್ತಾ ಇದ್ದಾರೆ. ತಿಂಡಿ ಮಶ್ರೂಮ್ ಪುಲಾವ್ ಅಂತ ಹೇಳ್ತಾ ಇದ್ದಾರೆ ಜ್ಯೋತಿಸಿಸ್. ಮಶ್ರೂಮ್ ಮಾತೆಲ್ಲ ತಿನ್ಪಿರಿ ಇಲ್ಲಾಡು. ಎಂಕಲ್ಲ ಅವಳು ಕಮ್ಮಿ ತಿನ್ಪುಚಿರಿರ್ನ. ಓ ಕಿರಣ್ ಅವರೇ ಅಂತ ಹೇಳ್ತಾ ಇದ್ದಾರೆ. ಏನು ಟೆಂಪಲ್ ಪೋದು ಬರ್ಪೆ ಸಿಸ್, ಬಾಯ್. ಓಕೆ ಓಕೆ ಜ್ಯೋತಿಸಿಸ್, ಪೋದು ಬರೆ, ಪೋದು ಬರೆ. ಹಾಯ್ ಮಿಂಚು ಅಣ್ಣ ಪನೊಂದುಲ್ಲೇರು. ಶಿವಿ ಜ್ಯೋತಿ ಅಕ್ಕ ಮನೊಂದುಲ್ಲೇರು. ಮಿಂಚು ಸೂಪರ್ ಸಪೋರ್ಟ್ ಇದ್ದಾರೆ. ಮಿಂಚು ದಾದಿ ಸ್ಪೆಷಲ್ ಕೆನದಲ್ಲಿ. ಕೇಶವಣ್ಣ ನಮಸ್ತೆ. ಮಿಂಚು ಉಳ್ಳಾರಿ ಪನೊಂದುಲ್ಲೇರು. Sangeetha Vishu happy Makara Sankranti, God bless you ಅಂತ ಹೇಳ್ತಾ ಇದ್ದಾರೆ ಶಂಕರ್ ದಿನಸಿ ಅವರು. ಹಾಯ್ ಶಂಕರ್ ಅವರೇ, welcome. ಲೈವಿಗೊಂದು ಲೈಕ್ ಕೊಡಿ, ಹೊಸಬರಾಗಿದೆ ಚಾನಲನ್ನು ಸಬ್ಸ್ಕ್ರೈಬ್ ಮಾಡಿ ಆಯ್ತಾ. ಸ್ಪೆಷಲ್ ಪುಂಡಿ ಪನೊಂದುಲ್ಲೇರು. ಈರ್ ಪಾಪ ಎಡ್ಡೆ ಮನಸ್ಸಿನ ಕೆಲವು ಅಕ್ಲೆಗ್ ನಂಜಿ ಇಪ್ಪುನು. ಸಂಗೀತಕ್ಕ ದಾದಾಣ್ ಸಂಪು ಇರಿ ದಾದಾಣ್ ಪಲ್ನಿ. ಹರೀಶ್ ಬ್ರೋ ಬರ್ತೀರಾ? ಹಾಯ್ ಹರೀಶ್ ಬ್ರೋ, welcome. ಚಾಪರಿಯರ ತಿಂಡ್ರೆ ತಿಂಡರ ದಾದಾಣ್ ಮನಸ್ಸು ಸರಿಜ್ಜ ಸಂಪು. ಕಾಂಡೆ ಕಾಂಡೆನಿ ದಾದನ ಆತನ ಅಂದಿಯೇ ಸಂಪುಗು ದಾದನ ಮನಸ್ಸು ಸರಿಜ್ಜಿ. ಲೈಕ್ ನನ್ನ ಪನೊಂದುಲ್ಲೇರು. ಸೂಪರ್ ಸಪೋರ್ಟ್ ಉಲ್ಲೇರು. ಕೇಶವ್ ಬ್ರೋ ಸಪೋರ್ಟ್. ಪುಂಡಿನ ಮಿಂಚು ಎರಡ ಎರಡ ಅತ್ತಿಯೇ ತೊಂದುಡು ಬೇಪದಿನ ಪುಂಡಿ ತಿಂಡ್ರೆ ಬನ್ಪಿನಿ. ಎರಡು ಎಂಚಿನ ನಿಕ್ಲೆ ಪೂರ ಫಸ್ಟ್ ಪುಂಡಿ ಪಣ್ಣಗ ಅವ್ವೇ ಎನ್ನುನತೆ ಎರಡ ಅಂದು. ಓಕೆ ಬಾಯ್ ಅನ್ನು ಅಮೀನ್ ಅವರೇ, thank you so much. ಲೈವಿಗೆ ಬಂದು ಸಪೋರ್ಟ್ ಕೊಟ್ಟದಕ್ಕೆ thanks ಅವೇ. ಅನ್ನು ಅಮೀನ್ ಇದು ಮತ್ತೆ ಸಪೋರ್ಟ್ ಕೊಡ್ತಾರೆ ಎಂಗ್ಲೆ, thank you. Harish bro ಸಪೋರ್ಟಲ್ಲಿದ್ದಾರೆ. ರಘು ಶೆಟ್ರು ಹಾಯ್ ಜ್ಯೋತಿ ಅಂತ ಹೇಳ್ತಾ ಇದ್ದಾರೆ. ರಘು ಶೆಟ್ರೆ ನೋಡಿ, ರಘು ಶೆಟ್ರು ಅವರು ಜ್ಯೋತಿಯನ್ನು ಜ್ಯೋತಿಸನ್ನು ಕರೀತಾ ಇದ್ದಾರೆ. ಜ್ಯೋತಿಸ್ ಪೋಯಿರ ಅಂದಿ ದೇವಸ್ಥಾನ ಪೋಪೆ ಬಂಡೇರು. ಗುರು ಅಣ್ಣ ನಮಸ್ತೆ ಪನೊಂದುಲ್ಲೇರು. ಯಾನ್ ಸೌಖ್ಯ ಪನೊಂದುಲ್ಲೇರು. ಅಣ್ಣು ಅಣ್ಣ ಕನತೆ ಉಂತುಲೆ ಪನೊಂದುಲ್ಲೇರು. ಮಕರ ಸಂಕ್ರಾಂತಿಯ ಶುಭಾಶಯಗಳಂತ ಹೇಳ್ತಾ ಇದ್ದಾರೆ ಭಾಸ್ಕರ್ ಅವರು. ಭಾಸ್ಕರ್ ಅವರೇ, thank you so much. ನಿಮಗೆ ಕೂಡ ಸೇಮ್ ಟು you. ಲೈವ್ಗೆ ಒಂದು ಲೈಕ್ ಕೊಡಿ, ಕೊಟ್ಟಿರ್ಬೋದು ನೀವು. ಮತ್ತೆ ಕಾಫಿ ಆಯ್ತಾ, ಟೀ ಆಯ್ತಾ, ತಿಂಡಿ ಆಯ್ತಾ? ಭಾಸ್ಕರ್ ಅವ್ರ ಸಪೋರ್ಟು ಒನ್. ಓ ತಿನ್ಪಿನ ಪುಂಡಿನ ಮಿಂಚು ಬಕೆಂಚಿನ ತಿನ್ಪಿನ ಪುಂಡಿಯ. ಹಬ್ಬಕ್ಕೆ ಬೋನಸ್ ಕೊಡಿ ಮೇಡಮ್. ನಾನು ಎಲ್ಲಿಂದ ಬೋನಸ್ ಕೊಡೋದು ಮಾಡಿ? ನನಗೆ ಯಾರು ಬೋನಸ್ ಕೊಡಲಿಲ್ಲ, ನಾನು ಎಲ್ಲಿಂದ ಬೋನಸ್ ಕೊಡಬೇಕು? ಬನ್ನಿ ಬನ್ನಿ ಜನರೇ, ಲೈಕ್ ಕೊಡಿ, ಸಪೋರ್ಟ್ ಮಾಡಿ ಅಂತ ಹೇಳ್ತಾ ಇದ್ದಾರೆ. ಚಾ ಪರಿಯ ಪನಂದುಲೆ. ರಾಯ್ ಹರೀಶ್ ಬ್ರೋ ಗುಡ್ ಮಾರ್ನಿಂಗ್ ಪನಂದುಲೆ. ಓ ಪುಂಡಿ ಅವು ಮೊಬೈಲ್ ಪುಂಡಿ ಅತ್ತು, ತೊಂದುಡ್ದ ಪುಂಡಿ, ಅಕ್ಕಿ ಪುಂಡಿ. ನಾನು ನೆಕ್ಸ್ಟ್ ತರ್ಸ್ಡೇ. ಓಕೆ ಓಕೆ ಅನ್ನು I mean next Thursday ಅದೇ. Okay okay, thank you, thank you. ಮತ್ತೆ ಸಪೋರ್ಟ್ ಕೊಡೋದಿಲ್ಲ, thank you. Like ಕೊಟ್ಟಿದ್ದೇನೆ, ಯಾರಿಗೂ ಹೇಳಬೇಡಿ. ಹೇಳಲ್ಲ ಹೇಳಲ್ಲ ನಿಂಗಂತೂ ಹೇಳಲ್ಲ. ಆ ವಾ ವಾ ಮೀನ್ ಅಂತ ಹೇಳಿದ್ರೆ ಶಾಂತಿಸ್. ಭಾಸ್ಕರ್ ಅವರು ಸಪೋರ್ಟಲ್ಲಿದ್ದಾರೆ. ಬೊಕ್ಕ ಅನೀಶ್ ಉಲ್ಲರ? ಅನೀಶ್ ಚಾಪರಿಯರ ತಿಂಡಿ ತಿಂಡರ ದಾದ ತಿಂಡಿ? ಶಾಂತಕ್ಕ ಹಾಯ್ ಪರಂದ್ರೆ. ಹರೀಶ್ ಬ್ರೋ, ಹರೀಶ್ ಬ್ರೋ ಚಾಪರಿಯರ ತಿಂಡಿ ತಿಂಡರ ದಾದ ತಿಂಡಿ? ಕಾಫಿ ಟೀ ತಿಂಡಿ ಎಲ್ಲ ಮುಗಿಸಿಕೊಂಡು ಬಂದೆ. ಓಕೆ ಓಕೆ. ತೊಂದೂರು ಪುಂಡಿ ಅತ್ತ ಅವು ಪುಂಡಿಯಾ? ತೊಂದೂರ್ದಯ್ಯೇ ತೊಂದೂರ್ದ. ನನ್ನ ಲೆಕ್ಕದಲ್ಲಿ ತುಳುನಾಡು, ನನ್ನ ಲೆಕ್ಕದಲ್ಲಿ ಪುಂಡಿ ಬೇಕಾ ಕೇಳ್ತಾ ಇದ್ದಾರೆ. ಹೌದೌದು, ಕೇಳಿ ಕೇಳಿ. ಸಂಪತ್ ಬಾಯ್ ಬಂದು ಬಾಯ್ ಸಂಪು. Thank you so much ಅವೇ ಸಂಪು ಮತ್ತೆ ಸಪೋರ್ಟ್ ಕೊರ್ನೇಕ್. ದಾನ ಸೆಕೆ ಬೊಲ್ಪುಗೆ ಬರ್ಸ ಬರ್ಪುಜಿ ಅಂದಿ. ಎಂಕ್ ಡೌಟ್, ಒಂದು ಇಂಚ ಸೆಕೆ ಅಪ್ಪುನ ಅವರ ಬರ್ಸ ಬರ್ಪುಣತೆ. ಮುರಣಿ ಒಂಜಿ ಕೆಲವು ಕಡೆ ಬರ್ಸ ಇತ್ತುನ್ ಗೆತೆ. ಮುರಣಿ ಮುಲ್ಪ ಮುಗಾಲಿತ್ತುಂಡು. ಶಿವಿ ಅವರು ಸ್ಕಿಪ್ ಪಂಡಾರ. ಹೋಲುಂಡಿಯೇ ಒಲ್ಪ ನಾಡ್ನಿ ನನ್ನ ಸ್ಕಿಪ್ಪುನು. ಮನಸ್ಸು ಸರಿ ಇಜ್ಜಿಂಡ ಸರಿ ಆವು, ಬಂಜಿ ಸರಿ ಇಜ್ಜಿಂಡ ವನಸೆ ವಾಸನೆ ಬರು. ಆ ಒಂದು ಮನಸ್ಸು ಸರಿ ಇಜ್ಜಿಂಡ ಸರಿ ಆಪಣತೆ. ಓಕೆ ಓಕೆ ದಾದಿ ಸೂಪರ್ ಸಾಂಗ್ ರೀ. ನಾನು ಸಾಂಗ್ ಪಂಡೆನಾ? ಎಂಕ್ ನೆನಪಾಪುಜಿ ಮಾರೆ, ಓ ಸಾಂಗ್ ಪಂಡೆನ್. ಸೂಪರ್ ಸಪೋರ್ಟಲ್ಲಿ ಇದ್ದಾರೆ. ಹಾಂ, ಹೇಳಲ್ಲ ಅದು. ಹಾಂ ಹಾಂ ಹಾಂ, ಅದು ಸಾಂಗ್ ರಡೇ ಲೈನ್ ಬರ್ಪಿನಿ ಐಕ್ ಪನ್ನಿ ಇರೆಗ್ ಸೂಪರಾ. ಕುಕ್ಕುದ ಮಸ್ತ್ ಪೂ ಬರೊಂದುಂಡು ಅಂದಂದು. ನನಗೆ ಕುಕ್ಕಾಪುಣತಿ ನಾನು ಏಪ್ರಿಲ್ ದಂಚಿ ಕುಕ್ಕಾಪುಣ. ನಾನು ಈ ಸಲ ಬೇಗನೆ ಪೂ ಬಿಡೋದುಂಡತಿ. ಬನ್ನಿ, ವರ್ಕ್ ಮಾಡೋಣ. ವರ್ಕ್ ಮಾಡೋಣ. ಆಯ್ತಾಯ್ತು. ಉಲ್ಲೆ ತಿಂಡಿ ಚಾಂಡಿ ಪನೊಂದು ದಾದ ತಿಂಡಿ? ಭಾಸ್ಕರ್ ಅವರು ಸಪೋರ್ಟಲ್ಲಿದ್ದಾರೆ, thank you. ಪುಂಡಿ ತಿಂದು ಬೇಜಾರಾಗಿದೆ ಮಿಂಚು, ನನಗೆ ಪಲಾವ್ ಇಷ್ಟ. ಒಂದು ಪಲಾವ್ ದಾರ್ ಮಾರ್ರೆ. ಸುಶಾಂತ್ ರಾಯ್ ಪನಂದ್ರೆ ಬನ್ನಿ ಬನ್ನಿ ಗೆಳೆಯರೇ, ಬನ್ನಿ ಬನ್ನಿ ಅಂತ ಹೇಳ್ತಾ ಇದ್ದಾರೆ ನಮ್ಮ ಪ್ರಸಾದಣ್ಣ. ಪ್ರಸಾದಣ್ಣ ಜಗ್ಗನೆ ಬತ್ತಿದ್ದೀರು, ಮೀದು ಬರ್ಪೆ ಬಂದು ಪೋಯರು. ಪ್ರಸಾದಣ್ಣನ ಪಲ್ಲೆ ಬಂಡಿರ ಇದ್ದ ಪನಿಯೇ ಅವ್ವೆ ಅಂದು ಪನೊಂದುಲ್ಲೇರು. ಕ್ಯಾಮರಾಮ್ಯಾನ್ ಪ್ರಸಾದ್ ಜೊತೆ ಆಂಕರ್ ಸಂಗೀತ ನಿರಂತರ ಸುದ್ದಿಗಾಗಿ ನೋಡ್ತಾ ಇರಿ ನಮ್ಮ ಶ್ರೀ ದುರ್ಗಾ ಚಾನಲ್. ಬೇಗ ಬೇಗ ಲೈವ್ಗೆ ಒಂದು ಲೈಕ್ ಕೊಡಿ. ಅಂದ ಲೈಕ್ ಕೊರ್ಲೆ ಮಾರ್ರೆ. ಅಂದಿಯೇ ಪನೊಂದಿರಿ ಬೇಕೇ ಬೇಕು, ಬೋನಸ್ ಬೇಕು. ಹೌದಾ? ನಾನು ಎಲ್ಲಿಂದ ಬೋನಸ್ ಕೊಡುದು ಮಾರ್ರೆ? ನಾನು ಬಾಸಾ? ನಿಖಿಲ್ ಅವರು ಬಂದ್ರು. ಹಾಯ್ ನಿಖಿಲ್ ಅವರೇ, welcome. ಭಾರಿ ಅಪರೂಪ ಮಾರ್ರೆ ನಿಖಿಲ್ ಅವರು. ಹೇಗಿದ್ದೀರಾ ನಿಖಿಲ್ ಅವರೇ? ತುಷಾಂತ್ ಅವರು ಹಾಯ್ ಅಂತ ಹೇಳ್ತಿದ್ದಾರೆ. ನಿಖಿಲ್ ಅವರೇ, ನಿಮಗೆ ಮಕರ ಸಂಕ್ರಮಣದ ಶುಭಾಶಯಗಳು. ಹೇಗಿದ್ದೀರಾ? ಭಾಸ್ಕರ್ ಅವರು ಸಪೋರ್ಟಲ್ಲಿದ್ದಾರೆ. ಕದ್ರಿ ಜಾತ್ರೆಗೆ ಯಾ ಏಪಯ್ಯೇ? ಕದ್ರಿ ಜಾತ್ರೆ ಆವೊಂದುಂಡೆ, ಎಂಕ್ ಗೊತ್ತುಜ್ಜಿ. ಕದ್ರಿ ಪೋತುಜಿ ಅನ್ ಎಂಕ್ ದೂರ ಆಪುಣತೆ. ಕದ್ರಿ ಪೋಡು ಪೋಪ ಅವರರ ಅಣ್ಣ ಜಾತ್ರೆ ಪೋತುಜಿ. ಎನ್ನ ಫೇವ್ರೆಟ್ ಪುಲಾವ್ ಅಂದಿರೆ. ಫೇವ್ರೆಟ್ ಪುಲಾವ್ ಪಂಡ ಇಷ್ಟನಾ? ಸಂಗೀತ, are you from which place? Shankar, ನಾನು ಮಂಗಳೂರು, ಮಂಗಳೂರು. ಸೂಪರ್ ಸಪೋರ್ಟಲ್ಲಿದ್ದಾರೆ ಭಾಸ್ಕರ್ ಅವರು. ಪ್ರಸಾದನ್ ಸಂಗೀತಕ್ಕ ಎಂತ ನೇಲುದು ಕಿವಿಯಲ್ಲಿ? ಇದುವಾ ಕೆಬಿತವ? ಕೆಬಿತ ಇಯರಿಂಗ್. ಓಕೆ, ನಾ ಲೈವ್ ಮಾಡೋಕ್ಕೆ ಶುರು ಮಾಡಿದ್ದೆ ಬಲ್ಲಿ. ಓಕೆನಾ? ಬಾಯ್. ಬಲ್ ಬಲೆ ಬಲೆ ಪನ್ಪಿನ. ಓಕೆ ಓಕೆ ಕೈಯಿಂದ ಕೂಡಿ, ಕೈಯಿಂದ ಕೊಡಿ. ಹೌದಾ? ಕೈಯಲ್ಲಿ ಎಂತ ಇಲ್ಲವ? ಇತ್ತೆ ಆವೊಂದುಂಡಿಯೇ ಅಂದೆ. ಜಾತ್ರೆ ಆವೊಂದುಂಡ? ಪೋದು ಬಲೆ, ಪೋದು ಬಲೆ. ಸೂರಜ್ ಅವರು ಸಪೋರ್ಟಲ್ಲಿದ್ದಾರೆ. ಹಾಯ್ ಪನದಲ್ಲಿ. 14 ಸುರು ಕೋಡೆ ಸ್ಟಾರ್ಟ್ ಆತನಾ? ಗುಡ್ ಮಾರ್ನಿಂಗ್ ಅಂತ ಹೇಳ್ತಾ ಇದ್ದಾರೆ ಸೂರಜ್ ಅವರು. ಸೂರಜ್ ಅವರೇ, ಗುಡ್ ಮಾರ್ನಿಂಗ್. ನೀವು ಲೈವಿಗೆ ಒಂದು ಲೈಕ್ ಕೊಡಿ ಮತ್ತು ನೀವು ಹೊಸಬರಾಗಿದ್ದರೆ ಚಾನಲನ್ನು ಸಬ್ಸ್ಕ್ರೈಬ್ ಮಾಡಿ, ಆಯಿತಾ? ಸೂರಜ್ ಅವರೇ, ನಿಮಗೆ ಮಕರ ಸಂಕ್ರಾಂತಿ ಹಬ್ಬದ ಶುಭಾಶಯಗಳಾಯ್ತಾ? ಭಾಸ್ಕರ್ ಅವರು ಸಪೋರ್ಟಲ್ಲಿದ್ದಾರೆ, thank. ಯಕ್ಷಗಾನದಲ್ಲಿ ಬ್ಯುಸಿ. ಹೌದು ನಿಖಿಲ್ ಅವರೇ, ತುಂಬ ದಿನ ಆಯಿತು ನೀವು ಬರದೆ ಲೈವ್ಗೆ. ತುಂಬ ಬ್ಯುಸಿಯಾ? ಇವತ್ತು ಯಕ್ಷಗಾನ ಇಲ್ವಾ? ಭಾಸ್ಕರ್ ಅವರು ಸಪೋರ್ಟಲ್ಲಿದ್ದಾರೆ. ಆಯುಷ್ ಬಂದರು. ಹಾಯ್ ಆಯುಷ್, welcome AYUSH. ಹೇಗಿದ್ದೀರಾ ಆಯುಷ್? ಹೊಸಬರಲ್ಲ ನಮ್ಮ ಲೈವಿಗೆ ಬರೋದು ಆಯುಷು. ಏನು ಗೊತ್ತಾ, ನೀವು ನಮ್ಮನ್ನು ಸಬ್ಸ್ಕ್ರೈಬ್ ಮಾಡಿ ಆಯಿತಾ ಚಾನಲನ್ನು? ಹಾಗೆ ಲೈವ್ಗೆ ಒಂದು ಲೈಕ್ ಕೊಡಿ ಆಯುಷ್. ಸೂಪರ್ ಸಪೋರ್ಟಲ್ಲಿ. ನೀವು ಜ್ಯೋತಿಷ್ ಲೈವಲ್ಲಿ ಇದ್ದೀರಲ್ಲ ಆಯುಷ್, ಅದು ಆಯುಷ್ ಅಲ್ಲ? ಆಯುಷ್ಗೆ ಎಪ್ಪತ್ತುಳ್ಳಲ್ಲ ಗರ್ವನೇ ಬರ್ತೀನಿ ದಾಯಿ. ಆಯುಷ್ ಗರ್ವ ಬರ್ತೀನಿ. ಸಂಗೀತಕ್ಕ ಪೊರ್ಲು ಕಾಣ್ ಕಾಣ್ತಾ ಇದ್ದೀರಾ ಅಂದಿ. ಸತ್ಯನ? ಎಂಕ್ ದಾದ ನೀನು ಮಸ್ತ್ ತೋಜಿ. Thank you Prasanna, thank you so much. ಅವೆ ಭಾಸ್ಕರ್ ಅವ್ರ ಸಪೋರ್ಟು. ಅನೀಶ್ ಅಂದು ಪನೊಂದುಲ್ಲೇರು ಅಂದಿ. ಯಾನ್ ಕೋಡೆ ತುಯ್ಯೆ ಏರ್ನ ಕದ್ರಿ ಜಾತ್ರೆ ಪಂದು ಏರ್ನೇಟ್ ಅಂದೇನೆ ಪಾಪುಜಿಂಗ್. ಪಲ್ಲಿ ಹಾಗೆ ಕಾಣುತ್ತಾ ಉಂಟಲ್ವಾ ಕಿರಣ್? ಪಲ್ಲಿ ನೇಲಿದಾಗೆ ಕಾಣ್ತಾ ಉಂಟು. ಯಾವುದಾ ಕೆಬಿತವ? ಅದಾಗಿಯಾ? ಚೈತು ಅವರು ಬಂದರು. ಹಾಯ್ ಸಂಗೀತಕ್ಕ ಅಂತ ಹೇಳ್ತಾರೆ. ಹಾಯ್ ಚೈತು ಅವರೇ, welcome. ಲೈವಿಗೆ ಒಂದು ಲೈಕ್ ಕೊಡಿ ಚೈತು. ಚೈತು ಕೊಟ್ಟಿರ್ಬೋದು ನೀವು ಲೈಕ್. ಮತ್ತೆ ಹೇಗಿದ್ದೀರಾ ಚೈತು ಅವರು? ನಿಮಗೆ ಮಕರ ಸಂಕ್ರಾಂತಿ ಹಬ್ಬದ ಶುಭಾಶಯಗಳು. ಪಟ ಪಟ ಹಾರುವ ಗಾಳಿಪಟ ಇದು ಹಕ್ಕಿಯಲ್ಲ. ಪಟ ಪಟ ಹಾರೋ ಗಾಳಿಪಟ ಇದು ಹಕ್ಕಿಯಲ್ಲ, ಆದ್ರೆ ಆಡ್ತೈತಲ್ಲ. ಹಾರೋ ಗಾಳಿಪಟ, ಹೋ ಹೋ ಪಟ ಪಟ ಓಡೋ ಧೂಳಿಪಟ. ಭಾಸ್ಕರ್ ಅವರು ಸಪೋರ್ಟಲ್ಲಿದ್ದಾರೆ. ಚೈತು ಗೆಳತಿ ಅಂತ ಹೇಳ್ತಾ ಇದ್ದಾರೆ. ಸೂಪರ್ ಸಪೋರ್ಟಲ್ಲಿದ್ದಾರೆ ಭಾಸ್ಕರ್ ಅವ್ರ ಸಪೋರ್ಟು. ಚೈತು ಸಂಗೀತಕ್ಕ, ಎನ್ ಎನ್ನ ಇಯರಿಂಗ್ಸ್ ಕಂಡ್ಯರೆ ಈರು ಎನ್ನ ಅವು ಕೊರ್ಲಿ ಒಂದು ಇರ್ನನ ಕೊರ್ಲಿ ಬಕ್ಕ ಲೈವ್ ಎಂಡೇಕ ಕೊರ್ಕ ಇರೆಗ್ ಐಕ್ದಾದ ಅವಡು. ಅಯ್ಯೋ ಬಾಲೆ ಆಯ್ ಪನೊಂದುಲ್ಲೆರ್. ಮಸ್ತ್ ಮಿಸ್ ಮಲ್ತೊಂದೆ ಚೈತು ಗೆಳತಿ ಯಾನ್ನ. ಐಕೆ ಲೈವ್ಗ್ ಬತ್ತುಜಿ, ದಾಯಿ ಮಿಸ್ ಮಲ್ತೊಂದುಂಡು? ಚೈತು ಇತ್ತಿಜರ? ಚೈತು ಇತ್ತಿಜರೇ? ಬಾಲೆ ಏತ್ ದಿನ ಆಂಡ್ ಪಾತೆರಂದೆ ಪನೊಂದುಲ್ಲೆರ್. ಬಾಲೆದ ಡಿಸ್ಪ್ಲೇ ಪೋತಿನ ಗತಿ, ಡಿಸ್ಪ್ಲೇ ಪೋತಿನ ಅಂಚ ಬಾಲೆ ಪಾತೆರ್ದಿಜಿ. ಕೆಬಿತ ಸೂಪರ್ ಉಂಟು. Thank you Santosh ಅವರೇ, thank you so much. ಹೋಗಿ ಬರ್ತೇನೆ, ಶುಭವಾಗಲಿ. ಶುಭವಾಗಲಿ, ನಿಮಗೆ ಕೂಡ ಶುಭವಾಗಲಿ. Thank you so much Bhaskar ಅವರೇ. ಲೈವ್ಗೆ ಬಂದು ಸಪೋರ್ಟ್ ಕೊಡ್ತಾ ಇದ್ದೀರಾ, thank you, thank you. ಬಾಲೆ ನೀನೇ ಬರ್ತೀನಿ, ಮಸ್ತ್ ದಿನ ಆಂಡ್. ಹೌದು ಚೈತ್ ಅವರು, ಈಗ ಇವತ್ತೇ ನಾನು ನೋಡಿದ್ದು, ಬೇರೆ ಲೈವಲ್ಲಿ ಕೂಡ ನೋಡಲಿಲ್ಲ ನಾನು. ಮಸ್ತ್ ದಿನ ಆಂಡ್, ಐಕ್ ಮಿಸ್ you Chaitu ಗೆಳತಿ ಪನೊಂದುಲ್ಲೆರ್. ಲೈಕ್ ಕೊರ್ಪುಜಿ ಆ ನೀರಿಯನ್ನ ಕೆಬಿತ ಕಂಡುದಾರ ಅಂದ ಎಪಕ್ಕ ಕೊರ್ಪೆ ಪಿರ ಕೊರ್ಪೇರಿ ಕಾವಿ ಕಂಡಿತಿನತ್ತಿಯೇನು ಒಂದು ಯಾನೆ ಕಣ್ಣಿನ ಒಂದು ಕಂತದ ಒಂಜಿ ಒಂಜಿರ ವರ್ಷ ಆಂಡು, ಒಂಜರೆ ವರ್ಷ ಕರೀಂಡ್ ಕಂತದು. ಶಾಂತ ಸಿಸ್ಟರ್ ಸೂಪರ್ ಅಂತ ಹೇಳ್ತಾ ಇದ್ದಾರೆ. ಅಂದ್ ಬಾಲೆ, ಇನಿ ಬತ್ತೆ ತೂಲೆ ಈರ್ ಲೆತ್ತರ ಐಕ್ ಪಾರ್ದು ಬತ್ತೀನಿ ಯಾನ್ ಬನೊಂದುಲ್ಲೆರ್. ಯಾನ್ಲ ಮಧ್ಯಾಹ್ನ ಕೆಲವು ದಿನ ಆಂಡ್ ಬರಂದೆ. ಮೊಬೈಲ್ ಡಿಸ್ಪ್ಲೇ ಪೋದು ಚೈತು ಗೆಳತಿ. ಓ ಅಂದ ಚೈತು ಗೆಳತಿ, thank you ಪನೊಂದುಲ್ಲೆರ್. ನಡೆ ಬಲ್ಲೆ ಅವು ದಾನೆ ಅಂಚ ಆಯ್ನಿ ಅಂದ ಒಂಚ ಆತನ ದಾಲ ಮಲ್ಪೆ. Where are you from beauty? ನಾನಾ ಆಯುಷ್ ಅವರೇ, ನಾನು ಮಂಗಳೂರಾ. ಚಾನ್ಸಸ್ ಸೂಪರ್ ಅಂತೇಳಿ. ಯಾನ್ ಒಂಜಿ 5 ಡೇಸ್ ಆದುಪ್ಪು ಏರ್ನಲ ಲೈವ್ಗು ಪೋತುಜಿ ದಾನೆ ಚೈತು ದಾದಾಂಡ್. ಶಾಂತಸ್ ನೈಸ್ ಅಂತ ಹೇಳಿದೆ. ಕೂಲಿ ನೇಲೊಂದು ಈರ್ನ ಲೈವ್ಲ ಪೋ ಕುಲೆ ನೇಲೊಂದಿಜ್ಜಿ, ಏರ್ನ ಲೈವ್ಗ್ಲ ಪೋತುಜಿ. ನಿಕುಲಿತ್ತ ಕುಲೆ ಕುಲ ಚೈತುಲ ಕುಲೆನಾ ಬಕ್ಕನ್ ಮೇರು ಆಚಾರ್ಯಲ ಕುಲೆನಾ? ಇತ ಕುಲೆ ಕುಲ್ಪುರ ಲೈವ್ ಉಡ್ತಿರ್ಗುಣ ಬಕ್ಕ ಮನುಷ್ಯರು ಒಲ್ಲೇರಿತ್ತೆ. ಹಾಯ್, ಗುಡ್ ಮಾರ್ನಿಂಗ್ ಮೇಡಮ್ ಅಂತ ಹೇಳ್ತಾರೆ. ಅಣ್ಣಪ್ಪ ಅವರೇ, ಗುಡ್ ಮಾರ್ನಿಂಗ್. ಹೇಗಿದ್ದೀರಾ? ತುಂಬ ದಿವಸದ ನಂತರ ಬಂದಿದ್ದೀರಾ, ಹೇಗಿದ್ದೀರಾ? ನಿಮಗೆ ಮಕರ ಸಂಕ್ರಾಂತಿಯ ಶುಭಾಶಯಗಳು. ಹಾಯ್ ಚೈತು ಸಿಸ್ ಅಂತ ಹೇಳ್ತಾ ಇದ್ದಾರೆ. ಕೇಶವ್ರು ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ. ಆಯುಷು, ನಮ್ದು ಮಂಗಳೂರು ಆಯುಷು, ಮಂಗಳೂರು. ವರ ನೀರಿಗೆ ಬರ್ ಬರ್ದಿತ್ತುಂಡು ಬೊಕ್ಕ ಸರಿ ಆಂಡ್. ಬಕ್ಕ ತೂನಾಗನೆ ಡಿಸ್ಪ್ಲೇ ಪೋಂಡು, ಐಕ್ ಮೊಬೈಲ್ ರಿಪೇರಿಗೆ ಕೊಡ್ದಿತ್ತೆ ಮನ ಮುಲ್ಲೇರು. ಓಲರ್ ಚೈತು ಅಕ್ಕ ತೂವೆರೆ ಅಪರೂಪ. ಹೋ ಅಂದೆ ಬಾಲೆ, ಶೇ ವಾಪ ಏಪನೊಂದುಲ್ಲೆ. ಕೇಶವ್ ಬ್ರೋ, ಯಾನ್ ಪೋತುಜಿಯೇ, ಇನಿಯೇ ಬತ್ತೀನಿ, ಮಸ್ತ್ ದಿನ ಆಯ್ ಬೊಕ್ಕ. ಶಾಂತ ಸಿಸ್ ಪನೊಂದುಲ್ಲೆ. ದಾದಾಂಡಿ ಶಾಂತ? ತರಬೇನೆ ಇತ್ತುಂಡು ಡಾಕ್ಟರ್ ಮೊಬೈಲ್ ತೂವರೆ ಇಜ್ಜಿ ಪಂತೇರ್ ಅಂಚ ಅಂದಂದು. ತರಬೇನೆ ಇತ್ತಿನ ಮೊಬೈಲ್ ತೂವರೆ ಬಲ್ಲಿ. ಹ್ಞೂ ಆಂಡ್ ಚೈತು ಗೆಳತಿ, ಅನ್ ಮೊಬೈಲ್ ದಕ್ಕದು ಪೋಂಡು, ಇತ್ತೆ ಮೊಬೈಲ್ ಡಿಸ್ಪ್ಲೇ ಪೋಂಡು. ಆನಿ ಮೊಬೈಲ್ ದಕ್ಕದು ಪೋಂಡು, ಇತ್ತೆ ಮೊಬೈಲ್ ಡಿಸ್ಪ್ಲೇ ಪೋಂಡು. ಓ ಅಂದೆ ಬಾಲೆ, ಶೇ. ಸಂಕ್ರಾಂತಿ ಬಂತು ರಥೋ ರಥೋ, ಮನಸ್ಸಲ್ಲಿ ಮನಸ್ಸು ಬಿತೋ ಬಿತೋ, ಎಲ್ಲೋ ಬೆಲ ಹೊಯ್ ಬೀರಾಯಿತು, ಕೊಟ್ಟು ತಗೋ ಹೊಯ್ ಮಾತಾಯಿತು ಮಾತಾಯಿತು ಮುತ್ತಾಯಿತು, ಮೈಯಲ್ಲಿ ಏರುತ್ತಿದೆ ಮನ್ಮಥನ ಹಂಬುಗಳು, ಜುಮ್ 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 ಜುಮ್. ಓ ಚಾಂಡ ಹುಷಾರ. ಓ ಆಂಡ ಹುಷಾರಾವ ಚೈತು ಗೆಳತಿ ಪನೊಂದುಲ್ಲೇರು. ಇಜ್ಜಿ, ಹುಷಾರ ಆತುಜಿ ಬಾಲೆ ಪನೊಂದುಲ್ಲೇರು. ಜಗ್ಗು ಅವರು ರಥೋ ರಥೋ ಪನೊಂದುಲ್ಲೇರು. ಅಂದಿ ಸಂಕ್ರಾಂತಿ ಬಂತು ರಥೋ ರಥೋ. ಕೋಡೆ ಮುಟ್ಟ ಕೆಲವೆರಡ ಕೇಂಡೆ ಇನಿ ಉಡುಪಿಡು ಬ ಬೆನರಸ್ ಪಾಡೆರೆ ರೂಢಿ ಮಲ್ತೆ ಮಿಸ್ಸಿಂಗ್ ದಾದಿ. ಕೋಡೆ ಮುಟ್ಟ ದಾದಿ ಕೇಂಡಾರು? ಬ್ಯಾನರಾ ಬ್ಯಾನರಾ? ಲೋಹಿತ್ ಅವರು ಸಪೋರ್ಟಲ್ಲಿದ್ದಾರೆ. ಲೋಹಿತ್ ಅವರು welcome. ನಾವೀಗೊಂದು ಲೈಕ್ ಕೊಡಿ ಲೋಹಿತ್ ಅವರೇ. ಕಾಫಿ ಆಯ್ತಾ? ಟೀ ಆಯ್ತಾ? ತಿಂಡಿ ಆಯ್ತಾ? ಯಾನ್ ಚೈತು ಗೆಳತಿ ಬರಂದಿನ ತೂದು ಮದಿಮೆ ಮಿನಿ ಆಂಡ ಪಂದಿನಿ ಎನ್ನಿ. ಓ ಒಂದು ಥಿಂಕಿಂಗ್ ಅಂಚಿ ಪೋತುಣಿ, ಮದಿಮೆ ಪೋತುಣು ಚೈತು. ಚೈತು ಆರ್ ಅವೇ ಬೇಜಾಡಿ ತಿಂತೋಜರ ಅಶೋಕ್. ಗುಡ್ ಮಾರ್ನಿಂಗ್ ಲೋಹಿತ್ ಅಂತ ಹೇಳಿ, ಲೋಹಿತ್ ಅವರು ಗುಡ್ ಮಾರ್ನಿಂಗ್ ಅಂತ ಹೇಳಿದ್ರು. ಗುಡ್ ಮಾರ್ನಿಂಗ್ ಲೋಹಿತ್ ಅವರೇ, ನಿಮಗೆ ಕೂಡ ಗುಡ್ ಮಾರ್ನಿಂಗ್. ಹಾಯ್ ಅಕ್ಕ ಅಂತ ಹೇಳಿ ನಮ್ಮ ಮುದ್ದು ಬಂದ್ರು, ಮುದ್ದಮ್ಮ ಬಂದ್ರು. ಹಾಯ್ ಮುದ್ದು, welcome. ಕೇಶವ್ರು ಅಂತ ನಗ್ತಾ ಇದ್ದಾರೆ. ಚೈತು ಚಾಂಡ ಆಂಡಿ ಚಾಂಡ್ ಇರ್ನಾಂಡ. ಲೈವ್ಗೆ ಒಂದು ಲೈಕ್ ಕೊಡಿ ಆಯ್ತಾ. ಶಿವಿ ಅವರು ಮುದ್ದು ಅಕ್ಕ ಅಂತ ಹೇಳಿದೆ. ಹಾಯ್ ಮುದ್ದು, ಭಾಗ್ಯಶ್ರೀ ಗೆಳತಿ ಲೈಕ್ ಡನ್ ಅಂತ ಹೇಳ್ತಾ ಇದ್ದಾರೆ. ಹೇಮಂತ್ ಅವರು ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ. ಹಾಯ್ ಹೇಮಂತ್ ಅವರೇ. ಹನುಮಂತ್, ಹನುಮಂತ್ ಅವರು, ಹಾಯ್ ಹನುಮಂತ್ ಅವರೇ, welcome. Hanumanth ಅವರೇ, ಕಾಫಿ ಆಯ್ತಾ, ಟೀ ಆಯ್ತಾ, ತಿಂಡಿ ಆಯ್ತಾ? ಲೋಹಿತ್ ಅವರೇ, ಕಾಫಿ ಆಯ್ತಾ ನಿಮ್ದು, ಟೀ ಆಯ್ತಾ, ತಿಂಡಿ ಆಯ್ತಾ? ಕುಲೆ ಕುಲು ಮದಿಮೆ ಆಪುಜ ದಾಯೆ? ಆಪುಂಡು ಆಪುಂಡು, ಮದಿಮೆ ಇಜ್ಜಿಯೇ. ಬಾಲೆ ಒಡೆಗ್ ಕುಲೆ, ಬಾಲೆ ಒಡೆಗ್ ಕುಲೆ ಕುಲು ಮದಿಮೆ ಆಪುಂಡ ಪನೊಂದುಲ್ಲೆರ್. ಆಪುಜಿ, ಆಪುಂಡು. ಚಪಾತಿ ಪಂದ್ ಪನೊಂದುಲ್ಲೆರ್ ಲೋಹಿತ್. ಶಾಂತಕ್ಕ ಹಾಯ್ ಪನೊಂದುಲ್ಲೆ. ಕೇಶವಣ್ಣ ಹಾಯ್ ಪನೊಂದುಲ್ಲೆರ್. ಮುದ್ದು ಚಾಂಡೆ ಮುದ್ದು, ದಾದ ತಿಂಡಿ? ಫಿಕ್ಸ್ ಆಪುಂಡಿಗೆ ಬೊಕ್ಕ ಮದಿಮೆ ಆಪುಜ ಕುಲೆ ಕುಲು ಅಂದ್. ಆಪುಂಡು ಆಪುಂಡು. ಇತ್ತೆ ನಮ್ಮ ತುಳುನಾಡು ಆವನದೆ ಕುಲೆ ಕುಲ ಮದ್ಮೆ ಪೂರ ಒಂಜಿ ತೂತೆ ವಿಡಿಯೋ ಪೂರ ಆಪುಂಡು. ಲೋಹಿತ್ ಅವರು ಬಾಯ್ ಬಾಯ್. ಲೋಹಿತ್ ಅವರು, thank you so much ಲೈವ್ಗೆ ಬಂದು ಸಪೋರ್ಟ್ ಕೊಟ್ಟದಕ್ಕೆ. ಚಾಂಡೆ ಕಾಂಡಿ ಎಂಕ್ ಪೋವೈನ್. ಸಂಗೀತ ಅಕ್ಕಗ್ ಅರ್ಥ ಆಯ್ತು, ಚೈತುಗು ಅರ್ಥ ಆಂಡ? ಎಂಕ್ ಅರ್ಥ ಆಯ್ತು ಜಿನ್ನಲ್ಲ, ಇರಗ್ ದಾದ ಅರ್ಥ ಆಂಡ ಹೆಂಗ್ ಗೊತ್ತುಜ್ಜಿ. ಅಯ್ಯೋ, ಚೈತು ನಗ್ತಾ ಇದ್ದಾರೆ. ನಾಷ್ಟ ಆಯ್ತಾ ಅಂತ ಕೇಳ್ತಾ ಇದ್ದೆ. ಆಗಿದೆ ಆಗಿದೆ. ನನಗೆ ಇವತ್ತು ಅವಲಕ್ಕಿ ಅವಲಕ್ಕಿ. ಅಪ್ಪಂಡ ಆಪೆ ಅನ್ ಕುಲೆ ಅಂಡ ನೇಲರಿಗೆ ಆಪುಜತ್ತಿ ದಾಯಿ? ನೇಲರೆ ಆಪುಜಿ, ಕುಲೆಕು ನೇಲು ನೆತ. ಲೋಹಿತ್ ಅವರು ನಗ್ತಾ ಇದ್ದಾರೆ. ಎಂಕ್ ಅರ್ಥ ಆಂಡ್ ಕೇಶವ್ ಬ್ರೋ ಪನೊಂದುಲ್ಲೇರು. ಅರೆಗ್ ಅರ್ಥ ಆಂಡ್, ಎಂಕ್ ಅರ್ಥ ಆಯ್ತು. ಓ ಅಂದ ಚೈತು ಗೆಳತಿ ಪನೊಂದುಲ್ಲೇರು. ತುಳುನಾಡು. ಮಿಂಚಾಗಿ ನೀನು ಬರಲು ನಿಂತಲ್ಲಿ ಮಳೆಗಾಲ, ಬೆಚ್ಚಗೆ ನೀ ಜೊತೆಗಿರಲು ಕೂತಲ್ಲಿ ಚಳಿಗಾಲ, ವಿರಹದ ಬೇಗೆ ಸುಡಲು ಎದೆಯಲ್ಲಿ ಬೇಸಿಗೆಗಾಲ, ಇನ್ನೆಲ್ಲಿ ನಿನಗೆ ಉಳಿಗಾಲ. ಎಂಕ್ ಇನಿ ಸಂಗೀತ ಸಿಸ್ ತೋಜೊಂದುಲ್ಲೇರು, ತೋಜೊಂದಿಜ್ಜೇರು. ಯಾನ್ ತೋಜೊಂದಿಜ್ಜೇನ? ಯಾಲ ಕುಲೆ ಮಿನಿ ಅಂತೇನ ದಾಯಿ ತೋಜಿಜಿ? ಕೆಬಿತನ ಆರ್ ತೂವೊಂದುಲ್ಲೇರು. ಯಾನ್ ಕೆಬಿತನಿ ತೂವೊಂದುಲ್ಲಾರ? ಓ ಅಂಚ, ಅಂಚೆರೆಗೆ ಯಾನ್ ತೋಜ್ಜಿ. ಕೆಬಿತನಿ ಪೂರೆಗ್ಲ ಇಷ್ಟ ಅಂಡ್ ಗೊತ್ತುಂಡೆ, ಯಾನ್ ಇಷ್ಟ ಆತ್ ಜಂಚಾತ್. ಲೋಹಿತಾರ್ ಸೂಪರ್. ಅಯ್ಯೋ ಅಂದ ಚೈತು ಗೆಳತಿ, ಚಳಿ ಇಜ್ಜಿ, ಸೆಕೆ ಮಾರ್ರೆ. ಜಗಣ ಮೀದ್ ಬತ್ತಾರ ಪ್ರಸ್ತುತ ಪಂಡೆ ಅವೇ ಅಂದು ಬಾಲೆ ಪನ. ಸೂಪರ್ ಸಪೋರ್ಟ್ ಅಲ್ಲಿ ಮಸ್ತ್ ಉದ್ದ ಅಂಡ್ ಅವು. ಓ ಉಂದ ಕೆಬಿತನ ಅವು ಅಂಚೆನೆ ಉಪ್ಪುನು. ಲೈಕ್ ಕೊಡಿ ಅಂತ ಡಿ ಬಾಸ್ ಅಂತ ಹೇಳ್ತಾ ಇದ್ದಾರೆ ಹನುಮಂತ ಅವರು. ರೋಹಿತ್ ಅವರು ನಗ್ತಾ ಇದ್ದಾರೆ. ಮಂಜು, ಮಂಜು ಅವರು ಬಂದ್ರು, ಹೆಲೋ ಅಂತ ಹೇಳ್ತಾ ಇದ್ದಾರೆ. ಹಾಯ್ ಮಂಜು ಅವರು, welcome. D boss super ಉಂಡು ಅಕ್ಕ ಕೆಬಿತ. Thank you, thank you ಮುದ್ದು, thank you so much. ಮಂಜು ಅವರು ಹೆಲೋ ಅಂತ ಹೇಳ್ತಾ ಇದ್ದಾರೆ. ಹಾಯ್ ಮಂಜು ಅವರು, welcome. Don, it's nice hearing. Thank you, thank you so much Don ಅವರೇ. ಸೂಪರ್ ಸಪೋರ್ಟ್ ಅಲ್ಲಿದ್ದಾರೆ ಮುದ್ದು. ಮೀದಿ ಚಾಪರ್ದಾಂಡ್ ತಿಂಡಿ ರೈಸ್ ಬಾತ್. ವಾ, ಸ್ಪೆಷಲ್ ತಿಂಡಿಯಾ? ಎಂಕ್ ಕೊರ್ಲೆಕ ಬೋಡಿ ಮುದ್ದು. ಕೊರ್ಕ ಕೊರ್ಕ ಕೊರ್ಕ, ಖಂಡಿತ ಕೊರ್ಕ. ಐಕ್ ದಾದ ಅವಡು ಕೊರ್ಪಿನಿ ಕತೆ. ದೂರ ಆಂಡಲ ಪೋದು ಬತ್ತರ ಸಂಗೀತ ಸಿಜ್ಜಿ ಒಡೆಲ ಪೋತು ಜಾನಿ. ಯಾನ್ ಜಸ್ಟ್ ಇನಿ ಬತ್ತೀನಿ. ಯಾನ್ ಫಸ್ಟ್ ಟೈಮ್ ಲೈವ್ಗೆ ಸಾರಿ ತುತ್ತುನು. ಅಂಚ ಒರ ಇನಿ ಆಂಡ್ ಸಾರಿ ತುತ್ತುಕ ಬಂದಾಂಡ್. ಐಕ್ ಸಾರಿ ತುತ್ತುನಾಗ, ಸಾರಿ ತುತ್ತುನಾಗ ಒಂದು ಇಯರಿಂಗ್ಸ್ ರೆಡ್ ಆಪುಂಡು ಇಂಕ್. ಪಂಡ ಯಾನೊಂಜಿ ಮದ್ಮೆ, ಎಂಕಲ್ ಸಂಬಂಧದ ಮದ್ಮೆ ಇದೆ ತುಂದಿನಿ ಒಂದು ಇಯರಿಂಗ್. ಅಂಚ ಬೇತೆ ಡ್ರೆಸ್ ಪಾಡ್ನಾಗ ಇಯರಿಂಗ್ ಪಾಡುಜಿ. ಅಂಚ ಸಾರಿ ತುತ್ತುನಾಗ ಒರ ಆಂಡ ಡ್ರೆಸ್ ಕಲರ್ ಪೂರ ಒಂಜಿ ಲಕ್ಕೊಂಡ ಸೇಮ್ ಆಪುಂಡತ, ಅಂಚ ಒಂದು ಇಯರಿಂಗ್ ಪಾಡುಗಂದ ಆಂಡ್. ಮಂಜುನಾಥ್ ಅವರು, ಇದು what type of Kannada ಇದು? ನಿಮಗೆ ಕನ್ನಡ ಬರುದಿಲ್ವಾ? ನಾವು ಕನ್ನಡ ತುಳು ಮಾತಾಡ್ತೇವೆಯಾ, ತುಳು ಮಾತಾಡ್ತೇವೆ. ಕನ್ನಡ ತುಳು ಮಿಕ್ಸ್ ಮಾತಾಡುದು ನಾವು. ಮಾತಿರ್ಗ್ಲ ಸಂಗು ಕೆಬಿತನ ಕೆಬಿತಡೆ ಕಣ್ಣು ಇನಿ ಮಸ್ತ್ ದೃಷ್ಟಿ ಬೂರು ಕೆಬಿತಗ ಮಲ್ಲೆಚ್ಚಿ ಕೆಬಿತ ದೃಷ್ಟಿ ಬೂರು. ಮುದ್ದು ಸೂಪರ್. ಸಂಗೀತಕ್ಕ ಕೋಡೆ ಆಟಗ ಪೋತಾರೆ, ಅವು ತೂನಾಗ ಆಟದಕ್ಲೇನೆ ಕೆಬಿತಾತ. ಅಂದಿ ಆಟದಗಳು ಕೊರ್ನಿ ಎಂಕ್ ಗಿಫ್ಟ್ ಅದು ಕೆಬಿತ. ಐಕಿಗೆ ಪಾಡೊಂದು ಬರ್ತೀನಿ ನಾಯಿ. ಆಟದಕ್ಕುಳಿದೆ ನೋಡ ಕೆಬಿತ, ನಮ್ಮದೇ ತಂಡ್ರೆ ಬಲ್ಲಿಯ ಕೆಬಿತ. ತುಳುನಾಡಿನ ಹುಲಿಗಳು ಅಂತ ಹೇಳ್ತಾ ಇದ್ದಾರೆ. ಏರು ಮುದ್ದು. ಹೌದೌದು, ತುಳುನಾಡು ನಮ್ಮ ತುಳು ಭಾಷೆಯನ್ನು ಮಾತಾಡೋದು ನಾವು. ಮತ್ತು ಕನ್ನಡ ಕೂಡ ಮಿಕ್ಸಿಂಗ್ ಮಾಡ್ತೇವೆ ನಾವು. ತುಳುನಾಡ ಹುಲಿಗಳು. ನಾವು ಕನ್ನಡ ಮತ್ತು ತುಳು ಮಿಕ್ಸ್ ಮಾಡಿ ಮಾತಾಡೋದು. ಈಗ ಬಿಗ್ ಬಾಸಲ್ಲಿ ರಕ್ಷಿತಾ ಮಾತಾಡ್ತಾರಲ್ಲ, ಹಾಗೆಯೇ ನಾವು ಮಾತಾಡೋದು. ನಮ್ಮ ಕನ್ನಂದಿ ಗೊತ್ತಾನ ಗೊತ್ತಾನ ನಮ್ಮನೆ ಅಂದ ನಮ್ಮ ಪೂರ ತುಳುನಾಡದ ಪಿಲಿಕುಲು. ಈ ಸಲ ಬಿಗ್ ಬಾಸ್ ಪಿಲಿ ಡ್ಯಾನ್ಸ್ ಬರುವ. ರಕ್ಷಿತಾ ಕೇಂದಿರತ್ತೆ ಪಿಲಿ ಡ್ಯಾನ್ಸ್ ಬೋರ್ಡ್ ಬರುವ. ಟಟ ಟಾರ ಟಟ ಟಾರ ಟಾರ ರ. ರಾಜ್ಗೌರಿ ಅವ್ರು ಬಂದು ಹಾಯ್ ಅಂತ ಹೇಳ್ತಾರೆ. ರಾಜ್ಗೌರಿ ಅವರು ಜೈ ರಕ್ಷಿತಾ. ಹೌದೌದು, ವೋಟ್ ಫಾರ್ ರಕ್ಷಿತಾ. ಎಲ್ಲರೂ ರಕ್ಷಿತಾಗೆ ವೋಟ್ ಮಾಡಿ. ಬರು ಬರು. ಅದೇ ಕೈಗಳ ಡ್ಯಾನ್ಸ್ ಕೇಂದಿರತ್ತ ಬರುವಾತ. ಯಾವ ಡ್ಯಾನ್ಸ್ ಒಂದು? ಯಾವ ಡ್ಯಾನ್ಸಾ ಅದು? ಆ ಟೈಗರ್ ಡ್ಯಾನ್ಸ್ ಕೇಳಿದಾರಲ್ಲ ಇವರು, ರಕ್ಷಿತಾ ಅವರು. ಬರ್ಬೋದು ಇನ್ನು ಟೈಗರ್ ಡ್ಯಾನ್ಸ್ ಬಿಗ್ ಬಾಸ್ಗೆ. ಅದು ಪಿಲಿ. ಮಂಜು ಅವರು ಏನಿದು ಅಂತ ಹೇಳ್ತಾರೆ. ಯಾವ ಏರಿಯಾ ನಿಮ್ಮದು? ನಮ್ಮದು ಮಂಗಳೂರು ಮಾರ್ರೆ, ಮಂಗಳೂರು, ಮಂಗಳೂರು ನಮ್ಮದು. ಕೊಲ್ಪು ಡ್ಯಾನ್ಸ್ ಅತ್ತಿ ಅವು ರಕ್ಷಿತಕ್ಕೆ ಪಿಲಿ ಡ್ಯಾನ್ಸ್. ನಮ್ಮ ಮಲ್ತನೆ ಈರ್ ಮಲ್ತನೆ ಕೊಲ್ಪು ಡ್ಯಾನ್ಸ್ ಅವು. ತುಳುನಾಡು ನುಡಿಗಳು ಹತ್ತು ತುಳುನಾಡ್ದ ಪಿಲಿಕುಲು ಅಂದಂದು ಪಿಲಿ ಡ್ಯಾನ್ಸ್. ಹೌದೌದು, ಪಿಲಿ ಡ್ಯಾನ್ಸ್. ಮಿಂಚು ತೆಲ್ತೊಂದುಲ್ಲೇರು. ತಾಸೆದ ಪೆಟ್ಟುಗು ಊರುದ ಪಿಲಿಕುಲು ನಲಿಪುನ ಪೊರ್ಲು ತುಯರ. ಆಸೆದ ಕಣ್ಣುಗು ಊರುದ ಪೊಣ್ಣುಲು ತೆಲಿಪುನ ಮರ್ಲು ತುಯರ. ರೆಡ್ ಐಸ್ ಟಿಫಿನ್ ಟಿಫಿನ್ ಆಗಿದೆಯಾ? ನನಗೆ ಪೋವ ಪೋವ. ನಮ್ಮದು ಚಿಕ್ಕಮಗಳೂರು. ಹೌದಾ ಮಂಜು ಅವರೇ? Thank you so much. ನೀವು ಚಿಕ್ಕಮಗಳೂರಿಂದ ಬಂದು ನಮ್ಮ ಲೈವ್ಗೆ ಸಪೋರ್ಟ್ ಕೊಡ್ತಾ ಇದ್ದೀರಾ, thank you. ಹಾಗೆ ನಮ್ಮ ಚಾನಲ್ ಒಂದು ಸಬ್ಸ್ಕ್ರೈಬ್ ಮಾಡಿ, ಆಯ್ತಾ? ಪುಳಿ ಮುಂಚಿ ಅತ್ತಿಯವು, ಪುಳಿ ಮುಂಚಿ ಅತ್ತು, ಪಿಲಿ ಪಿಲಿ ಡ್ಯಾನ್ಸ್ ಎನ್ನ 90 ಡ್ಯಾನ್ಸ್ ಈ ರವ್ವೆ ಡ್ಯಾನ್ಸ್ ಮಲ್ಪೊಡು. ತುಳುಟು ಪಂಡ ಬಕ್ಕಲ ಶೋಕು. ಭಾಗ್ಯ ಗೆಳತಿ ಪನೊಂದುಲ್ಲೇರು. ಪರಕರ ಸಾಂಗ್ ಅರ್ಥ ಆಗಲಿಲ್ಲ. ಯಾವುದವು ಅದು? ಅದು ಪ ಸಾಂಗ್ ಅಲ್ಲವ. ಟಟ್ಟ ಟಾರ ಟಾರ ಟಟ್ಟ ಟಾರ ಟರರ ರ ರ, ಅದು ಪದ್ಯವಾ? ಅದು ಯಾವ ಪದ್ಯ ಹೇಳಿ ಅಂತೆ. ಸಂತೋಷಕ್ಕೆ ಹಾಡು, ಸಂತೋಷಕ್ಕೆ ಕುಣಿದು, ತಾಳಕ್ಕೆ ಕುಣಿದು ನಲಿದು, ತಾಳಕ್ಕೆ ನಲಿದು. ವಿಜಯ್ ಕುಮಾರ್ ಅವರು ಬಂದರು, ಹಾಯ್ ಅಂತ ಹೇಳಿದ್ರೆ. ಹಾಯ್ ವಿಜಯ್ ಕುಮಾರ್ ಅವರೇ, welcome ನಿಮಗೆ ಲೈವಿಗೆ. ನೀವು ಹೊಸಬರಾಗಿದ್ದರೆ ನಮ್ಮ ಚಾನಲ್ ಅನ್ನು ಸಬ್ಸ್ಕ್ರೈಬ್ ಮಾಡಿ, ಹಾಗೆ ಲೈವ್ಗೆ ಒಂದು ಲೈಕ್ ಕೊಡಿ. ಸ್ಕ್ರೀನ್ಗೆ ಡಬಲ್ ಟ್ಯಾಪ್ ಮಾಡಿ. ಅಂದಿಯೇ ಪನೊಂದುಲ್ಲೇರು. ಹೊಸ ಭಾಗ್ ಹೋ ಭಾಗ್ಯ ಗೆಳತಿ ಪನೊಂದುಲ್ಲೇರು. ಮುದ್ದು ಅಕ್ಕ ಪನೊಂದುಲ್ಲೇರು. ಕೇರಳದ ಪುಲಿ ಮುಂಚಿ ಮೇರೆ. ಕಾರ್ಲದ ಪುಳಿ ಮುಂಚಿ ಅವು ಉಂಟು. ಕಾರ್ಲದ ಪುಳಿ ಮುಂಚಿ, ಬಂಗುಡೆ ಪುಳಿ ಮುಂಚಿಯಾ? ಚಾಂಡ ಭಾಗ್ಯ ಗೆಳತಿ. ಕೇಶವಣ್ಣ ಪಲ್ಲೆ ಚಾಂಡಿ ಇರ್ನಾಂಡೆ ಎಂಕಲಾಂಡ್. ಚೈತು ಯಾನ್ ಒಂಜಿ ದಿನ ಬರ್ಪೆ ಲೈವ್ಗು. ಏರ್ಲ ಬರಂದೆ ಬತ್ತು ಏರ್ಲ ಬಲ್ಪಂದೆ. ಯಾನ್ ಒಂಜಿ ದಿನ ಬರ್ಪೆ ಲೈವ್ಗು. ಏರ್ಲ ಬರಡೆ ಬತ್ತದ, ಏರ್ಲ ಬಲ್ಪಡೆ. ಆ ಅಂಚ ಕಾರ್ಲದ ಪುಲಿ ಮುಂಚಿ ಅವು ಯಾಲ್ನೇನು? ಕಾರ್ಲದ ದಾದ ಪುಲಿ ಮುಂಚಿ? ಆತ ಜೆನ್ನ ಪನೊಂದುಲ್ಲೇರು. ಯಾವಾಗಲೂ ಖುಷಿ ಖುಷಿ ಇರ್ತೀರ, ಇದರ ಗುಟ್ಟಿ ಅಂತ. ನಾನಾ? ಏನಿಲ್ಲವ, ನಾನು ಇರುವುದೇ ಹೀಗೆಯಾ. ಏನು ಗೊತ್ತಾ, ನಾನು ನಾನು ಮನೆಯಲ್ಲಿ ಕೂಡ ಹೀಗೆ ಇರುವುದು. ಹಾಗೆ ನಿಮಗೆಲ್ಲ ಆಗ್ತದೆ. ನಾನು ಖುಷಿ ಖುಷಿಯಾಗಿರ್ತೇನೆ. ನಮ್ಮ ಮನ್ ಹೀಗೆ ಇಲ್ಲಿ ಖುಷಿ ಖುಷಿಯಾಗಿರ್ತೇನೆ, ಆದರೆ ಮನಸ್ಸಲ್ಲಿ ತುಂಬ ನೋವಿದೆಯಾ, ಅದನ್ನು ಯಾರಿಗೂ ಹೇಳಿಕೊಳ್ಳಕ್ಕಾಗೋದಿಲ್ಲ. ಹಾಗೆ ಖುಷಿ, ಇದು ಖುಷಿಯೇ ನಮಗೆ. ನಾನು ಇಲ್ಲಿ ಲೈವಲ್ಲಿ ಇದ್ದಷ್ಟು ಹೊತ್ತು ಖುಷಿಯಾಗಿದ್ದೇನೆ. ಮನೆಯಲ್ಲಿ ಕೂಡ ಹೀಗೆಯೇ ನಾನಿರುವುದು. ನಾನು ಪದ್ಯ ಹೇಳಿಕೊಂಡು ಮಾತಾಡಿಕೊಂಡು ಹೀಗೆ ಇರುವುದು. ನಾನು ನಾನು ಒಂದು ಸಲ ಒಂದು ಹೊತ್ತು ಹೀಗೆ ಒಂದು ಟೈಮ್ ಕೂಡ ಮೌನವಾಗಿರುವುದಿಲ್ಲ. ನಾವು ಏನಾದರೂ ಒಂದು ಪದ್ಯ, ಯಾರಿಲ್ಲದಿದ್ರು ನಾನು ನನ್ನಷ್ಟಕ್ಕೆ ಪದ್ಯ ಹಾಡ್ತಾ ಇರ್ತೇನೆ. ಒಂದು ಕಾರ್ಲದ ಪುಲಿ ಮುಂಚಿತ್ತೆ ಮಿಂಚುಡನೆ ನೋಡು. ಮುದ್ದು ಅವರು ನಗ್ತಾ ಇದ್ದಾರೆ. ಈರ್ನ ಲಾಗ್ ಸೂಪರ್, ನಂಬರ್ 1 ಉಂಡು. ಖುಷಿ ಆಪುಂಡು ಅಂದಿ ರಘು ಶೆಟ್ರೆ. Thank you so much. ಆಂಡ ವೈರಲ್ ಆಪು ಜೊತೆಗೆ ರಘು ಶೆಟ್ರೆ. ಒಂದು ಲಾಗ್ ವೈರಲ್ ಆಪು ಜೊತೆ. ವೈರಲ್ ಆಂಡ ಟೆನ್ಷನ್ ಇಜ್ಜಿ. ಚೈತು ಕೇಳ್ತಿ ಯಾನ್ ನೈಟ್ ಓಪನ್ ಆಪಣ ತುಯ್ಯ ಲೈವ್. ಮಿಂಚು ಬೈದಿರತ್ತೆ ಲೈವ್ಗ್. ಓಪನ್ ಆತಲ್ಲ ಲೈವ್. ಮಿಂಚು ಬೈದೊಂದು ಲೈವ್ಗ್. ಎಂಕುಲು ಪೂರ ಬಂದಾಗ ರಿಮೂವ್ ಆತನವು. ಸೂಪರ್ ಸಪೋರ್ಟಲ್ಲಿದ್ದಾರೆ ಮಿಂಚು. ಕೋಡೆ ದಾದಿ ಕವಿತಾ ಸಿಸ್ನ ಲೈವುಡು ಮಾತೆರ್ಲ ಒರ ಒರನೆ ಸೈಲೆಂಟ್ ಆಯಿನಿ. ಕೇಶವ್ ಪೂಜಾರಿ, ಎಂಕ್ ಗೊತ್ತುಜಿ ಕವಿತಾ ಸಿಸ್ಸೇರು. ಯಾನ್ ಕವಿತಾ ಸಿಸ್ನ ಲೈವ್ ಪೋತುಜಿ. ಎಂಕ್ ಗೊತ್ತುಜಿ ವಿಷಯ ದಾದಂದು. ಯಾನ್ ಕವಿತಾ ಸಿಸ್ನ ಲೈವ್ ಪೋಪುಜಿ. ಕವಿತಾ ಸಿಸ್ ಗೊತ್ತುಜಿ ಇಂಕ್. ಯಾನ್ ಬಲಿಪುಜಿ ಇಪ್ಪುವೆ. ಜ್ಯೋತಿ ಗೆಳ, ಚೈತು ಗೆಳತಿ, ಯಾನ್ ಮಲ್ಪೆ ಲೈವ್ ಒಂಜಿ ದಿನ ಪಕ್ಕ. ಆವಾವೆ ಮಲ್ಪಲೆ. ಈರ್ ಮರಟು ಕುಲ್ದು ಮಲ್ಪುವಾರ, ಒಯ್ಟು ಕುಲ್ದು ಮಲ್ಪುವಾರ ಈರ್ ಲೈವ್? ತೈಪಂಡ ಈರ್ ಎಂಗ್ಲೆ ತೋಜೊಡತ ಮಾರೆ, ಈರ್ ತೋಜಾರ್ಡ ಅವು ಬಾಲೆ ಏರು ಬಲೆ ಅವೆ. ನನ್ನ ಹತ್ರ ಕಷ್ಟ ನಾ, ನನ್ನ ಹತ್ರ ಹೇಳಿ ಕಷ್ಟನ ಕೇಳ್ತೆ. ಅದಲ್ಲಪ್ಪ, ಅದೆಲ್ಲ ಹಾಗೆಲ್ಲ ಕಷ್ಟ ಇಲ್ಲ. ನೋವಂದರೆ ಅದು ನಾವು ಜೀವ ಅಲ್ಲ, ಜೀವ ಇರುವವರೆಗೂ ಅದು ನೋವು ಇದ್ದೇ ಇರ್ತದೆ. ಅದು ನಾನು ಕೆಲವೊಂದು ಸಲ ಹೇಳಿದ್ದೇನೆ ಅದರ ಬಗ್ಗೆ. ಅದೊಂದು ನನಗೆ ತುಂಬ ತುಂಬ ಅಂದರೆ ತುಂಬ ಮನಸ್ಸಿಗೆ ನೋವು ಅದು. ಪುಲಿ, ಚಾ ಆಯ್ತಾ? ಓ ಪುಲಿ, ಕೇಶವನ ದಾದ ಆತನ ಪಂದೆ ಗೊತ್ತಾಪುಜಿ ಲೈವ್ಗು ಬರ್ಪೆ ಮನದುಲ್ಲೇರು. ಮತ್ತೆ ಹಾಡಿತು ಕೋಗಿಲೆ. ಹೌದು, ಮತ್ತೆ ಹಾಡಿತು ಕೋಗಿಲೆ, ಅದು ಯಾವ ಪದ್ಯ? ಆದರೆ ಮತ್ತೆ ಹಾಡಿತು ಕೋಗಿಲೆಯಲ್ಲಿ ಒಂದು ಪದ್ಯ ಉಂಟು ಮಾರ್ರೆ, ಅದು ಬರುವುದಿಲ್ಲ ನನಗೆ ಮಾತ್ರ. ಚಾ ಆಯಿತು, ನಿಮ್ಮದಾಯ್ತು ಕೇಳಿದ್ರೆ ಮುದ್ದು. ನನ್ನದ, ನಂದಾಗಿದೆ. ಅಕ್ಕ ನಮಸ್ಕಾರ. ಯಾನ್ ಮಸ್ತ್ ಡಿಸ್ಕೋ ಮೀನು ಬೈದುಂಡು. ಹಾಂ, ಮಸ್ತ್ ಡಿಸ್ಕೋ ಮೀನು ಬೈದುಂಡೆ. ಓಲ್ ಬೈದುಂಡು ಡಿಸ್ಕೋ ಮೀನು? ಈರು ಒಲ್ಪದಾರ ಪಲ್ಲೆ. ಡಿಸ್ಕೋ ಮೀನು ಪಂಡ ಭಾರಿ ಶೋಕ್ ಆಪುಂಡು. ಎಂಕ್ ಇಷ್ಟ ಮಸ್ತ್ ಡಿಸ್ಕೋ ಮೀನು. ಅನ್ವರ್ ದುಬಾಯ್ ಅವರು, ಅನ್ವರ್ ದುಬಾಯ್ ಅವರು, ಲೈವ್ಗೆ ಒಂದು ಲೈಕ್ ಕೊಡಿ ಆಯ್ತಾ? ಮಾತೆಲ್ಲ ಸಪೋರ್ಟ್ ಮಲ್ಪೊಡು, ವೈರಲ್ ಆವು ಅಂದಿ. ವೈರಲ್ ಆಪುಜಿ ಏತ್ ಒಂದು ವಿಡಿಯೋ ಪಾಡ್ನಲ ವೈಲ. ಇದು ಬಲಿಪೋಡು ವಿಡಿಯೋ ವೈರಲ್ ಆರ್ ಬಲಿಪೋಡು ವಿಡಿಯೋದ ವಿಡಿಯೋ. ಹೌದು ಮಿಂಚು, ಒಡೆ ಬಲಿಪುಡು. ಯಾರು ಬಲ್ತಂಡಲ್ಲ ಅವು ಬಲಿಪುಡತ ವಿಡಿಯೋ. ಯಾನಿತ ಬಲಿಪ್ಪೆ, ಯಾನೆಲ್ಲ ಅವಾಗ ಮಲ್ತೊಂದು ಮಲ್ತೊಂದು ಬಲಿಪ್ಪೆ, ಅವು ಬಲಿಪುಡತ. ಎಂಕ್ ಸಪೋರ್ಟ್ ಮಲ್ಪುಲೆ, ವೈರಲ್ ಆವಡ್ ಚಾನಲ್. ಆವ, ನನ್ನದು ಆಯ್ತು. ಪುಲಿ ಪುಂಡಿ, ಯಾನ್ ಮರಟ್ ಕುಲ್ದೆ ಮಲ್ಪುನು. ಮರಟ್ ನೇಲೊಂದು ಮಲ್ಪೆ ಒಂಜಿ ದಿನಟ್ ದಿನಟ್ ಮುಟ್ಟು. ಈರ್ನ ಕೆಬಿತ ಕೊರ್ಲೆ. ಯಾನ್ ಬಾಡಿಗೆಗೆ ಲೈವ್ ಪಾಡ್ ಅತ್ತಿ ಇರೆಗ್ ನಿಕಲ ಒಂದು ಮಾತ್ರ ತೋಜುನದೆ, ಕಣ್ಣು ಮಾತ್ರ ತೋಜುನ. ಕೆಬಿ ಉಂಡ ನಿಕ್ಲೆಗ್? ಕುಲೇಕ್ಲೆಗ್ ಕೆಬಿ ಉಂಡಿ? ಇಂಚ ಮೋನೆ ಪೂರ ನಿಕುಲು ಇಂಚ ಮಲ್ತುಪ್ಪರತ್ತೆ. ಕೆಬಿಟ್ ನಾನು ಕೆಬಿದ ತಿಂಡಲ ತೋಜುವ ಕುಜಲ್ ಇಂಚ ಬುಡ್ದುಪ್ಪು. ಪುಂಡಿ, ಈರ್ನ ಮಂಡೆ ಬರಂದಿಲ್ಲ ಮುದ್ದು. ಹಾ, ಸಪೋರ್ಟು ಇಪ್ಪೋಡು ಚೈತು ಗೆಳತಿ, ಮುದ್ದು ಗೆಳತಿ. ಪುಲಿ ಚಾನಲ್ ಕನೋ ಕನೋಡು ಕಂಬುಲಡ್ ಗಿಡಪು. ಆ ಕಂಬುಲಡ್ ಗಿಡಪೋಡು ಅಪ್ಪಗ ಪೋಪುಂಡು ಅತೆ. ಏಯ್ನೆ ಕಂಬುಲಡ್ ಗಿಡಪುನು? ಪುಳಿ ಪುಳಿ ಮಾರ್ನಾರ? ಏರ್ ಪುಳಿ ಮಾರ್ನು ಕಂಬುಲಡ್? ಮುರನಿ ಏರ್ ಒಂಜಿ ಪುಳಿ ಮಾರೊಂದು ಇತ್ತೀರಿ. ಆಂಡ ಪುಳಿ ಮಾರ ಪೊಣ್ಣತ್ತ ವಾಂಜೋ ಮಾರೊಂದು ಇತ್ತೀನಿ. ಅವ ಸಪೋರ್ಟ್ ಮಲ್ಪುಗ ಬಲೇ ಪನ್ನೊಂದುಲ್ಲೇರು. ಮುದ್ದು ತೆಲ್ತೊಂದುಲ್ಲೇರು. ಪಡುಬಿದ್ರೆ ಅಕ್ಕ ಊರು. ಓ, ಎಂಕುಲಿತ್ತೆ ಡಿಸ್ಕೋ ಮೀನ್ ಕಂಡೆ ಪಡುಬಿದ್ರೆ ಬರೋಡು. ಅವು ದೂರ ಆಪುಂಡು. ಬೊಡ್ಚಿ, ಎಂಕುಲು ಬಂಗುಡೆ ಉಂಡು. ಯಾವ ಎಂಕುಲು ಬಂಗುಡೆನೆ ಫ್ರೈ ಮಲ್ಪ. ಯಾವ ಏರಿ ಎನ್ನ ಪುದರ್ ಪನ್ನಿ. ಕಂಬುಲ ಮುಗಿಂಡು, ಮುಗಿಂಡೆ ಕಂಬುಲ. ಎಂಗ್ ಗೊತ್ತುಜ್ಜಿ ಕಂಬುಲ. ಮೊರನಿ ಮುಲ್ಕಿ ಕಂಬುಲ ಪೋತೆ, ಐತೆ ವಿಡಿಯೋ ಪಾಡ್ದೆ. ಕಂ ದಿನೇಶ್ ಅವರು ಬಂದ್ರು. ಹಾಯ್ ದಿನೇಶ್ ಅವರೇ, ಗುಡ್ ಮಾರ್ನಿಂಗ್. ದಿನೇಶ್ ಅವರೇ, ಲೈವ್ಗೆ ಒಂದು ಲೈಕ್ ಕೊಡಿ ಆಯ್ತು. ಮಿಂಚು ಸೂಪರ್ ಪನ್ನೊಂದುಲ್ಲೇರು. ಮೊರನಿ ಕಂಬಳದಲ್ಪ ಬಲಿತುಂಡ ವೈರಲ್ ಆತು. ಕಂಬಳದಲ್ಪ ಪೋದಿತ್ತಿ, ಐತೆ ವಿಡಿಯೋ ಪಾಡ್ದೆ. ಪೋತು ಜವು ನೂದೆ ಪೋತೀನಿ. ಮಸ್ತ್ ಮಜಾ ಮಾಡಿ ಅಂತ ಹೇಳ್ತಾ ಇದ್ದಾರೆ. ಮಾಮ ಮಾಮ ಮಜಾ ಮಾಡು, ಸ್ಟೂಡೆಂಟ್ ಮಾಮ ಮಜಾ ಮಾಡು, ಕಾಲೇಜು ಲೈಫಿನಲ್ಲೂ ನೆನಪಿನ ಪಾಕೆಟ್ಟು. ಅವು ಮೊದ್ದಿಪ್ಪೊಡು. ವೀರೇಶ್ ಅವರು ಬಂದರು. ಹಾಯ್ ಸಂಗೀತ ಅಂತ ಹೇಳ್ತಾ ಇದ್ದಾರೆ. ಹಾಯ್ ವೀರೇಶ್ ಅವರೇ, welcome. ಲೈವ್ಗೆ ಒಂದು ಲೈಕ್ ಕೊಡಿ. ನೀವು ಹೊಸಬರಾಗಿದ್ರೆ ನಮ್ಮ ಚಾನಲ್ ಅನ್ನು ಸಬ್ಸ್ಕ್ರೈಬ್ ಮಾಡಿ ಆಯ್ತಾ? ಒಂಜಿ ಪಾತೆರ ಉಂಡು ತುಳುಟು ಭಾಗ್ಯಗಳತಿ. ಪೊನ್ನುಲೆನ ಈ ಪೊಂಡಿಡು, ಆನುಲೆನ ಪೂರ ಗುಂಡಿಡು ಪನ್ನೊಂದಿಲ್ಲ. ಹೌದಾ? ಅಂಚ ಅಂಚ ಪೂರ ಪಂಡ್ರೆ ಇಜ್ಜಿ. ಚೈತು ಸಿಸ್ ಡಿಸ್ಕೋ ಬೊಡ್ಚಿ ಪನ್ನೊಂದುಲ್ಲೇನಾ? ಚೈತು ಸಿಸ್ ಡಿಸ್ಕೋ ಬೊಡ್ಚಿಗೆ ಅರೆಗ್ ಬಕದಾದಾವು ಬಂಗುಡೆ ಅವ. ಗಿರಿಜಗೌಡ ಅವರು ಬಂದರು. ಸಂಕ್ರಾಂತಿ ಹಬ್ಬದ ಶುಭಾಶಯಗಳು ಅಂತ ಹೇಳ್ತಾರೆ. ಹಾಯ್ ಗಿರಿರಾಜ್ ಅವರೇ, ಗಿರಿರಾಜೇಗೌಡ ಅವರೇ, ಸಂ ನಿಮಗೆ ಕೂಡ ಸಂಕ್ರಾಂತಿ ಹಬ್ಬದ ಶುಭಾಶಯಗಳು. ನೀವು ನಮ್ಮ ಚಾನಲ್ಗೆ ಹೊಸಬರಾಗಿದ್ದರೆ ಒಂದು ಚಾನಲನ್ನು ಸಬ್ಸ್ಕ್ರೈಬ್ ಮಾಡಿ ಆಯ್ತಾ? ಕೇಶವ್ ಬ್ರೋ, ಡಿಸ್ಕೋನ ದಾದೆ ಮಲ್ಪುಲೆ ಬೇಗ. ಚೈತು ಗೆಳತಿ ಲೈಕ್ ಡನ್ ಪನ್ನೊಂದುಲ್ಲೇರು. ದಿನೇಶ್ ಅವರು ಲೈಕ್ ಕೊರಿ ಬಂದು. Thank you so much Dinesh ಅವರೇ, thank you. ಬಾಲೆ ಈರ್ನ ವೀಡಿಯೋ ಪೂರ ತೂದು ಸಪೋರ್ಟ್ ಮಲ್ತ್ ಬೈದೆ ಪನೊಂದುಲ್ಲೆರ್ ಚೈತು. ಯಾನ್ ಕೋಡೆ ಪದ್ಯದ ವೀಡಿಯೋ ತೂಯೆ ಮುದ್ದು. ಮೆಸೇಜ್ ಕಮೆಂಟ್ ಪಾಡ್ದೆ, ನಿಜ ಗೊತ್ತುಜ್ಜಿ. ಒಂಜಿ ಪದ್ಯದ ವೀಡಿಯೋ ತೂಯೆ ಇರ್ನ. ಹೇಗೆ ಇದ್ದೀರಕ್ಕ ರಂಜಿತ್ ಪನೊಂದುಲ್ಲೆ. ರಂಜಿತ್, ಯಾನ್ ಹುಷಾರುಲ್ಲೆ. ಈರೆಂಚೊಲ್ಲರ್? ಚಾಪರಿಯರ? ತಿಂಡೆ ತಿಂಡರ? ದಾದ ತಿಂಡಿ? ಸಂಗೀತ ಅವರೇ, ನಿಮ್ಮ ಜುಮ್ಕಿ ಸೂಪರ್ ಅಂತ ಹೇಳಿದೆ. Thank you, thank you Veeresh ಅವರೇ. Thank you so much. ನಿಮಗೆಲ್ಲ ಇಷ್ಟ ಆಗಿದ್ರೆ ನಾನು ತಗೊಂಡಕ್ಕೆ ನಿಮಗೆ ಸಾರ್ಥಕ ಆಯ್ತು. ಇದು ತಗೊಂಡು ನಿಮಗೆಲ್ಲ ಇಷ್ಟ ಆಯ್ತಲ್ಲ, ನನಗೆ ಕೂಡ ಇಷ್ಟ ಆಗಿ ತಗೊಂಡದ್ದು ನಾನು. ಓ ಅಂದ, thank you. ಯಾಲ್ನ ಬೊಕ್ಕ ಮಲ್ಪೆ ಆನಿಲ ಕೆಲವು ಮಲ್ದೆ ಪನೊಂದುಲ್ಲೆರ್. ಆವ ಮಲ್ಪಲೆ. ಸೂಪರ್ ಸಪೋರ್ಟ್ ಮುದ್ದು. ಮಿಂಚು ಎನನ್ ಒರಿಯೇ ಮಾಸಿಡ್ ಪೋಯೆ ದಾದಿ ಮಸೆಲ್ದು ಪೋಯೆನಾ? ಮತ್ತೆ ಹೇಳಿ ಪನೋಡು ರಂಜಿತ್ ಬ್ರೋ. ದಾನೆ ಬಾರಿ ಅಪರೂಪ ವಾಲೈ ಉಡ್ಲೆ ಇಜ್ಜಾರಿಗೆ ದಾನೆ. 100 ಸಾರಿ ಹೇಳಿದರು ನಾ ಆಸೆ ತೀರಲ್ಲ, ಜನ್ಮ ಪೂರ್ತಿ ಹಾಡಿದರು ನಾ ಪದವಿ ಮುಗಿಯಲ್ಲ. ಅಮ್ಮ ಅಮ್ಮ, I love you. ಎಂಕ್ ಸಪೋರ್ಟ್ ಮಲ್ಜಿಡ ಮಲ್ಲೆಜ್ಜಿ. ಯಾನ್ ಇಂಚೆನೆ ಪೊಕ್ಕಡೆ ಬೈಟಿಡ್ ಬೈದಿನಿ. ಮಾತೆರ ಫ್ರೆಂಡ್ಸ್ ತಿಕ್ಕೇರತ ಯಾವ ಅಂದಂದು. ಇರು ಚಾನಲ್ ಇಜ್ಜದೆ ಚೈತು? ಚಾನಲ್ ಉಂಡಾ? ರಂಜಿತ್ ಅಣ್ಣ ಹಾಯ್ ಪನೊಂದುಲ್ಲೆರ್. ಎಂಚ ಉಲ್ಲರ್ ಮುದ್ದುಗೆ? ಎಂಚ ಉಲ್ಲರು ಅಣ್ಣ ಕೇರೊಂದುಲ್ಲೆರ್ ಮುದ್ದು. ಈರ್ ಕೇಶವ್ ಬ್ರೋ ಪನೊಂದುಲ್ಲೆರ್. ಎನ್ನ ಸಬ್ಬು ಆಯ್ಜಿಂಡಲ ಸಪೋರ್ಟ್ ಮಲ್ದಿಜಿಂಡಲ ಬೇಜಾರ್ ಆಯ್ಜಿ. ಚೈತು, ಈರೊಂಜಿ ಎಂಕ್ ಉಂದು ಮಲ್ಪಲೆ, ವಿಡಿಯೋ ಕಮೆಂಟ್ ಪಾಡ್ಲೆ ಅವೆನ್ನ. ಬೈಕ್ ಡಿ ಈರ್ ಏಪಲ ಬೈಕ್ ಡಿರೆ ಮಸೆಲುನೆ ಬಕ ನೆರ್ಪಿನೆ ಮಾತೆರ್ನ. ಚಾನಲ್ ಉಂಡು ಒಂಜಿ ಬದಿಟ್ ಅಂದ್. ಈರ್ ಎಂಕ್ ವಿಡಿಯೋ ಒಂಜಿ ಕಮೆಂಟ್ ಪಾಡ್ಲೆ ಚೈತು. ಅವೇ ಪಲ್ಲೆ ಮುದ್ದು ಪನೊಂದುಲ್ಲೆರ್. ಯಾನ್ಲ ಇಂಚೆನೆ ಬತ್ತೀನಿ ಚೈತು ಗೆಳತಿ. ಆ ನಿಕಲ ಜೋಡಿ ಸರಿ ಉಂಡಿ. ಆರ್ಲ ಬತ್ತೀನಿ, ಈರ್ಲ ಬತ್ತೀನಿ. ಅಂದೆ ಬಾಲೆ ಪನೊಂದುಲ್ಲೆ. ರಂಜಿತಣ್ಣ ಚಾಪರಿಯರ ಕೇನೊಂದುಲ್ಲೆರ್. ಒಂದೇ ಒಂದು ಆಸೆಯು ನಿನ್ನ ತೋಳಲಿ ಬಳಸಲು, ಒಂದೇ ಒಂದು ಬಯಕೆಯು ನಿನ್ನ ಮುದ್ದಾಡಲು, ನಿನ್ನ ಮುದ್ದಾಡಲು. ರಂಜಿತನ ಚಾಪರಿಯರ ಪೋಯರ ರಂಜಿತ್? ಮಲ್ಲೆಜ್ಜಿ ಸಂಗೀತ ಸಿಸ್ ಪನದಲ್ಲಿ. ಯಾನಿರಿಗೆ ಹೆಚ್ಚಿನ ಅಂಶ ಕನೆಕ್ಟ್ ಆತೆ ಚೈತು. ಚೈತು ಸಿಸ್ ಕನೆಕ್ಟ್ ಆದು ಪೊಡೆ. ಯಾನು ದಾಯಪಣ ಬೇತಲ ಯಾನ್ ಇರೇನು ತೂತೆ ಅತೆ. ಒಂಜಿ ವೇಳೆ ಅಂಚಲ ಇತ್ತಂಡ ಈರೊಂಜಿ ಒಂದು ಪಾಡ್ಲಿ, ಎನ್ನ ವಿಡಿಯೋ ಕಮೆಂಟ್ ಪಾಡ್ಲಿ. ಅಪ್ಪಗ ಗೊತ್ತಾವು. ನಗು ನಗು ಸಾಂಗ್ ಪಲ್ನೆ. ನಗು ನಗು ಚುಕ್ಕಿತಾರೆ ನಾಚು ಅವ್ವ. ನಗು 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 ನಗು, ಚುಕ್ಕಿತಾರೆ ನಾಚುವಂತೆ ಒಮ್ಮೆ ನೀ ನಗು. ನಗು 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 ನಗು, ಚುಕ್ಕಿತಾರೆ ನಾಚುವಂತೆ ಒಮ್ಮೆ ನೀ ನಗು. ಮುದ್ದು ಸೂಪರ್ ಸಪೋರ್ಟಲ್ಲಿದ್ದಾರೆ. ಲೈಕ್ ಪನ್ ಪನ್ ಪನ್. ಮಿಂಚು ಹಾರ್ಟ್ ಕೊಡ್ತಾ ಇದ್ದಾರೆ. Thank you Veeresh ಅವರು. ಕೆಣಕುತ್ತಿದೆ ನಿನ್ನ ಕಣ್ಣೋಟ, ಕುಣಿಸುತ್ತಿದೆ ನಿನ್ನ ಕಣ್ಣಾಟ. ವೀರೇಶ್ ಅವರೇ, ಅದು ಅಷ್ಟೇ ಗೊತ್ತು ಮಾರೆ ಪದ್ಯ. ಒಂದೇ ಒಂದು ಆಸೆಯು ಚೈತು ಗೆಳತಿಯಾನು ಲೈವಲ್ಲಿ ನೋಡಲು, ಒಂದೇ ಒಂದು ಬಯಕೆಯು ಚೈತು ಗೆಳತಿಯ ವಾಯ್ಸ್ ಕೇಳಲು. ಹ ಹ ಹ ಹ ಹ ಹ. ಬೈಕ್ ದಾಯನ ಓಲು ನಾಡು ಅಂದ್. ಬೈಕ್ ದಾಯನ ಓಲು ನಾಡು ಜ್ಞಾನ ಅನಿಗೆ ಏಪಲ ಬೈಕ್ ದಾಯನೇ ನೆರ್ಪಿನಿ ಮಾರ್ರೆ. ಈ ಅಂಜೋ ದಾದ ಮಲ್ಪುಂಡು ನೆರ್ನಾಗ ಅದು ಬೈಕ್ ಓಲೋಲ್ ಬುಡುಪುಡೊಂದು ಪೋಪುಣ ಅಂದ್ ಮಾರ್ರೆ. ವೀರೇಶ್ ಅವರು ಹಾರ್ಟ್ ಕೊಡ್ತಾ ಇದ್ದಾರೆ. Thank you. Good live ಅಂತ ಹೇಳ್ತಾ ಇದ್ದಾರೆ ಮುದ್ದು ವೀರೇಶ್ ಅವರು. Thank you Veeresh ಅವರೇ. ಕೆನ್ನೆ ತುಂಬ ಚಂದ್ರಬಿಂಬ ತುಂಬಿಸೋ ನಗು, ಮುದ್ದು ಕಂದ ನಿನ್ನ ಕಂಡ ಮುದ್ದಿನ ನಗು, ಚಿಂತೆಯನ್ನು ಚಿಂದಿ ಮಾಡಿ ಚಂದದ ನಗು. ನಗು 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 ನಗು, ಚುಕ್ಕಿತಾರೆ ನಾಚುವಂತೆ ಒಮ್ಮೆ ನೀ ನಗು. ಸೂಪರ್ ಸಪೋರ್ಟಲ್ಲಿದ್ದಾರೆ. ಕುಡ್ಲಾಡಿ ಏರ್ ಸ್ಯಾಂಡಲ್ಸ್ ಲೈವ್ಡು ಉಪಾದ್ರ ಕೊಂಡ ಪಲ್ನೆ. ಯಾನ್ ಅಕ್ಲೇನ ಇಲ್ಲಾಗ ಪೋಪೆ. ಮಿಂಚು, ನೀವು ಅವರ ಮನೆಗೆ ಹೋಗ್ತೀರಾ ಮಾರ? ಯಾಕೆಯಾ? ಮತ್ತೆ ನಿಮ್ಗೆ ಎಲ್ಲರೂ ಬೈತಾರೆ ವಾ. ಯಬ್ಬ ಬಾಲೆ ಬಾಲೆ ಬಾಲೆ, ಈರಿ ಎನ್ನ ಲೈವ್ ಬತ್ತಿಜ ಬತ್ತಿಜಿಡ ಯಾವ ಮನನುಲ್ಲೆ ಬಲ್ತಿಜಿಡ ಯಾವ ಲೈವ್ ತೋದನು. ಸೂಪರ್ ಅಕ್ಕ ಮನಂದು. ರಂಜಿತ್ ಅಣ್ಣ ಕೂ ಪನಂದು. ರಂಜಿತ್ ಪೋಯರ ಅಂದಿಯೇ. ಯಾನ ನಾನು ಲೈವ್ ಎಂಡ್ ಮಲ್ಪುನಾನ. ಯಾರು ಬೈಯುವುದು? ನೀವು ಹೇಳಿದಲ್ಲ ನನಗೆ ಬೈದಿದ್ದಾರೆ ಅಂತ ಮಿಂಚು. ಮತ್ತೆ ನೀವು ಅವರ ಮನೆಗೆ ಹೋಗಿದ್ರೆ ಬೈಯುವುದಿಲ್ವ ಅವರು ಪೆಟ್ಟು ಮಾಡಲಿಕ್ಕೆ ಹೋದದ್ದು ಅಂತ? ತಾನೇ ಪೊಣ್ಣೆ ನಿನ್ನ ಮನಸ್ಸಿಂಕ್ ತೆರಿಯಂದೆ ಪೋವಾ, ಮನಸ್ಸಿಂಕ್ ತೆರಿಯಂದೆ ಪೋವಾ. ಆಸೆದಿದ ಈ ಕಾಪೋನ ಪಿಂಗಾರ ಪೂವ, ಕಾಪೋನ ಪಿಂಗಾರ ಪೂವ. ರಂಜಿತ್ ಅಣ್ಣೆ ನಾಪತ್ತೆ ಆದ್ರು. ಇದ್ದು ಇಲ್ಲಿ ಉಳ್ಳೇರು ಉಳ್ಳೇರು. ಮುದ್ದು ಸಿಸ್ ಪಲ್ಲೆ ಬನದುರೆ. ರಂಜಿತ್ ಈರು ಲೈವುಡು ಎಂಡ್ ಮಲ್ಪುನ ಅಂದಿ, ಎಂಡ್ ಮಲ್ಪುನ ಅಂದೆನ್ನು ನಾನು. ಯಾನ್ ಬಲಿಪು ಜಾವ ಚೈತು ಗೆಳತಿ. ಅವ್ವೆ ಬಾಲೆ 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 ಎನ್ನ ಲೈವ್ ಆವೆ ಬಲೆ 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 ಎನ್ನ ಲೈವ್ ಪನೊಂದುಲ್ಲೇರು. ಎಂಚ ಉಲ್ಲಾರ ಅನ್ನ ಪನೊಂದು. ಒಲವಿನ ಉಡುಗೊರೆ ಕೊಡಲೇನು? ನಿಮ್ಗೆ ಹೇಳ್ಬೇಕಾ? ಸ್ವಲ್ಪ ಹೇಳ್ತೇನೆ, ಎರಡು ಲೈನ್. ಒಲವಿನ ಉಡುಗೊರೆ ಕೊಡಲೇನು, ರಕುತದಿ ಬರೆದೆನು ಇದ ನಾನು. ಹೃದಯವೇ ಇದಾಗಿ ಮಿಡಿದೆ, ಬಯಕೆ 300 ನಿನ್ನಲ್ಲಿ ನುಡಿದೆ. ಒಲವಿನ ಉಡುಗೊರೆ ಕೊಡಲೇನು. ಮಸ್ತ್ ಶೋಕುದ ಪದ್ಯ ಒಲವಿನ ಉಡುಗೊರೆ. ಅಣ್ಣ, ಎಂಕ್ ಲಿರಿಕ್ಸ್ ಬರ್ಪುಜಿ. ಅದು ಮಿಂಚುಗೆ ಬೈಯೋದು ನನಗೆ ಅಲ್ಲ, ನಿಮಗೆ ಅಲ್ಲವ. ಮತ್ತೆ ನೀವು ಯಾರು ಮಾರ್ರೆ? ನೀವು ಬೇರೆಯಾ? ನೀವು ಬೇರೆ ಮಿಂಚುವಾ? ಇಬ್ಬರು ಮಿಂಚಿದಾರಾ? ರಂಜಿತ ನನ್ನ ರೀ ಎಂಟ್ರಿ ಖುಷಿ ಆಂಡ್. ಅಂದಿಯೇ ಮಸ್ತ್ ದಿನದ ಬಕ್ಕ ರಂಜಿತ್ ಬರ್ಪಿನಿ. ನಮ್ಮ ಫಸ್ಟ್ ಫಸ್ಟ್ಗೆ ಏನಲ್ಲ ರಂಜಿತೆ ಫಸ್ಟ್ಗೆ ಬರೋದಿತ್ತೀನಿ. ಇತ್ತೆ ರಂಜಿತ್ ಬ್ರೋನ ಪತ್ತನೆ ಇಜ್ಜಿ. ಪೋಪಿನ ಸಂಗೀತ ಸಿಸ್ ಪೋಪೆನ್ ಪೋಪೆನ್ ನೀ ಅಂದೆ. ಮುದ್ದು ಸಿಸ್ ಪನೊಂದುಲ್ಲೆ. ರಕ್ತದಲ್ಲಿ ಬರೆಯಲು ರಕ್ತಕ್ಕೆ ರಾಟ್ ಜಾಸ್ತಿ, ರೇಟ್ ಜಾಸ್ತಿ. ರಕ್ತದಲ್ಲಿ ಅಲ್ಲವ, ಅದು ಪದ್ಯ ಮಾರ್ರೆ, ಪದ್ಯ. ನೀವೆಲ್ಲ ಬರೀಲಿಕ್ಕೆ ಹೋಗಬೇಡಿ ಹಾಗೆ, ಅದು ಪದ್ಯ. ಆ ಅಣ್ಣ ನಿಜ ಪನೊಂದಿಲ್ಲ. ಮಿಂಚೂರು ಎರಡು ಉಂಟು. ಓ, ಈ ಎರಡು ಮಿಂಚುಂಟು ಈಗ. ಇದು ಮಿಂಚು ಬೇರೆ, ಅದು ಮಿಂಚು ಬೇರೆಯಾ? ಇರಲಿ, ಏತ್ ನಾಡಿಯೇ ಗೊತ್ತುಂಡೆ ನಂದು. ಯಾನ್ನ ಮಾತಲ ಉಡುಪೋದಕ್ಕೇನು. ರಂಜಿತ್ ಬ್ರೋ ದಾನೆ ಇಜ್ಜೇರು, ದಾನೆ ಇಜ್ಜೇರು, ದಾನೆ ಇಜ್ಜೇರು ಮಾತಾಡೋದಕ್ಕೇಂದೆ. ಯಾಲ್ನ ಮುದ್ದುಲ ಮುದ್ದುಲ ಪನ್ಪಿನಿ ಹೆಂಗೆ ಗೊತ್ತುಜಿ ಪಂಡ. ಅದೇ ಮುದ್ದು ಕೇಂದೆ ತಿರಡೆ ಅಣ್ಣ. ಜೊತೆಯಲಿ ಜೊತೆ ಜೊತೆಯಲಿ ಇರುವೆನು ಹೀಗೆ ಎಂದು, ಲಾ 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 ಲಾ. ಹೊಸ ಹರುಷವ ತರುವೆನು ಇನ್ನು ಎಂದು. ಓ, ಇಂತ ಮಾತಾಡಿದೆ ಇಂದು ನೀ, ಎಂತ ಮಾತಾಡಿದೆ? ನನ್ನ ಮನಸ್ಸಿನ ಭಾವನೆ ನೀನೇ ಹೇಳಿದೆ. ಜೊತೆಯಲ್ಲಿ ಜೊತೆ ಜೊತೆಯಲ್ಲಿ ಇರುವೆನು ಹೀಗೆ ಎಂದು, ಲಾ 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 ಲಾ. ಯಾಲ್ಲ ಪೋಪಿನ ಅಪ್ಪಂಡ. ಟಾಟಾ, ಬಾಯ್ ಬಾಯ್ ಬಾಯ್. ಯಾಲ ನನ್ನ ಪೋಪಿನ ಜೈ ನಿಮಿಷ ಬಕ್ಕ ಪೋಪಿನ. ಜನ ಉಳ್ಳೇರಿ, ಜನ ಕಮ್ಮಿ ಅನಗ್ಯಾನೆ ಪೋಪಿಂದ. ಜನ ಉಳ್ಳೇರಿ. ನವೀನ್ ಅನ್ನಡ ಕೇಂದ್ರ ಪನದಲ್ಲಿ ಸೂಪರ್ ಸಪೋರ್ಟಲ್ಲಿದ್ದಾರೆ ನಮ್ಮ ಹನುಮಂತು ಅವರು. ಅಂದ ಅಕ್ಕ ಪನಂದುಲೆ ನಂದು. ನಾನು ಮಂಗಳೂರು ಮಿಂಚು, ಅದು ಪರ್ದೇಸಿ ಮಿಂಚು. ಎಂಚಿನೇ ಅಂಚುಂಡ? ಲೈಕ್ ಕೊಡಿ ಅಂದ್ರೆ ಮಿಂಚು. ನಿಮಗೆ ಒಂದು ಪದ್ಯ ಆಯ್ತಾ? ಜೋಕೆ ನಾನು ಬಳ್ಳಿಯ ಮಿಂಚು, ಕಣ್ಣು ಕತ್ತಿಯ ಅಂಚು, ಬಲೆಗೆ ಬೆತ್ತಾಗ ನೀ ಅರಿವೆಯೇ ಸಂಚು. ಲೈಕ್ ಕೊಡಿ ಅಂತ ಹೇಳ್ತಾರೆ ಅಂದಿ ಸಿಸ್ವನದಲ್ಲಿ. ಸಂಗೀತ ಅವರೇ, ನೀವು ಇವಾಗ ಎಲ್ಲಿಂದ ಲೈವ್ ಮಾಡ್ತಾ ಇದ್ದೀರಾ? ನಾವು ಮಂಗಳೂರಿಂದ ಲೈವ್ ಮಾಡ್ತಾ ಇದ್ದೀವಿ, ಮಂಗಳೂರು. ಲಾವಣಿ ಸಿಸ್ ಬಂದ್ರು. ಹಾಯ್ ಲಾವಣಿ ಸಿಸ್, welcome. Tulunadu ಆಚಾರ್ಯ ಯಾನ್ಲ ಮಸ್ತ್ ನಾಡಿಯ ಚೈತು ಗೆಳತಿ. ಬೊಕ್ಕ ಮುದ್ದು ಗೆಳತಿ, ಗೊತ್ತುಂಡ ಸಂಗು ಗೆಳತಿ. ಅಂದಿ ಅಂದಿ. ನಮ್ಮ ಏರ್ಲ ಒಂಜಿ ದಿನ ರಡ್ಡು ಮೂಜಿ ದಿನ ಲೈವ್ ಬತ್ತುಜಿ. ನಮ್ಮ ಮಾತಾಡಲ ಕೇನು ಆರ್ದಾನೆ ಬರ್ಪುಜೀರು, ಆರ್ದಾನೆ ಲೈವ್ ಬರ್ಪುಜೀರು ಕೇನುವ. ನಮ್ಮ ಚೈತು ಅಂತೆ ಒಂತುಲೆ ಪನೊಂದುಲ್ಲೇರು ಪಂಡ. ನಮ್ಮ ಇತ್ತೆ ಲೈವ್ ಬರ್ಪಿನಕುಲು ಪೂರ ಇಂಚ ಇಂಚ ಆಪುಂಡು. ನಮ್ಮ ಇಲ್ಲದಕ್ಕುಲೆ ಬಂದ ಆಪುಂಡು. ದಿನೋಲ ಬತ್ತು ನಮ್ಮಡ ಪಾತೆರುವೆರ್ ಅತೆ, ಅಂಚ ಖುಷಿ ಆಪುಂಡು ನಮಕ್. ಒಂಜಿ ದಿನ ಅಕುಲು ಬತ್ತಿಜಿಡ ನಮ್ಮ ಕೇಂದ್ರ ಸ್ಟಾರ್ಟ್ ಮಲ್ಪ, ಅಕುಲು ಓಲೇರು, ಅಕುಲು ಓಲೇರು ಅಂಚ. ಹಾಯ್ ಲಾವಣ್ಯ ಗೆಳತಿ ಅಂತ ಹೇಳ್ತಾ ಇದ್ದಾರೆ ತುಳುನಾಡವರು. ತಿಂಡಿ ಆಯ್ತು ಅಂತ ಕೇಳಿ ಮಿಂಚು ನಮಸ್ತೆ ಮಾಡ್ತಾ ಇದ್ದಾರೆ. ಮಿಂಚು ಬಂದ್ಯಾ? ನೋ your tiffin ದಾದಿ. ಮುದ್ದು ಹಾರ್ಟ್ ಕೊಡ್ತಾರೆ. ಹಾಯ್ ತುಳುನಾಡವರೇ ಅಂತ, ನೈಸ್ ಅಂತ ಹೇಳ್ತಾ ಇದ್ದಾರೆ. ಗುಡ್ ಗುಡ್ ಅಂತ. ನಮ್ಮದು ಬಾಗಲಕೋಟೆ, ನಿಮ್ಮದು ಯಾವರು? ಮಂಗಳೂರು. ಹನುಮಂತ ಅವರೇ, ನಮ್ಮದು ಮಂಗಳೂರು. ಕರೆಕ್ಟ್ ಅಕ್ಕ ಮನಂದಿಲ್ಲ ನಂದು. ಅವು ನಮ್ಮ ಪೂರದ ಒಂದು ಒಂಥರ ಫ್ಯಾಮಿಲಿದಲಕ್ಕ, ಅದು ಬೋತ ಯೂಟ್ಯೂಬ್ ಫ್ಯಾಮಿಲಿದಲಕ್ಕ. ಅಂಚ ನಮ್ಮ ಒರಿ ಎಲ್ಲ ಬತ್ತಿಜಿನ ನಮ್ಮ ಕೇನುವ ಮುರಣಿನ ಕಾಂಡೆ ಜೋ ಗೆಳತಿರ ಚೈತು ಗೆಳತಿನ ದಾನಿ ಸುದ್ದಿಜ್ಜಿ ಪಂದ ನಂದು ಕೇನುವ ಕೇನುವ. ವೆರಿ ನೈಸ್ ಪನೊಂದುಲ್ಲೆ ರಾವಣ sis. Thank you Lavanya sis, thank you so much. ನೀ ಮೀಟಿದ ನೆನಪೆಲ್ಲವೂ ಎದೆ ತುಂಬಿ ಹಾಡಾಗಿದೆ. ಹಿಂದೆ ತಗೋ ನಾನಿನ್ನಲಿ ಬೆರೆವಂತ ಮನಸ್ಸಾಗಿದೆ. ಲೈವ್ ಡೈಲಿ ಲಡಾಯಿ ಮಲ್ಪೊಡು ಅಪ್ಪ. ಅಂಚನೆ ಏರ್ಲಕ್ಕೇನು ದಾಯ ಲಡಾಯಿ ಮಲ್ಪುನಿ ನೀನು? ಲಡಾಯಿ ದಾಯ ಮಲ್ಪುನು. ನಮಗ ಇತ್ತಿನಾತ್ ದಿನ ಇತ್ತಿನಾತ್ ಪೊರ್ತು ಖುಷಿ ಉಪ್ಪೊಡು ನಮ್ಮ ಮಾತೆ. ಕೇಶವಣ್ಣ ಪನೊಂದು ಉಪ್ಪುವೆರು. ಅರೆಗಿತ್ತೆ ಬೆಚ್ಚುಂಡು. ಆಯ್ ಬೈಕ್ದ ಏನನ ಬೈಕ್ದ ನೆಡ್ದು ಪೋತೆ, ಬಸ್ಸಲ್ಲೊಂದು ಪೋತೆ. ಗಿತ್ತೆ ಬೆಚ್ಚೊಡುಲ್ಲೇರು ಕೇಶವಣ್ಣೆ. ಸಾರಿ, ಕೋಡೆ ಮಧ್ಯಾಹ್ನ ಕೇನ್ನಿ ಪನೊಂದುಲ್ಲೇರು. ಜೈ ಶ್ರೀರಾಮ್ ಪನೊಂದು ಲಾವಣ್ಯ ಸಿಸ್. Thank you Lavanya sis. Lavanya sis, ನಿಮಗೆ ಮಕರ ಸಂಕ್ರಾಂತಿಯ ಶುಭಾಶಯಗಳು. ಕಾಫಿ ಆಯ್ತಾ? ಟೀ ಆಯ್ತಾ? ತಿಂಡಿ ಆಯ್ತಾ ನಿಮ್ಮದು? Thank you support Lavanya ಗೆಳತಿ. ಟೆಲಿಫೋನ್ ಗೆಳತಿ, welcome welcome. ಈ ಹೃದಯವೇ ನಿನಗೆ ಕಿಂಗ್ಡಮ್ ಕಿಂಗ್ಡಮ್. ಕಣ್ಣ ಮುಚ್ಚಿ ಕಾಡೆ ಕೋಡೆ ಯಾಕಮ್ಮ? ಒಂದು ಸಾರಿ ಮನಸ್ಸಿಗೆ ಬಂದು ಸೇರಮ್ಮ. ಹಾಡುವ ಸ್ವರವೆಲ್ಲವೂ ನಿನ್ನ ಉಸಿರಾಟ. ಜೈ ಹನುಮಾನ್ ಅಂತ ಹೇಳ್ತಾ ಇದ್ದಾರೆ ಲಾವಣ್ಯ ಸಿಸ್. ಲಡಾಯಿ ಮಲ್ತೇಂಡ ನಾಡೊಂದು ಬರ್ಪೇರು ಅಂದಂದ ಅವು ಒಂದು ನಾಡೊಂದು ಬರ್ಪೇರು. ಓ ಲಡಾಯಿ ಮಲ್ಪೇರು ಒಂದೊಂದು. Thank you support Lavanya ಗೆಳತಿ. ಮೊದ್ದು ತೆಲ್ತೊಂದುಲ್ಲೇರು. ಎಂಕ್ ಒಂಜಿ ಸಾಂಗ್ ಡೆಡಿಕೇಟ್ ಮಲ್ಪುಲೆ ಇರೇಗ. ಇರೆಗ್ ಒವು ಸಾಂಗ್ ಮಲ್ ಡೆಡಿಕೇಟ್ ಮಲ್ಪೊಡು ಮಾರ್ರೆ? ಇರೆಗ್ ಒಂಜಿ ಸೋಕುದ ಸಾಂಗ್ ಡೆಡಿಕೇಟ್ ಮಲ್ಪೊಡು. ಯಾರಿವನು ಈ ಮನ್ಮಥನು? ವೀರರಲ್ಲಿ ವೀರ ವೀರ ವೀರ, ಬಂದ ನಮ್ಮ ಶೂರ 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 ಹಮ್ಮೀರ. ಯಾರಿವನು ಈ ಮನ್ಮಥನು? ರಂಜಿತ್, ರಂಜಿತ್ ಎಡ್ಡಾಳೆ. ಹಲೋ ಲಾವಣ್ಯ ಅವರೇ, ಭಾಗ್ಯ, ಸಂಗೀತ ಎಲ್ಲ. ಇದು ನಮ್ಮ ಅಂಕಲ್ ಬಂದ್ರು, ಮಂಜು ಅಂಕಲ್. ಹಾಯ್ ಮಂಜು ಅಂಕಲ್, ಹೇಗಿದ್ದೀರಾ? ನಮ್ಮ ಎಲ್ಲರ ಅಂಕಲ್ ಬಂದ್ರು ನೋಡಿ. ಹೇಗಿದ್ದೀರಾ ಮಂಜು ಅಂಕಲ್ ಅವರೇ? ಹೇಳಿ ನಿಮ್ದು. ನಿಮಗೆ ಮಕರ ಸಂಕ್ರಾಂತಿಯ ಶುಭಾಶಯಗಳು. ನಮ್ಮ ನೇರ ಪ್ರಸಾರ ದಿಲ್ಲಿ ಚಾನಲ್ ಅಂತ ಹೇಳಿದೆ. ಬಾಗಲಕೋಟೆ ನೋಡಿದ್ದೀರಾ? ಇಲ್ಲವ ಹನುಮಂತ್ ಅವರೇ, ನಾನು ಬಾಗಲಕೋಟೆಗೆ ಬರಲಿಲ್ಲವಾ. ನಾನು ಮಂಗಳೂರಿನಲ್ಲಿ ಒಳಗೆ ಇದ್ದೇನೆ, ಮತ್ತೆ ಆಚೆ ಹೋಗಲಿಲ್ಲ. ಒಂದು ಗುಜರಾತಿಗೆ ಹೋಗಿದ್ದೇನೆ ಅಷ್ಟೇ, ಮತ್ತೆ ಬಾಂಬೆಗೆ ಹೋಗಿದ್ದೇನೆ. ಆಂಟಿ ಮರ್ಲೆ ಬರ್ತೆ ಅಂದಿಯೇ. ಪೂರೆಲ್ಲ ಅಂಕಲ್ ಅವು. ಪೂರೆಲ್ಲ ಒಂದು ಪನ್ಪಿನತೆ ಆಂಟಿ ಆಂಟಿ. ನಮ್ಮ ಅಂಕಲ್ ಪನ್ಕ. ಸೂಪರ್ ವಾಯ್ಸ್ ಪನ. Thank you Ranjit. ಈರ್ಲ ಮಸೆಲ ಒಂದುಂಡು ಎಂಚಿನ ಮುದ್ದು ಮುದ್ದು. ಇರೆಲ್ಲ ಆಂಟಿ ಪನ್ನಿ ತೂಲೆ. ಎಂಕ್ಲೆನಾಡ ಮಲ್ಲೆ ಜಿರೆಲ್ಲ ಆಂಟಿ ಪನ್ನಿ. ಆ ಮಂಜು ಅವರೇ, ಮಂಜು ಅಂಕಲ್ ಅವರೇ, ಹೇಗಿದ್ದೀರಾ ನೀವು? ಯಾನ್ ಆಂಟಿ ಅತ್ತು. ಮಿಂಚು ಬಂದು ಹೇಳ್ತಂದಿಲ್ಲ ಏರಿಯ ಮಿಂಚು ಒಯ್ಟು ದಕ್ಕಲೆ ಒಯ್ತು ದಕ್ಕಲೆ ಒಲದಲ್ಲಿ ಅಂದ್ರೆ ದಕ್ಕೊಚ್ಚಿತ್ತು ಕದ. ಅದು ಚಾ ಉಂಡಕ್ಕೆ ಒಬ್ಬ ಜೆತ್ತಲ ಅಕ್ಕಿಯಾರ. ಚಾ ಉಂಡು ಬಕ್ಕ ಮಲ್ತು ಕೊರ್ಕ. ಮೊದ್ದು ಮಸೇಲುನಿ ಅತ್ತು, ಮಸೆಪುನಿ. ಆ ಮಸೆಪುನಿ ಮಸೆಲುನು ಬಂಜಿ ಮಸೆಲುನು ಒಂದು ಮಸೆಪುನು. ಏನ ಆಂಟಿ ಮಲ್ತೀರ ಅಂದು ಮುದ್ದು. ಎಂಕ್ ಬೇಜಾರಾಯಿನ ಪಂಡ ಅವೇ ಮುದ್ದುನ ಆಂಟಿ ಮಲ್ತೀನಿ. ಅವೇ ಬೇಜಾರಾಯಿನ ಎಂಕ್ ಮುದ್ದುನ. ಎಂಕುಲು ಪುರಾಣ ಮಲ್ಲಿಜ್ಜಿ ಬನ್ಕ. ಮಂಜು ಅಂಕಲ್, ಆ ಮಂಜು ಅಂಕಲ್ ಬಂದರು ನೋಡಿ. ಆಯ್ ಅಂಚಿನೆ ಅಂದಂದ. ಹಾಯ್ ಮಂಜು ಅಂಕಲ್ ಅವರೇ, ನಿಮಗೆ ಕೂಡ ನಮ್ಮ ಎಲ್ಲರ ಲೆಕ್ಕದಲ್ಲಿ ಶುಭಾಶಯ ಆಯ್ತಾ? ಉಪ್ಪಡ ಉಪ್ಪಡಾಯ್ ಉಪ್ಪಡ ಅಂದು ಉಪ್ಪಡು ತೂಕದ ಆದ ಏತು ಮುಟ್ಟ ಬರ್ಪುಂಡು ತೂಕ. ಓ ಅಂದು ಮಿಂಚು ಅವರೇ, ನೈಸ್ ಅಂತ ಹೇಳ್ತಾ ಇದ್ದಾರೆ ನಮ್ಮ ಲಾವಣ್ಯ ಸಿಸ್. ಮತ್ತೆ ನಂಗೆ ಸೂಪರ್ ಅಕ್ಕ ಈರು ಜೂನಿಯರ್ ಆಶಾ ಭೋಸ್ಲೆ ಅಕ್ಕ ಈರು super singing and super voice. Ranjit ಮಕ್ಕರೇ, ರಂಜಿತ್ ಮಕ್ಕರ್ ತುಲಗೆ. ಹೆಲೋ ಮಿಂಚು. ಯಪ್ಪ ಮಿಂಚುಗಳ ಪಣ್ಯ ಅತಿ ಅಲ್ಲಿ. ಯಾನ್ ಅವೇ ಮಿಂಚುಗು ದಾನೆ ಬತ್ತಿ ಚಿರ್ಕಿ ನಿನ್ ತೂಲೆಗೆ ಮಿಂಚುಲ ಸೇರಿ ಒಟ್ಟು. ಮಂಜು ಅಂಕಲ್ ಗುಡ್ ಮಾರ್ನಿಂಗ್ ಅಂತ ಹೇಳ್ತಾರೆ ಮುದ್ದು ಅವರು. ಲಾವಣ್ಯ ಅವರೇ, ಟಿಫಿನ್ ಆಯ್ತು ಅಂತ ಕೇಳ್ತಾ ಮಂಜು ಅಂಕಲ್. ಲಾವಣ್ಯ, ಲಾವಣ್ಯ ಸಿಸ್, ಅಲ್ಲಿ ತೂಲೆ, ಮಂಜು ಅಂಕಲ್ಗೆ ಒಂದು ಕೇಳಿ ನೀವು ಟಿಫಿನ್ ಮಾಡಿದ್ರ ಅಂತ. ರಂಜಿತ್ ಅಣ್ಣ ರಜೆನೆ. ಮಿಂಚು ಎಂಕೆ ಪಂಡಿನೇ ಅಂದು ಆಯೆ ದಾಲ ಪನ್ಪುಜಿ ಬನ್ನಿ ಗಿರವ ಅಂದಿಯೇ. ನಿಮ್ಮ ನಗು ಸೂಪರ್. ಹೌದಾ? ಸೂಪರ್ ಆಗಿದೆಯಾ? ಆಂಟಿ ಹೇಳ್ತಿ ಮತ್ತೆ ನಗು ಸೂಪರ್ ಅಂತೆ. ಎಂತ ಟಿಫಿನ್ ಆಯ್ತು? ಮಂಜು ಅಂಕಲ್ ಅಲ್ಲ ಅವರು, ಮಂಜು ಅಜ್ಜ. ಓ, ಮಂಜು ಅಜ್ಜವಾ? ಬೆಸ್ಟ್ ಬೆಸ್ಟ್ ಅಂತೇಳಿ. ಇರೇಗ ಅತ್ತು ಕೇಶವ ಬ್ರೋ ಪಡೊಂದುಲ್ಲೇರು. ಇರೇಗ ಅತ್ತಿಯೇ ಅವ ಆಯಗ್ ಪನ್ನಿ. ಹೂವಿನ ಬಾಣದಂತೆ, ಯಾರಿಗೂ ಕಾಣದಂತೆ, ಹಾಡಿನ ಸಾಲಿನಲ್ಲಿ ಮೂಡುವ ಪ್ರಾಣದಂತೆ. ಅಣ್ಣು ಅಮೀನ್, ಅಣ್ಣು ಅಮೀನ್, ಚಾಪರಿಯರೇ, ಚಾಪರಿಯರಾ? ದಾದ ತಿಂಡ್ರೆ ತಿನ್ಯಾರು? ಸೂಪರ್ ಸಪೋರ್ಟಲ್ಲಿದೆ ಲಾವಣ್ಯ ಸಿಸ್. ಮಂಜು ಅಜ್ಜನ ಮುದ್ದು ಗೆಳತಿ. ಆ ಮಂಜು ಅಜ್ಜನ ಮುದ್ದು ಗೆಳತಿ ಭಾಗ್ಯ ನನ್ನ ಮೊಮ್ಮಗಳು. ಅಲೆ ಸರಿ ಪಂಡವು ಮೊಮ್ಮಗಳುಗೆ. ಅಲೆ ಇತ್ತಣ ಸರಿ ಪಂಡ. ಮತ್ತೆ ಯಾಕೆ ಆಂಟಿ ಹೇಳಿದಾಗ ಭಾಗ್ಯನನ್ನು ತುಂಬ ಮುದ್ದಾಗಿ? ಹಾಂ, ಆಯ್ತು ಆಯ್ತು. ಹೌದಾ? ಮಿಂಚು ಅವ್ರು ನಗ್ತಾ ಇದ್ದಾರೆ. ಮುದ್ದು ತೆಲ್ತೊಂದುಂಡು. ಬೆಚ್ಚ ಬೆಚ್ಚ ದಾದ ಉಂಡ ತಿನ್ನರೆ. ಬೆಚ್ಚ ಬೆಚ್ಚ ದಾಲೆಜ್ಜಿ ಬಟಾಟೆ ಪೋವ ಉಂಡು. ಚೌಲಿ ಆತನ ಮಾತ್ರ. ಬೆಚ್ಚ ಬೆಚ್ಚ ಇರು ಅಲ್ಪನೆ ತಿನ್ಲಿ ದಾಲ. ಬೆಚ್ಚ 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 ನೀರು ಪರ್ಲೆ ಫಸ್ಟ್. ವೆರಿ ನೈಸ್ ಪನೋದಿಲ್ಲ. ಮಂಜು ಅವರು ನಗ್ತಾ ಇದ್ದಾರೆ. ಅಜ್ಜ ಚಾ ಕುಡಿದ್ರಾ ಅಂತ ಕೇಳ್ತಾ ಇದ್ದಾರೆ. ಗುಡ್ಡು ಗುಡ್ಡು ಪನೊಂದುಲ್ಲೇರು. ಲಾವಣ್ಯ ಅವರು ಬಾಯ್ ಪನೊಂದುಲ್ಲೇರು. ಮುದ್ದು ಅಕ್ಕನ ಅಜ್ಜ ಸರಿ ತೂಲೆ. ಯಾರು ಕಟ್ಟಗ ಪೋಪೆರು ಕೇನ್ನೆ. ಆ ಪರ್ದ ಆಂಡ್ ತಿಂಡಿ ಆಲು ಪೊರೋಟ ಬೊಕ್ಕ ರಡ್ಡ್ ಡಬಲ್ ಆಮ್ಲೆಟ್. ಏ ಆತು ಶೋಕುದ ತಿಂಡಿ ದೀರೆ ಕೂಡ ದಾಲ ಉಂಡಕೇನು ಅನತಿ. ಪೊರೋಟ, ಡಬಲ್ ಆಮ್ಲೆಟ್ ಎರೇಕ ತಿಕ್ಕುಂಡು ಪೂರಾವು. ಎಂಕುಲು ಪೊರೋಟ ಬರ್ತನ ಅಂಗಡಿದು ಕಂತದು ಬಕ್ಕ ಕೈತದ ಮಲ್ಪಡು. ನಿಕ್ಲೆಗ್ ಕೈತಲೆ ಬರ್ಪುಂಡು ಅತೆ. ಬೆಚ್ಚ ಬೆಚ್ಚ ಪುಲಾವ್ ಉಂಡು ಅನ್ನು ಪನ ಆರೇ. ಬೆಚ್ಚ ಬೆಚ್ಚ ಪುಲಾವ್ ಕೊರು. ಜೈ ಭಾಗ್ಯ ಅಜ್ಜಿ, ಜೈ ಮಂಜು ಅಜ್ಜಿ. ದೇವ ಎಂತದ ಮಂಜು ಅಕ್ಕ ಈರು ಸುರತ್ಕಲ್ದ ಕ್ವೀನ್ ಅವೆ. ಯಾನ ಕಿರೀಟೆಜ್ಜಿ ಮಾರ್ರೆ. ಕ್ವೀನ್ ಕೊಂಚ ಕಿರೀಟ ಬರ್ಚಾ? ಕಿರೀಟೆಜ್ಜಿ ಪೋವಾ ಈರೆ ಬಕ್ಕ ದಾಲ ತಿಂಡೆ ಉಂಡಕ್ಕೆ ಮಾರಿ. ಯಾನ್ ತಿಂಡೆ, ಯಾನ್ ಪೋವ ತಿಂದು ಬತ್ತೀನಿ ಗೊತ್ತನೆ. ಶೋಕ್ ಮಲ್ದೆ ಗೊತ್ತನೆ. ಕಡಲೆ ಪೂರ ಪಾಡ್ದು ಎಲ್ಲೋ ಎಲ್ಲೋ ಕಲರ್ ಪುಲಾವ್ ಲಕ್ಕನೆ ತೋಜುಂಡು. ಶೋಕ್ ಮಲ್ತ್ ಮಲ್ದೆ ಗೊತ್ತುಂಡೆ. ಕಾಣಿ ಲಕ್ಕದು ಇರ್ ತಿಂಡ ಬಕ್ಕ ಕುಡೋರಕೇನು ವಾರ್ ಪುಲಾವ್ ಒಂದು ಪೋವ ಕೊರ್ಲೆ, ಪೋವ ಕೊರ್ಲೆ. ಯಾನ್ ಬೆಚ್ಚ ಬೆಚ್ಚ ಪಲಾವ್ ತಿನ್ನೊಂದುಲ್ಲೆ ಇತ್ತೆ. ಆವಾವ್ ತಿನ್ನಿ ತಿನ್ನಿ. ರಂಜು ಅಣ್ಣೆ ದಾನೆ ಡಲ್ಲುಲ್ಲೆ ರಂದು. ಓ ಹೌದಾ ಮಂಜು uncle? Thank you so much Manju uncle, thank you. Online order ಅಂದ ಅವೇ ಬಕ್ಕ ಇರೆಗ್ ಇತ್ತಿನಡೆನೆ ಬರ್ಪುಂಡು. ಎಂಕುಲ್ ದಾದ ಪಂಡ ಎಂಕುಲ್ ಕಾಣೆ ಲಕ್ಕದ ಬಂಗ ಬತ್ತದ ಮಲ್ಪೊಡತೆ. ಎಂಕ್ಲೆಗ್ ಏರ್ ಅಂಚ ಕಂತು ಕೊರ್ಪೆರ್? ಆನ್ಲೈನ್ ಆರ್ಡರ್ ಮಲ್ಪರ ಆಪುಂಡಾ? ಎಂಕುಲು ಇಲ್ಲಡೆ ಇತ್ತಿನ ಮಲ್ತಿನೋಡು. ಅಜ್ಜಿ ನಿಮ್ಮ ತಾತ ಪನೊಂದುಲ್ಲೇರು. ಮಂಜು ಅಜ್ಜಿ ರಾಯಿನಿ ಅವು ಕೋರಿ ಕಟ್ಟೋಲಿ ಪನೊಂದುಲ್ಲೇರು. ನನ ಮಧ್ಯಾಹ್ನ ಕೆಎಫ್ಸಿ ಅಂದಿ ಯಾವಲಿ. ನನ್ನ ಊರು ಯಾಕೆ ನಿನ್ಗೆ ಮಂಜು ಅಂಕಲ್? ನಮ್ದು ಮಂಗಳೂರು. ನೀನು ರಕ್ಷಿತನಿಗೆ ಓಟ್ ಮಾಡು ಆಯ್ತಾ ಮಂಜು ಅಂಕಲ್? ರಕ್ಷಿತಾ ಅವರಿಗೆ ಓಟ್ ಮಾಡಿ ಆಯ್ತಾ? ನಿನ್ನ ಸವಿ ನೆನಪೇ, ನಿನ್ನ ಸವಿ ನೆನಪೇ ಮನದಲ್ಲಿ ಆರಾಧನೆ, ಪ್ರೀತಿಯ ಸವಿ ಮಾತೆ ಉಪಾಸನೆ. ನಿನ್ನ ಸವಿ ನೆನಪೇ ಮನದಲ್ಲಿ ಆರಾಧನೆ, ಪ್ರೀತಿಯ ಸವಿ ಮಾತೆ ಉಪಾಸನೆ. ಇದು ಯಾರು? ಮಣಿಗರ ಮಣಿಗ ಮಣಿ ಅವರು ಬಂದ್ರು. ಹಾಯ್ ಮಣಿ ಅವರು, welcome. ಲೈವ್ಗೊಂದು ಲೈಕ್ ಕೊಡಿ ಮಣಿ ಅವರು. ಸ್ಕ್ರೀನ್ಗೆ ಡಬಲ್ ಟ್ಯಾಪ್. ಹೊಸಬರಾಗಿ ಓಕೆ ಓಕೆ. ಅದು ವೋಟ್ ಮಾಡುದಲ್ಲ ನಿಮ್ಮ ಇಷ್ಟ. ನಾವು ಹೇಳುದು ನಮ್ಮ ಇಷ್ಟ. ಹಾಗೆ ನಾವು ಹೇಳುದು ರಕ್ಷಿತನಿಗೆ ವೋಟ್ ಮಾಡಿದ್ದೆ. ಮತ್ತೆ ನೀವು ಯಾರಿಗೆ ವೋಟ್ ಮಾಡ್ತೀರಾ ಅದು ನಿಮ್ಮ ಇಷ್ಟ ಆಯ್ತಾ? ಬ್ಯೂಟಿಫುಲ್ ಗಾರ್ಡನ್ ಅಂತ ಹೇಳ್ತಾ ಇದ್ದಾರೆ. ಎಲ್ಲಿಂಟು ಗಾರ್ಡನ್? ರಕ್ಷಿತ ಸೆಲೆಕ್ಟ್ ಆಯೋಲು ಫೈನಲ್ಗೆ ಅಂದಿಯೇ. ರಕ್ಷಿತ ಫೈನಲ್ಗೆ ಸೆಲೆಕ್ಟ್ ಆಯೋಲು. ಫಸ್ಟ್ ರಕ್ಷಿತನದೆ ಸೆಲೆಕ್ಟ್ ಆಯ್ನಿ ಫೈನಲ್ಗೆ. ಕನ್ನ ಚಾ ಒಂಜಿ ಬರ್ಪೂಜಿ ಅತ್ತೆ. ಅವು ಬರ್ಪೂಜಿ. ನಿಮ್ಮ ಹೇರ್ ಸ್ಟೈಲ್ ಸೂಪರ್. ಹೌದಾ? Thank you, thank you. Hi ಅಂತ ಹೇಳ್ತಾ ಇದ್ದಾರೆ. ಹಾಯ್ ಮಣಿ ಅವರೇ, ಒಂದು ಲೈಕ್ ಕೊಡಿ, ಲೈಕ್. ಸಂಗೀತ ಅವರ ಲೈವ್ ಚಾನಲ್ಗೆ ಆಗಮಿಸಿದ ಎಲ್ಲ ಸೆಲೆಬ್ರಿಟಿಗಳು ಊಟದ ವ್ಯವಸ್ಥೆ ಇರುತ್ತದೆ. ಯಾರು ನೀವು ಕೊಡ್ತೀರಾ? ಊಟದ ವ್ಯವಸ್ಥೆ ಮಾಡ್ತೀರಾ ನೀವು? ಹಾಗಿದ್ರೆ ನಾನು ಇವತ್ತು ಅಡುಗೆ ಮಾಡೋದು ಬೇಡವಾ? ನಾವು ಗಿಲ್ಲಿ ಮತ್ತು ಕಾವ್ಯ ವಿನ್ನರ್. ಓಕೆ ಓಕೆ, ನೀವು ಗಿಲ್ಲಿಗೆ ವೋಟ್ ಮಾಡಿ, ನಾವು ರಕ್ಷಿತಕ್ಕೆ ವೋಟ್ ಮಾಡ್ತೇವೆ. ನಮ್ಮ ವೋಟ್ ರಕ್ಷಿತಾಗೆ. ನಮ್ಮದು ರಕ್ಷಿತ ವಿನ್ ಆಗಬೇಕು. ಹಾಂ, ಫಸ್ಟ್ ರಕ್ಷಿತಾ, ಸೆಕೆಂಡ್ ಗಿಲ್ಲಿ. ಶಾಂತ ಮ್ಯಾಮ್ ಪರಿಯರೆ ಪೋಯಿರಾ ಅಂದಂದು ಯಾರು ಪೋಯಿರ್ ಪ ಚಾಪಾರ್ದು ಬರ್ಪೇರು. ಹಾಂ, ನಾನು ಲೈವ್ ಎಂಡ್ ಮಲ್ಪುಂಡು. ಸೂಪರ್ ಅಂತ ಹೇಳ್ತಾ ಇದ್ದೀನಿ. ದೊಡವ ದೊಡವ ದೋಸೆ ಕೊಡು, ಚಿಕ್ಕವ ಚಿಕ್ಕವ ಚಕ್ಲಿ ಕೊಡು, ನಮ್ಮಪ್ಪ ರಾಜ ಕೊತ್ತಂಬರಿ ಬೀಜ, ಸಾರ್ಗಾಕೋ ಸೊಪ್ಪು, ನೀವು ಮಾಡಿದ ತಪ್ಪು, ಗಿಲ್ಲಿ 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 ಗಿಲ್ಲಿ, ಏನ್ ದಬಾಕಿದ್ಯಾ ಇಲ್ಲಿ. ಅದೊಂದು ಪದ್ಯ ಇಷ್ಟ ಆಗ್ತದೆ ಮಾರ್ರೆ. ನಿಮ್ಮ ಭಾಷೆ ಅಂದರೆ ನನಗೆ ಇಷ್ಟ. Thank you, thank you, thank you so much. Bye ಅಕ್ಕ ಮನದಲ್ಲೇ. ಬಾಯ್ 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 ಮುದ್ದು ಬಾಯ್. ಯಾನೆ ನನ್ನ ಲೈವ್ ಎಂಡ್ ಮಲ್ಪುಂಡು. ಬೊಕ್ಕ ಕಾವ್ಯ ಪಿದೈ ಪೋತೋಡು. ಆಲ್ ಇಪ್ಪರೆಗೆ ಬಲ್ಲಿತ್ತಂಡು ಅಂದಿ. ಅವು ನಮ್ಮ ಅತ್ತದೆ ಡಿಶ್ ಅಂದಿತ್ತು ನಾವು ಅಕ್ಕಲ್ನ ಹೌದು. ನನ್ನ ತಿನ್ನಿಲ್ಲ ಆಯ್ತಾ. ಲಾಸ್ಟ್ಗೆ ನೀ ಶನಿವಾರದಲ್ಲ ಒಂಜಿ ಎಲಿಮಿನೇಟ್ ಉಣ್ಣ ಅಂದು ಐದು ಜನ ಒರಿಯುನತೆ ಖಾಲಿ. ಮಣಿಯವರು ಸೂಪರ್ ಅಂದ. ಎಲ್ಲರಿಗೂ ಬಾಯ್. ನೋ ರಕ್ಷಿತಾ, ಮೋನ್ಲಿ ಗಿಲ್ಲಿ ಅಂತೇಳಿ. ನೀವು ಗಿಲ್ಲಿಗೆ ವೋಟ್ ಮಾಡಿ ಮಾರೆ, ನಾವು ರಕ್ಷಿತಾ. Super, thank you, thank you, thank you ಮಣಿಯವರೇ, thank you ಮಣಿಯವರೇ. ನಮ್ಮ ಚಾನೆಲ್ಗೆ ಒಂದು ಸಬ್ಸ್ಕ್ರೈಬ್ ಆಗಿ, ಆಯಿತಾ? ದಿನಾಲು ನಾನು 8:30ಕ್ಕೆ ಲೈವಿಗೆ ಬರ್ತೇನೆ ಬೆಳಿಗ್ಗೆ. ನೀವು ಬಂದು ಸಪೋರ್ಟ್ ಮಾಡಿ. Thank you so much ಎಲ್ಲರಿಗೂ. ಲೈವ್ ಬಂದು ಸಪೋರ್ಟ್ ಮಾಡಿದ ಎಲ್ಲರಿಗೂ ಕೂಡ ಧನ್ಯವಾದಗಳು. ಹಾಗೆ thank you so much. 44 ಜನ ಲೈಕ್ ಕೊಟ್ಟಿದ್ದೀರಾ ಮತ್ತು ಎಷ್ಟು ಜನ ಬಂದಿದ್ದೀರಾ ಅಂತ ಗೊತ್ತಿಲ್ಲ. ಎಲ್ಲರಿಗೂ ಕೂಡ thank you so much. ಕಾವ್ಯದ್ದು better ಇತ್ತೆ ಪನೊಂದುಲ್ಲೇರು ಅತ್. ಒಂದು ವ್ಯಕ್ತಿತ್ವದ ಆಟ ಬಿಗ್ ಬಾಸ್, ವ್ಯಕ್ತಿತ್ವದ ಆಟ. ಮಾತೆರ್ಲ ಎಡ್ಡೆನೆ ಉಲ್ಲೇರು, ಮಾತೆರ್ಲ ಬೆಟರೇ ಉಲ್ಲೇರು. ದಾಯಪಂಡ ಓಟುದ ಮಿತ್ತದೆ ತೀರ್ಮಾನ ಆಪಿನಿ. ಓಟು ಪಾಡಿ ಲೆಕ್ಕ. ಓಟು ಏರಿಗೆ ಹೆಚ್ಚ ಬರ್ಪುಂಡು ಅಕುಲ್ ಪೂರ ಸೇಫ್ ಆಪೇರು. ಓಟು ಕಮ್ಮಿ ಬೂರ್ನ ಅಕುಲ್ ಅಕುಲ್ ಪೂರ ಎಲಿಮಿನೇಟ್ ಆಪೇರು. ಅಂಚ ನನತ್ತೆ ತೂವೊಡು, ಓಟುಡು ಏರು ವಿನ್ ಆಪೇರು ತೂವೊಡು. ನಮಕ್ ಆಸೆ ರಕ್ಷಿತ ಬರೋದುಂಡು. ಅಂಚ ಬೇತೆ ಬೇತೆಕ್ಲೆ ಮಾತಿಲ್ಲ. ಬೇತೆ ಬೇತೆ ಅಕಲ್ನ ಬೇತೆ ಬೇತೆ ಆಪ್ ಪಂಡ ಅಕಲ್ನ ಒಂಜಿ ಆಸೆ ಬೇತೆ ಬೇತೆ ಉಪ್ಪುಂಡು. ಅಂಚ ತೂವೊಡು, ಓಟು ಏರಿಗೆ ಜಾಸ್ತಿ ಬತ್ತಿನ ಅಕುಲು ವಿನ್. ಅಂಚ ಎಷ್ಟು ಗಂಟೆಗೆ ಹೇಳು, ನಾನು ದಿನಾಲು ಬರ್ತೀನಿ, ನಿಮ್ಮನ್ನು ಮಿಸ್ ಮಾಡಿ. ಹಾಂ, ಬೆಳಿಗ್ಗೆ 8:30ರ ನಂತರ, ಆಯಿತಾ? ಬೆಳಿಗ್ಗೆ 8:30ರ ನಂತರ ನಾನು ಲೈವ್ ಮಾಡ್ತೇನೆ. ಆದಿತ್ಯ ಸಂಡೇ ಇಲ್ಲ, ಸಂಡೇ ಮಾಡೋದಿಲ್ಲ, ಬೇರೆ ದಿನ ಮಾಡ್ತೇನೆ ಲೈವ್. ಬಂದು ಸಪೋರ್ಟ್ ಮಾಡಿ, ಆಯಿತಾ ಮನೆಯವರೇ? ಉಂತುಲೆ 50 ಓಟು ತಿಕ್ಕೊಂಡು ಇರೆಗ್ ಇಜ್ಜಿ ಬೊರ್ಚಿ ಕೇಶವಪ್ರಭು. ಕಜಿಪಾವಳು ಹಸ್ಬೆಂಡ್ ಡ್ಯೂಟಿ ಪೋನ ಕಜಿಪಾವಳು. ಬೊಕ ಆರು ಉಣಂದೆ ಪೋಂಡ ಎಂಕ್ ಬೇಜಾರಾಪುಂಡು, ಯಾನ್ಲ ಉನ್ಪುಜಿ. ಅಂಚ ಎಂಕು ನೋಡ್ಚ, ಅರೆಗ್ಲು ಉನೋಡು. ಅಂಚ ಐಕ್ ಲೈವ್ ಎಂಡ್ ಮಲ್ಪೆರೆ ಅಟಿಲಾನ ಲೇಟ್ ಆಪುಂಡು. ಈ ಜೋಕುಲ ರಜೆ ಆತೇನಿ, ಅಕ್ಲೆಲ ದಾಲ ಬಡ ಆಪುಂಡು, ಅಕ್ಲೆಲ ದಾಲ ಮಲ್ತ್ ಕೊರೋಡು. ನಾನೆ ಲೈವ್ ಎಂಡ್ ಮಲ್ಪುನು, ಲೈವ್ ಎಂಡ್ ಮಲ್ಪುನು. ಒಂಜಿ ನಿಮಿಷ, ಲೈವ್ ಎಂಡ್ ಮಲ್ಪುನು. ಓಕೆ ಓಕೆ, ಮ್ಯೂಟಲ್ಲಿ ಮಾತಾಡೋದು ಮಾರ್ರೆ ನಾನು. ಮ್ಯೂಟ್ ಉಂಟು. Okay okay, bye bye, thank you so much. ಲೈವ್ಗೆ ಬಂದು ಸಪೋರ್ಟ್ ಮಾಡಿದ ಎಲ್ಲರಿಗೂ ಕೂಡ ಧನ್ಯವಾದಗಳು. ಬಾಯ್. ಮತ್ತೆ ನಮ್ಮ ನಿಮ್ಮ ಭೇಟಿ ನಾಳೆ ಬೆಳಿಗ್ಗೆ 8:30ರ ನಂತರ. ಅಲ್ಲಿವರೆಗೂ take care, bye all, bye bye bye.